हॉल हॉल जोरा मारे जोरा जोरा हॉल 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 गुरुभ्यो नमः हॉल हरि ओम ಉಲೈ ಒವೆ ವಾಹನಗೆ ಪಾರ್ಕಿಂಗ್ ಇಜ್ಜಿ ದಯದೀದ ಉಲ್ ಗಮನಿಸಲೆ ಉಲೈ ಒವೆ ತರತ ಪಾರ್ಕಿಂಗ್ ಇಜ್ಜಿ ಸುಮಾರು 2,000 ಜನತ ನಿರೀಕ್ಷಣೆ ನಮೋಲ್ಲ ಚೈರ್ ಬ್ಯಾಕ್ ಟು ಬ್ಯಾಕ್ ಪಿರ ಪಿರ ಪಾಡೊಂದು ಪೋಪುಂಡು ಜೋಡು ಜೀಟಿಗೆ ಪನ್ಪೊಡಚದ ನಾಟಕ ನಿರೀಕ್ಷಣೆ ಈ ಮನ್ನಡ ಆವರ ಉಂಡು ಸರಿಸುಮಾರು ಬೆದ್ದದ ಆಸುಪಾಸದ ಮಾತ ಜನಮಂದ ಈ ಮಣ್ಣಿಗೆ ಬರ್ಪೇರೆ ಅವಳು ಇತ್ತನೆ ಚಂದ ಸ್ವಯಂ ಸೇವಕರ ಎದುರು ವಿಐಪಿ ಚೇರ್ನ ಪಾಡೋಡು ವಿನಂತಿ ಮಲ್ತೊಂದುಲ್ಲ ಸಂಚಾಲಕರೇ ಅನಿಲ್ ಕುಮಾರ್ ಬೊಕ್ಕ ಹರದಿ ಪೇರೆ ಮುಖ್ಯವಾದ ಗಮನಿಸಲೆ ವಿಐಪಿ ಚೇರ್ ಸೆಟ್ಟಿಂಗ್ ಮಲ್ಪಲೆ ಸುಜಿತ್ ಅನ್ನ ನಾಗೇಶರೇ ವಿಐಪಿ ಚೇರ್ ಅಲ್ಪ ಕ್ಲೋತ್ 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 ವ್ಯವಸ್ಥೆ ಮೂಲುಂಡು ಸರ್ ಯೋಗೀಶ್ ಅನ್ನ ವಿಐಪಿ ಚೇರ್ ಒಂಜಿ ವ್ಯವಸ್ಥೆ ಪ್ರಶಾಂತ್ ಕೌಂಟರ್ ದೈಟುಲೆ ದೀಕ್ಷಿತ್ ಆಶಿತ್ ಆಶಿತ್ ಅವರ ಬಲೆಗೆ ವಿಐಪಿ ಚೇರ್ ಪಾಡ್ಲೆ ದಯಮಲ್ತದ ಗಮನಿಸಲಿ ವಿಐಪಿ ಚೇರ್ ಪಾಡ್ಲೆ 10 ನಿಮಿಷ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ಅಕ್ಕ ಒಂಜಿ ಚೂರು ವಿಐಪಿ ಚೇರ್ ಪಾಡ್ರ ಸೇರೋಣ ವಾರ ಜಸ್ಟ್ ಅವನ್ ಚೇರ್ ಪಾಡ್ದಿಕ್ಕ ಐಕ ಕವರ್ ಉಂಡು ಮಾತೆರ್ಲ ಸೇರ್ದು ಪಾಡಿಯಾರ ನಂಡು ಸರಿ ಅಪ್ಪನು ಮೋನಣ್ಣ ನಮಸ್ತೆ ಅನಿಲ್ ಸರ್ ಅನಿಲ್ ರೇ ರಡ್ಡಿ ಜನ ಪೆನ್ಕಾಡಿದ ಅನಿಲ್ ಕುಮಾರ್ ಸರ್ ಪೆನ್ಕಾಡಿದ ಮಣ್ಣಿಗೆ ರಡ್ಡಿ ಜನ ನೇರಣ್ಣ ಸೆಟ್ ಮಾಡ್ತದೆ ಒಂಜಿ ಪ್ರಾರ್ಥನೆ ಮಲ್ಪಲೆಗ ಜೋಕುಲ್ ತಯಾರಾದಿಪ್ಲೆ ಒಂಜಿ ಆಜಿ ನೃತ್ಯ ಕಾರ್ಯಕ್ರಮ ಉಂಡು ಐತ ಬೆರಿಕ್ ಸಚಿತ್ ಪೂಜಾರಿ ನಂದಲಿಕೆ ಇತ್ತ ತಾನೆ ಶ್ರೇಷ್ಠ ಗಾಯಕಿ ನಮ್ಮನೊಟ್ಟಿಗೆ ಬತ್ತ ಸೇರೊಂದೇರಿ ಪ್ರಶಾಂತ್ ರಿಂಗ್ ಇತ್ತ ತಾನೆ ನಮ್ಮನೊಟ್ಟಿಗೆ ಬತ್ತ ಸೇರೋನು ಬೇರೆ ಐತೊಟ್ಟಿಗೆ ಪ್ರಾಪ್ತಿ ಆರ್ಟ್ಸ್ ಶೆಟ್ಟಿ ಮೇರ್ಲ ನಮ್ಮನೊಟ್ಟಿಗೆ ಸೇರೋನು ಬೇರೆ ಅಕಲ್ನ ಮೂಜಿ ಜನತ ಜುಗಲ್ ಬಂದಿದ ಒಟ್ಟಿಗೆ ಪದಗಾನ ಆಪುಂಡು ಐತ ಬೆರಿಕೆ ಶ್ರೀಕಾಂತ್ ಶೆಟ್ಟಿ ನಮ್ಮನೊಟ್ಟಿಗೆ ಬತ್ತ ಸೇರೋನು ಬೇರೆ ಅನಿಲ್ ರೇ ಎದುರ್ದೆ ವಿಐಪಿ ಕವರ್ ಇಜ್ಜದ ನೆಕ್ ಕವರ್ ಇಜ್ಜದ ವಿಐಪಿ ಚೇರ್ ಮಾತ್ರ ಅದ ಹಲೋ ಉಲೈ ಒಬೆ ತರತ ವಾಹನ ಪಾರ್ಕಿಂಗ್ ಇಜ್ಜಿ ದಯಮಲ್ತದ ಗಮನಿಸಲೆ ಏನು ಬಾರಿ ಜಾಗೃತಿ ಗಮನಿಸದೆ ವಿನೋದರ್ ಸರ್ ವಿನೋದರ್ ಪೂಜಾರ್ ಪೋಯಿನ ಅರದೆ ಪೋಪನಣ್ಣ ಪಿರದು ಮಾತ್ರ ಮೂಲಿಚ್ಚಿ ಎದುರು ಒಬೆ ತರತ ವಾಹನ ಇಚ್ಚಿ ದಯಮಲ್ತದ ಗಮನಿಸಲೆ ಎದುರು ಒಬೆ ತರತ ವಾಹನ ಪಾರ್ಕಿಂಗ್ ಇಪ್ಪುಜಿ ಅವಳು ಪೊಲೀಸ್ ಸಿಬ್ಬಂದಿ ನಮಕ್ಕೆ ಸಹಕಾರ ಕೊರ್ಪೇರೆ ತುಳುನಾಡು ವಾರ್ತೆ ಸೀದಾ ಪ್ರಸಾರದ ಲೈವ್ ಕಾರ್ಯಕ್ರಮ ನಡೆತೊಂದುಂಡು Sentiarlo.
ಸಾಂಸ್ಕೃತಿಕ ಕಾರ್ಯಕ್ರಮದ ತಯಾರು ಮಲ್ಪಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅನಿಲ್ರಿ ನಿರೂಪಣೆ ಪೂರ್ಣಿಮಾ ಜೊತೆ ಆಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ರಾಗುಸಿ ಪೂಜಾರಿ ಮಾರ್ನಾಡು ಕುವೈಟ್ ಮೇರ್ನ ಗುರುಕರ್ಮಿಡಿ ಆಸಿಸ್ ಸಾಲೆಂಡೆ ಮೇರ್ನ ಅಧ್ಯಕ್ಷತೆಡಿ ಜಯಪ್ರಕಾಶ್ ಇತ್ತುಲ್ಮನೆ ಮೇರ್ನ ಪ್ರಧಾನ ಪೋಷಕತ್ವಡಿ ರಮೇಶ್ ಶೆಟ್ಟಿ ಪನರೋಟ್ಟು ಮೇರ್ನ ಮಾರ್ಗದರ್ಶನಡೆ ಅನಂತಪಟ್ಟ ಹುಳ್ಳಜ್ಜಾಲ ಮೇರ್ನ ಗೌರವ ಸಲಹೆಡು ಅಪನೋಚಿತ ಯುಗಾದಿ ಸಂಭ್ರಮ ಅಶ್ವಿನಿ ಗಣೇಶ್ ಅಂಗಡಿ ಮನೆ ಮೇರ್ನ ಮಹಿಳಾ ಮುಂದಾಳತ್ವದ ಒಟ್ಟು ಸೀಮೆದ ಬಲಟೆ ಯುಗಾದಿ ಸಂಭ್ರಮ ನೆತ್ತ ಬೆರಿಕ ನಿರೀಕ್ಷೆ ನಡಪನೋಚಿತ ಜೋಡು ಜೇಟಿಗೆ ಅದ್ಭುತವಾಗಿ ನಿಶ್ಚಿತ್ನ ವ್ಯವಸ್ಥೆದ ಒಟ್ಟು ಒಲಾಯಿತನ ರುಟು ಸುಗಂಧವಾಗಿ ನಿಶ್ಚಿತ್ನ ಪರಿಮಳದ ಧರ್ಮ ಬೂಡುದ ಎಂಬ ನಡೆ ಅಲಂಕಾರದ ಗೋಪಿಯಾದ ಮೆನ್ಕೊಂದಿಪ್ಪು ನಿಶ್ಚಿತ್ನ ಶಬರಿ ಆಯಿ ನಿಶ್ಚಿತ್ನ ನಂದನ ವನತ ಈ ನಡು ತಂಪುಡು ರಾಶಿಡು ಒಂಜಾದು ದೈವ ದೇವೇರ್ನ ಸಾನ್ನಿಧ್ಯದ ಮುತ್ತಲ ಕೊಪ್ಪರಿಗೆ ಆದು ಆನಂದವಾಯಿ ನಿಶ್ಚಿತ್ನ ಪರಿಮಳಡು ನದಿ ಸುತ್ತಿಗೆದ ಬಾಮಿಯಾದು ಕಾಪು ನಿಶ್ಚಿತ್ನ ದೈವ ದೇವೇರೆ ಅನುಗ್ರಹದ ಪೊಲಬುಡು ರಾಶಿ ಕೊಂಡಾಟದ ಶಕ್ತಿದ ನಡುಮಧ್ಯದ ತನುತ್ತ ಒರುಡು ಧರ್ಮ ಕಾಪು ನಿಚಿತ್ನ ವರ ಕಾಪುದ ಶಕ್ತಿ ಸನ್ಮಂತನ ಆಯನ ಚಿತ್ನ ಕೊಡಮಂದಾಯನ ವರಪ್ರಸಾದದ ಅಡಿ ನೆರಲ್ದ ಬರಟ್ಟೆ ವಿಘ್ನೇಶ್ವರನ ಕಾಪು ರಕ್ಷಣೆದ ನಡುವಲೈದ ಶಕ್ತಿದ ಗುಂಡಡೆ ಮುದಲಾದ ಕಾಪು ನಿಚಿತ್ನ ಸಾನ್ನಿಧ್ಯದ ಪವಿತ್ರ ಮನ್ನಡೆ ಆಪುನನೆ 10ನೇ ವರ್ಷದ ಯುಗಾದಿ ಸಂಭ್ರಮ ಮಾರ್ನಾಡದ ಮನ್ನಡೆ ಮೆನ್ಕೊಂದಿಪ್ಪುನ ಚಿತ್ತ ಕಮಲವಾಯಿ ನಿಚಿತ್ನ ನಂದನ ಪುಷ್ಪಡೆ ಜಟಿಲವಾದ ಕಟ್ಟಿನ ಚಿತ್ನ ಕುಂಟುದ ಬಲಟ್ಟೆ ಆರಾಧನೆದ ಪುರ್ಪದ ಗಾಳಿಡೆ ಮೆನ್ಕೊಂದಿಪ್ಪುನ ಚಿತ್ನ ಗಾಳಿ ಸಮುದ್ರವಾಯಿ ನಿಚಿತ್ನ ಮಾರ್ನಾಡದ ಪುರ್ಲ ಪುಗಾಲ್ತಿದ ಮನ್ನಡೆ ಎನಿಕಾನಗ ಕೆಪಿ ಹರಿಪ್ರಸಾದ್ ಮೇರ್ನ ಧರ್ಮ ಸೇವೆಡೆ ಬರಿ ಪೊರ್ಲಾಯಿ ನಿಚಿತ್ನ ಒಂಜಿ ಬಸ್ ಸ್ಟ್ಯಾಂಡ್ ಹಸ್ತಾಂತರ ಕಾರ್ಯಕ್ರಮ ಐತೋಟಿಗೆ ಯುಗಾದಿ ಸಂಭ್ರಮ ಈ ಮನ್ನಡೆ ನಡಪರಮುಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ವೇದಿಕೆಯನ್ನು ಬಿಡುವು ಮಲ್ತುಕೊರೊಂದುಲ್ಲ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಬೊಲೆ ನನ್ನ ದುಂಬುದ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಜನಿತ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ದಯಮಲ್ತದ ಗಮನಿಸಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರು ಮಲ್ಪಲೆ ಸಂದೇಶ್ ಹಂಕರೊಟ್ಟು ದಾನ ಧರ್ಮದ ಗಾಳಿ ಪವಿತ್ರವಾಯಿ ನಿಚಿತ್ನ ಈ ಮನ್ನಡೆ ಇನ್ನು ಯುಗಾದಿದ ಪುರ್ಲ ಸಿಂಗಾರ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರು ಮಲ್ಪಲೆ
ಬೇಮಲ್ತದ ಮಾತಾ ಸಂಘಟನೆದ ಸದಸ್ಯರು ತಯಾರಾದಿಪ್ಪಲೆ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪಲೆ ಹರ್ದೀಪ್ ಸರ್ ಪೆರ್ಕಾಡಿದ ಮಣ್ಣಿಡು ಒಂಜಿ ಪ್ರಾರ್ಥನೆ ಮಲ್ತು ಬರೋಡು. ಸಾಂಸ್ಕೃತಿಕ ವೈಭವ ಈ ಸಂದರ್ಭದಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವಿಘ್ನೇಶ್ವರ ಭಜನೆ ಮಾಡಿ ಓ ಹಾಲ್ ಹಾಲ್ सर ने कनेक्ट हलो हलो बोले ಈ ಮೊನ್ನಡೆ ನೆಲೆ ಆಯಿನ ಚಿತ್ತ ಶಕ್ತಿಲೆಗೆ ತರೆತಗ್ಗ ಒಂದು ಗಣಪತಿ ದೇವರನ ಆಶೀರ್ವಾದವನ್ನು ಬೇಡೊಂದು ಕೊಡಮಂದಾಯಾಗಿ ನೀಟಪ್ಪ ಅಡ್ಡಬ್ಬೂರೊಂದು ಈ ಮನ್ನಡೆ ಅನಾದಿ ಕಾಲೊಡ್ದು ಆರಾಧನೆ ಮಲ್ತೊಂದು ಬತ್ತನಚ್ಚಿದ ಮಾತ ದೈವ ದೇವರೇ ನಾಗದೇವರಿಗೆ ತರೆಣ ತಗ್ಗ ಒಂದು 10 ಮನಸ್ಸು ಒಂಜಾದ ಮಲ್ಪುಣ ಚಿತ್ತ ಕಾರ್ಯಕ್ರಮ ದಾದಾಂಡಲ ತಪ್ಪಾದಿತ್ತು ನಂಡ ಐನೆ ಭಗವಂತೆ ಮನ್ನಿಸದೆ ಇನಿ ಆಪುನ ಚಿತ್ನ ಪರಮ ಜ್ಯೋತಿ ಐನಿ ಚಿತ್ನ ಈ ಕಾರ್ಯಕ್ರಮ ಎಡ್ಡೆಪ್ಪುಡು ಬೆಳಗಾವ ಲೆಕ್ಕ ದೇವರನ ಪೂರ್ಣ ಅನುಗ್ರಹದ ಒಟ್ಟಿಗೆ ಕಾರ್ಯಕ್ರಮದ ಕಡೆ ಮುಟ್ಟೋಲ ದೇವರ ಅನುಗ್ರಹ ಇತ್ತದೆ. ಒವೇ ತರತ ಅನ್ನದಾನ ಆದಿಪು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದಿಪು ಚಾವಡಿದ ಲೇಸ ಆದಿಪು ನಾಟಕದ ರಂಗದ ಕಾರ್ಯಕ್ರಮ ಒವೇ ತರತ ವಿಘ್ನೋಲು ತಟ್ಟು ಬರಂದ್ ಲೆಕ್ಕ ಐನ ಪೂರ ತಟ್ಟು ಪಾರಾದಿ ಕನ್ನಗು ತೋಜಂದನ ಚಿತ್ನ ಮಾಯಾಶಕ್ತಿ ಕಾಪಾಡು ಪನ್ಪಣೆ ಚಿತ್ನ ಎಡ್ಡೆಪ್ಪುದ ಪ್ರಾರ್ಥನೆದ ಒಟ್ಟಿಗೆ ಸುರೂತ ಕಾರ್ಯಕ್ರಮನ ಆದಿ ಮಲ್ತೊಂದುಲ್ಲ ಪೂರ್ಣಿಮಾ ಕೋಟ್ಯನ್ ಮಾರನಾಡ ಮೇರೆ ಈ ಕಾರ್ಯಕ್ರಮನು ಸುರು ಮಲ್ಪಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲ. ಮಲ್ಲಿಗೆ ಮಂಟಪವ ನನ್ನ ಮನಸ್ಸಲ್ಲಿ ಕಟ್ಟಿಸುವೆ ಅಂದ
ಸೌಖ್ಯತೆ ಕೇನೊಂದಿಜ್ಜಿ ಮಧ್ಯಾಹ್ನ ಮನಸ್ಸು ಜರ ಜೋರು ಸೌಖ್ಯನೇ ಜವನಿ ರೀತ ಮಂದಿ ಉಳ್ಳರು ಒಂಜಿ ಎಂಚಿನೆ ಕೇನೊಂದಿಜ್ಜಿ ನನ್ನಲ ಎಸ್ ಸ್ಟಾರ್ಟ್ ಮನ್ಪುಗತ್ತೆ ಮನ್ಪುಗನೆ ಅಂಚನೊಂಜಿ ಜೋರೈನ ಕೈ ಚಪ್ಪಾಳೆದ ಮೂಲಕ ಕಾರ್ಯಕ್ರಮಕ್ಕೆ ಉದಿಪನ ಕೊರಡು ಪಂದಕೇನೊಂದುಲ್ಲ ಎಸ್ ಬಿಣ್ಣಾಣಿ ಸೀಮಿದ ಮಾಗಣೆ ದೇವೇರು ಶ್ರೀ ಗೋಪಾಲಕೃಷ್ಣ ದೇವೇರು ಅಂಚನೆ ಗ್ರಾಮ ದೈವ ಕೊಡಮಂದಾಯನ ಪಾದಗು ಅಡ್ಡ ಬೂರೊಂದು ಪಚ್ಚ ಪಚರಿಡು ಮೆನ್ಕುನ ತುಳು ಅಪ್ಪೆನು ನೆನೆ ತಂದು ವಿಜ್ಞಾನಿ ವಾರಕ್ಕೆ ಆನೆ ಮೋನೆದ ಬಾಮಕುಮಾರನು ನೆನೆ ತಂದು ನಾలుగంకెದ ತನು ಮತ್ತೆಡು ಬದುಕೊಂಚಿ ಕತೆ ಕೊಂಚಿ ಪುದರುಗೊಂಚಿ ಪುರ್ಪ ಕಟ್ಟೊಂದು ಸತ್ಯ ನಿತ್ಯೊಲೆಗು ಕೈ ಮುಗಿತೊಂದು ಅಂಚನೆ ತುಳುವಪ್ಪಿನ ಮನಸಾರೆ ನೆನೆ ತಂದು ಇನಿತಾ ಲೇಸಿಗು ಉದಿಪನ ಕೊರೊಂದುಲ್ಲ ವಿಘ್ನೇಶ್ವರ ಫ್ರೆಂಡ್ಸ್ ಮುಡುಮಾರ್ನಾಡು ಮೊಕ್ಲಿನ ವತೀರ್ದು ನಡಪು ನಂಚಿನ 2025ನೇ ವರ್ಷದ 10ನೇ ವರ್ಷದ ಲೇಸು ಯುಗಾದಿ ಸಂಭ್ರಮಗು ಮಾತೆರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲ ಯಾನು ಪೂರ್ಣಿಮಾ ಕೋಟ್ಯಾನ್ ತುಳುನಾಡು ಸತ್ಯದ ಬಿಲೆ ತೆರಿಪಾವುನ ನೆಲೆ ಒಂದು ನಾಡಿಡು ಸಾರ ಆಚರಿಪುಗು ಸಾರ ದಿಂಜಿನ ತೀರ್ಲಿದ ಪೊರ್ಲುಲ ಉಂಡು ಇಂಚಿತ್ತಿ ಈ ತುಳುನಾಡದ ಸಂಸ್ಕೃತಿಯೇ ಮಾಮಲ್ಲವು ಅವೇತು ದೇಶಲು ಇಂಗ್ಲಿಷ್ ಕ್ಯಾಲೆಂಡರ್ದ ಪ್ರಕಾರ ಜನವರಿಡು ಹೊಸ ವರ್ಷನು ಆಚರಿಪೇರು ಆಂಡ ನಮ್ಮ ಈ ದೇಶಡು ಚಂದ್ರಮಾನದ ಪದ್ಧತಿಡು ಯುಗಾದಿನ ಹೊಸ ವರ್ಷ ಪಂದು ಆಚರಿಪುವೆರು ಸೂರ್ಯನ ಚಲನವಲನలను ಲೆಕ್ಕಾಚಾರ ಮಲ್ತೊಂದು ಅಂಚೆನಿ ತುಳುನಾಡಿಡು ಆನಿ ಕಾಲದಿಂಚ ಬತ್ತಿನಂಚಿನ ಅಳಿಯಕಟ್ಟು ಸಂಸ್ಕೃತಿನ ಆಚರಣೆ ಮಲ್ತೊಂದು ಸಂಕ್ರಾಂತಿ ಮುಟ್ಟ ತಿಂಗೊಲುಲೆನು ಲೆಕ್ಕ ಪಾಡೊಂದು ಪಗ್ಗಿಡ್ದು ಸುಗ್ಗಿ ಮುಟ್ಟ ವರ್ಷನು ಲೆಕ್ಕ ಪಾಡೊಂದು ಕಾಲ ಕದೆನು ಕಲಪುವೆರು ಎಂಚಿತ್ತಿನ ಈ ತುಳುನಾಡಿದ ತುಳುವಪ್ಪಿಗು ಇನಿ ಯುಗಾದಿ ಪಂಡ ಹೊಸ ವರ್ಷದ ಬಿಸುತ್ತ ಸಂಭ್ರಮ ಇಂಚಿತ್ತಿ ಈ ಹೊಸ ವರ್ಷದ ಗಲಿಗಿಡು ನೆರೆದಿನ ಮಾತೆರೆಗಿಲ ಹೊಸ ವರ್ಷ ಬಿಸು ಪರ್ಬದ ಮೋಕೆದ ಎಡ್ಡೆಪ್ಪುಲೆನು ಬಯಕೊಂದುಲ್ಲ ಸತ್ಯದ ಕಂಡಿಡು ನಿತ್ಯದ ಭಕ್ತಿಡು ನಾಗ ನಡೆ ಸರ್ಪ ಜಿಡಿಟ್ಟು ಭೂಮ್ಯಪ್ಪಿನೇ ನಮ್ಮನ್ನು ಕಾಪುವಲು ಪನ್ಪಿನಂಚಿನ ಸಂಸ್ಕೃತಿದ ನಂಬೊಲಿಗೆದ ಮಣ್ಣು ಅವು ಓ ಕೇಂಡ ನಮ್ಮಿ ತುಳುವ ಮಣ್ಣಿಗೆ ಇಂಚಿತ್ತಿ ತುಳುವ ಮಣ್ಣದ ಭೂಮ್ಯಪ್ಪೆನು ಮನಸಾರೆ ಸುಗಿತೊಂದು ನೆಲೆಯಾಯಿನ ಸತ್ಯ ಮಾತುಲೆಲ್ಲ ನೆನವರಿಕೆ ಮಂತೊಂದು ಅಂಚೆನಿ 7 ಕಡಲ ರಾಜಡು ಮೆರೆಯೊಂದಿಪ್ಪುನ ಈ ನಮ್ಮ ಪೊರ್ಲುದ ತುಳುವ ಭಾಷೆನು ತೆರಿಪಾದು ಒರಿಪಾದು ಬುಲೆ ಪಾವುನಕುಲು ನಮ್ಮ ಪನ್ಪಿನ ಪಾತೆರನು ಪನೊಂದು ಅಂಚನೆ ನಮ್ಮಿ ತುಳುವ ಸಂಸ್ಕೃತಿಡು ಬತ್ತಿ ಬಿನ್ನೆರೆನು ಮೋಕೆಡು ಎದುಕೊಂಡು ನಾವು ನಮ್ಮನ ಮುಖ್ಯ ಅಂಚನೆ ಅಕ್ಲೆಗ್ ಗೌರವ ಕೊರ್ಪಿನವುಲ್ಲ ನಮ್ಮನ ಮುಖ್ಯ ಪಂಡು ನಮ್ಮ ಈ ತುಳುವ ಸಂಸ್ಕೃತಿ ಪನ್ಪುಡು ಎಂಚಿತಿ ತೌಳವೇರು ಆಳುದನ ತುಳುವ ಅಳುಪೇರ್ನ ವಂಶದ ತುಳುವ ಸಂಸ್ಕೃತಿದ ಬತ್ತಿ ಬಿನ್ನೆರೆಗ್ ಎಂಚ ಎದುಕೊಂಡು ಪನ್ಪುನ ಬಗೆಗ ಒಂಜಿ ಪದದ ಮೂಲಕ ಪಜ್ಜ ಬಡರ ಬರೊಂದುಲ್ಲೇರು ವೈಷ್ಣವಿ ಬೊಕ್ಕ ಯಾನ್ವಿ ಸುರುತ್ತ ಡ್ಯಾನ್ಸ್ಗು ನಿಕಲೊಂಜಿ ಮಾತೇರ್ನಲ ಜೋರಾಯಿನ ಚಪ್ಪಳೆದ ಮೂಲಕ ಉಮೇದು ಕೊರಡು ಜೋಕ್ಲೆಗ್ ಪಂಡಕ್ಕೇನೊಂದುಲ್ಲ ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದನೆ ಅಲೆನೆ ತೂಪುಂಡೆ ಬಿನ್ನೆರು ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದನೆ ಅಲೆನೆ ತೂಪುಂಡೆ
ತಾಜಿದ ಕನ್ನೋಟ ಸೋಜಿಗ ರಂಪಾಟ ನೆಜಿದ ಕಂಡೋಡು ನವಿಲೊಂಜಿನಲ್ಲಿ ತಂದು ಬರ್ಪುನ ಪೊರ್ಲುತ್ತು ಎನ್ನಾಡೆನ್ನಾನ ಬಿನ್ನಗು ಬಾರಿ ತಮ್ಮನ ಕತ್ತಲೆ ಕವಿದಿನ ಮೊಗಲ್ದ ಮಾನೋಡು ಮಿಂಚಿದ ಸಂಚಾರನ ದಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದ ರೆಪ್ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಪಾರೊಂದೆ ಜಾರೊಂದೆ ಬತ್ತುಂಡೆ ಎತ್ತುಂಡೆ ಆ ಮುಡಲ ಜಾಲಗ ಪೊರ್ಲುದ ತೋಟೋಡು ಅರ್ಲಿನ ನೈದಿಲೆನೆ ಕಣ್ಣು ಕಟ್ಟಾದೆ ಬಣ್ಣು ಕಣ್ಣು ಹಾಕ್ಯಾಲೆ ಆ ಕಣ್ಣದ ಮಿಂಚಿಗೆ ಬಲ್ಬುದರ ಸೊಗು ಸೋತುದು ಇಂಜಾಯ್ನೆ ಇನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದ ರೆಪ್ಪೆಲ ಮುಚ್ಚಂದೆನೆ ಅಲ್ಲಿನೆ ತೂಪುಂಡೆ Hilare, hila, hilare, hila, hilare, hila, hilare, hila, hilare, hila, hilare, hila, hilare, hilana. Hilare, hila, hilare, hila, hilare, hila, hilare, hila, hilare, hila, hilare, hila, hilare, hilare, hila, ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಲು ಪಂದು ಮಾಯೋಕೋದ ಊರುಡೊಂಜಿ ಜತ್ತು ಬತ್ತಿನಾಲು ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಲು ಪಂದು ಮಾಯೋಕೋದ ಊರುಡೊಂಜಿ ಜತ್ತು ಬತ್ತಿನಾಲು ದಾನ ದಾನೇನಾ ದಾನೆ ದಾನೆ ಬಿನ್ನಾನ ಆ ಪನ್ನೀರ ದಾರೆಗು ಬರ್ಸೋದ ಪಣಿಮುತ್ತು ಜಾರಿ ಲಕಾನ ಕಣ್ಣದ ದೃಷ್ಟಿಗೆ ಒಂಜಿ ಬಟ್ಟದಿ ಕಾನ ಆ ನಿನ್ನನೆ ಪ್ರತಿಬಿಂಬ ದಿಂಜದು ಊರೋರ್ ಮೈಗೆ ತೋಜುವನ ಇನ್ನೆರು ಬೈದಿನ ಗೌಜಿಟ್ಟು ನಿನ್ನನೆ ಪೋಪುಜೆ ಕಣ್ಣದ ರೆಪ್ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ ಇನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದ ರೆಪ್ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ ಸೋಲ್ಮೇಲು ಅವರ ಫ್ರೆಂಡ್ಸದ ಸದಸ್ಯರು ಎದುರು ಬಲ್ಲೆಗೆ ಜೋಕಲ್ ಪೂರ ಇಡಲೆ ಫ್ರೆಂಡ್ಸದ ಮಾತ ಸದಸ್ಯರು ಬಲನ ಅವರ ಮಾತಿರಲ್ಲ ಬರ ಬಲ್ಲೆಗೆ ಸೃಜನ್ ಅವರ ಮಾತಿರಲ್ಲ ಬಲೆ ಮಾತಿರಲ್ಲ ತಕ್ಷಣ ಬಲೆ ಸಸೆರೆ ಅವರ ಪೂರ ಬಲೆ ಒಂಜಿ ನಿಮಿಷ ರಪ್ಪ ಬಲೆ ದಯಮಲ್ತದ ಒಂಜಿ ನಿಮಿಷ ಬಲೆ ದಯಮಲ್ತದ ಅನಿಲ್ ರೇ ಮಾತಿರಲ್ಲ ಬರ ಬಲ್ಲೆ ಚೇತನ್ ಬಲೆಗೆ ಅವರ ಬಲೆಗೆ ಸೊಲ್ಮೆಲು ವೈಷ್ಣವಿ ಬೊಕ್ಕ ಯಾನ್ವಿ ಇರೆಗು ನನತ್ಗಾದು ಬಾಲ್ಯದ ಚೀಪಿನ ನೆಂಪು ಮಲ್ಪಾವುನ ಸಂತಸದ ಒಂಜಿ ಪೊರ್ಲ ಪದ್ಯ ಚಿಕ್ಕಬುಕು ರೈಲು ಒಂದು ಪದಗು ಪಜ್ಜ ಪಾಡರ ಬರೊಂದುಲ್ಲೆರು RVS ಬೊಕ್ಕ ಶಿಪ್ರಾಮೇರು
ಓಡ್ತೈತೋ ಚಲು ಚಲು ಸ್ಮೈಲು ಐಲು ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ ಜೋಗಯ್ಯೋ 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 ಚಿಕ್ಕ ಪುಕ್ಕು ರೈಲು ನಿಲ್ಲುದಿಲ್ಲ ಎಲ್ಲೂ ಯಾಕಿಂಗೆ ಓಡ್ತೈತೋ ಚಲು ಚಲು ಸ್ಮೈಲು ಐಲು ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ ಜೋಗಯ್ಯೋ ಪಪ್ಪು ಕೊಟ್ಟು ನಿಂಗೆ ಲಾಲಿ ಹಾಡಬೇಕಾ ಐಸು ಬಾಯಿ ಕಿಟ್ಟು ನಿಂಗೆ ನೈಸು ಮಾಡಬೇಕಾ ಉಪ್ಪು ಮೂಟೆ ಹೊತ್ತು ಕೂಸಿ ಹೊಡೆಯಬೇಕಾ ತುಂಬ ಬಂದ ಅಂತ ಹೇಳಿ ಕರೆಯಬೇಕಾ ಬಿದಿಲ್ ಹೋಗುವಾಗ ಹಿಂದಿಂದೆ ಓಡಿ ಬಂದ ಶಿಲ್ಲೆ ಹಾಕಿ ನಿಂಗೆ ಉಸಿ ನನ್ನ ನೋಡು ಅಂದ ಹತ್ತಿ ನಾನು ಲೋನ ನಿನ್ನ ಸಾಲೆ ಹತ್ರ ಬನ್ನ ಕನಸಿನಾಗೆ ಬಂದು ತೊಂದ್ರೆಗಿಂದೆ ಕೊಟ್ಟ ಚಿಕ್ಕ ಪುಕ್ಕು ರೈಲು ನಿಲ್ಲೋದಿಲ್ಲ ಎಲ್ಲೂ ಯಾಕಿಂಗೆ ಓಡ್ತೈತೋ ಚಲು ಚಲು ಸ್ಮೈಲು ಐಲು ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ ಅಜೋಗಯ್ಯ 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 ಹೂವು ಹಣ್ಣು ಇಟ್ಟು ನಿಂಗಾತಿ ಎತ್ತಬೇಕಾ ಎಲೆ ಅಡಿಕೆ ಕೊಟ್ಟು ಗಿಡಗಾಯಿ ಒಡೆಯಬೇಕಾ ಕಂಬಿಟ್ಟೆಲ್ಲ ಇಟ್ಟು ತಮಟೆ ಬಡಿಸಬೇಕಾ ಗಿಣಿ ಶಾಸ್ತ್ರ ನೋಡಿ ಕಣಿಕೇಲಿ ಕರೆಯಬೇಕಾ ಸೊಲ್ಮೇಲು ದಯಮಲ್ತದ ಅವಳು ಪಿದೈದ ಲೈನ್ ಇತ್ತನ ಚಿದ್ದ I-20 ಗಾಡಿ ಬೈಕ್ಲಿನ ದಯದಿದ್ದ ತೆರವುಗೊಳಿಸಲೆ ದೈದಿದ್ ಜವನೇರ ಬೊಕ್ಕ ನೂಕೊಂದು ಪೋದು ಸೈಡ್ಗೆ ದಿಯರಿಂದ ಪನ್ಪಡಚಿದ್ದ ಭಾವನೆ ಬುಡ್ಚಿ ದೈದಿದ್ ಒವೇ ಗಾಡಿ ವಾಹನ ಇಪ್ಪರ ಬಲ್ಲೆ ಆರಕ್ಷಕ ಠಾಣೆ ದಕ್ಕಲು ಸೂಚನೆ ಕೊಡ್ತೀರಿ ಎಲ್ಲ ಆ ಗಾಡಿ ದಯಮಲ್ತದ ತೆರವು ಮಲ್ಪಲೆ ಏರ್ನಲ ಗಾಡಿ ಐಟೆ ಒಂತಾರೆ ಹೆಜ್ಜಿ ದಯಮಲ್ತದ ಆ ಪಿರದ ಬಾಗಿಲ್ಡಿತ್ತನ ಚಿಂದ ಗಾಡಿ ಮಲ್ಲ ಮಟ್ಟದ ಜನಸಾಂದನೆ ಇನಿ ಆಪುಂಡು ಸರಿಸುಮಾರು 10 ಗಂಟೆ ಅನಗ ರಡ್ಡರೆ ಸಾವಿರ ಜನ ನಿರೀಕ್ಷದ ಮಿತ್ತು ಸೇರುವೇರು ದಯಮಲ್ತದೆ ಪೂರ ವಾಹನ ತೆರವು ಮಲ್ಪಲೆ ಇಜಿನಂಡ ಗಾಡಿಯ ನಂಬರ್ ಅನೌನ್ಸ್ ಮಲ್ಪುವ ದೈದಿದೆ ಮುಂದುವರಿಸಲೆ ಕಣ್ಣು ಪೊರ್ಲು ಇಂಪು ಮಲ್ಪಾಯಿನಂಚಿನ ನಲಿಕೆಗು ಪಜ್ಜಪಾಡಿನ ಕಿನ್ನಿ ಜೋಕುಲಾಯಿನ RVS ಬೊಕ್ಕ ಶಿಪ್ರೆಗು ಸೊನ್ಮೇಲು ನನ್ನತ್ಗಾದು ಮೂಡಾಯಿ ಗಟ್ಟದ ಬರಿಡ್ದು ಪಡ್ಡಾಯಿ ಕಡಲ ಬರಿಮುಟ ತೆಂಕಾಯಿ ನೀಲೇಶ್ವರ ಗಡಿಡ್ದು ಬಡಕಾಯಿ ಬಾರ್ಕೂರು ಸೀಮೆ ಮುಟ ಪಚ್ಚೆ ಪಚಿರದ ಅಂಕ ಆಯನದ ಗುತ್ತು ಬರ್ಕೆದ ಭೂತಾಳ ಪಾಂಡ್ಯ ಕಟ್ಟದ ಸಂಸ್ಕೃತಿದ ಬೂಡು ನಮ್ಮ ತುಳುವ ರಾಜ್ಯಗೆ ಸೂರ್ಯ ಚಂದ್ರ ರೀತಿ ಕೇಪುಲ ರಂಗದ ಕೊಡಿ ಬಾನೆತ್ತರ ರಾಪುನ ನಾಡು ಅವು ಕೇಂಡ ನಮ್ಮಿ ತುಳುವ ನಾಡಿಗೆ ಭೂಮಿ ಬೊಕ್ಕ ಬಾನ ದೇವಿರಿತ್ತಿಲೆಕ ಸೂರ್ಯ ದೇವಿರದ ಉದಿಪುದ ಮೂಡಾಯಿ ಬಾನಡು ಪನ್ಪಿ ಪದಕ್ ಪಚ್ಚಪಾಡರ ಬರೊಂದುಲ್ಲೇರು ಆದ್ಯ ವೈಷ್ಣವಿ ಚೈತ್ರ ಬೊಕ್ಕ ಕೂಟದ ಕುಲು
ಉದೆತ ಪುಡೆಟ್ ಕುಣಿತ ಬರಿಟ್ ಉದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಸೋಲ್ಮೇಲು ವಿಘ್ನೇಶ್ವರ ಫ್ರೆಂಡ್ಸ್ ಅದ ಜವನೇನ ಮಾತಿರಲ್ಲ ಒಂಜಿ ಕಡೆ ಒಟ್ಟಾಲೆ ಒಂದೇ ನಿಮಿಷ ಐಟೇನೆ ಒಂಜಿ ಗ್ರೂಪ್ ಫೋಟೋ ಐಟೆ ತೆಪ್ಪೇರಿ ಐತ ಬೆರಿಕ ವೇದಿಕೆದ ಕಾರ್ಯಕ್ರಮ ಮುಂದುವರಿಪುಂಡು ಕೆಲವೇ ಪೊರ್ತುಡು ನಾಟ್ಯ ಕಾರ್ಯಕ್ರಮ ಮುಗಿತಲ್ಲ ಆದೆ ಬಾರಿ ಪುರ್ಲುದ ಗಾನಾಮೃತ ಕಾರ್ಯಕ್ರಮ ಪ್ರಾರಂಭ ಆರೊಂಡು ಇತ್ತ ತಾನೊಟ್ಟಿಗೆ ನಮ್ಮನೊಟ್ಟಿಗೂ ಕುಂದಾಪುರದ ಜಿ ಕನ್ನಡದ ಕಾಮಿಡಿ ಕಿಲಾಡಿಡ್ ವಿಜೇತ ಆಯ್ನ ಚಿತ್ನ ಪೊಣ್ಣು ಮಗಲೇ ಈ ಪೊರ್ತುಗಾನಗ ಬತ್ತದ ಸೇರೊಂದೇರು ಅರಿಣೆ ಪ್ರೀತಿಯ ಸ್ವಾಗತಿಸವನ ಚಿತ್ತ ಪೊರ್ತು ಕೈತಲ ಒಂದುಂಡು ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೂ ಸೇರೊಂದೇರಿ ಸಮಿತ್ ರಾಜ್ ದರಗುಡ್ಡೆ ಹಿಂದೂ ಜಾಗರಣ ವೇದಿಕೆದ ಮುಖಂಡೇರಿ ಮೇರಣ್ಣ ನಮ್ಮನ ಮಾತಿನ ಪ್ರಭಾದೆ ಅತ್ಯಂತ ಪ್ರೀತಿಯ ಸ್ವಾಗತಿಸ ಬಂದುಲ್ಲ ಈ ಪೊರ್ತುಗಾನಗ ಅಶೋಕ್ ಶೆಟ್ಟಿ ಬೇಲೊಟ್ಟು ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು ದರಗುಡ್ಡೆ ಮೇರ ನಮ್ಮನೊಟ್ಟಿಗೂ ಸೇರೊಂದೇರಿ ಅತ್ಯಂತ ಪ್ರೀತಿಯ ಸ್ವಾಗತಿಸ ಬಂದುಲ್ಲ ನಮ್ಮನ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೋರ್ಪಣೆ ಚಿತ್ನ ಮೋಕೆದ ಅಣ್ಣೆ ಐತ ಒಟ್ಟಿಗೆ ಚೇತನ ಯುವಕ ಮಂಡಲ ಮೂಡು ಮಾರ್ನಾಡು ನೆತ್ತ ಮಾಜಿ ಅಧ್ಯಕ್ಷರ ಚಿತ್ನ ರಾಜೇಶ್ ಗೋಳಾರ ಮೇರಣ್ಣ ನಮ್ಮನ ಮಾತಿನ ಪ್ರಭಾದೆ ಸ್ವಾಗತಿಸ ಒಂದುಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಣೆ ಪುದರ ಮಲ್ತನ ಚಿತ್ನ ನಮ್ಮನ ಪೆರ್ಮೆದ ಮಗೆ ನಿತೀಶ್ ಕುಮಾರ್ ಮಾರ್ನಾಡ್ ಮೇರಣ್ಣ ನಮ್ಮನ ಮಾತಿನ ಪ್ರಭಾದೆ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ಚೇತನ ಯುವಕ ಮಂಡಲದ ಗುರ್ಕಾರೆ ಸುನಿಲ್ ಗರಡಿ ಮೇರಣ್ಣ ನಮ್ಮನ ಮಾತಿನ ಪ್ರಭಾದೆ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ವಸಂತ ಗುಮ್ಮಡಬೆಟ್ಟು ಪಡುಮಾರ್ನಾಡು ಮೇರೆ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೂ ಪಾಲನೆ ಪಡಿತೀರಿ ಅರೆಲ್ಲ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ಸಮಿತ್ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೂ ಪಾಲನೆ ಪಡಿತೀರಿ ಅರೆಣ್ಯ ನಮ್ಮನ ಮಾತಿನ ಪರವಾದ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ವಕೀಲ ವೃತ್ತಿಡಿ ನಂಡಲ ಸಮಾಜ ಸೇವೆ ಮಲ್ತೊಂದಿ ಪುನಚಿದ್ದ ರೂಪಾ ಬಳ್ಳಾಲ್ ಮೆರಳ ನಮ್ಮನ ಮಾತಿನ ಪರವಾದ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ಪಡುಮಾರ್ನಾಡು ಗ್ರಾಮ ಪಂಚಾಯತಿದ ಮಾಜಿ ಗುರುಕಾರ್ತಿ ಆಯನೆ ಚಿತ್ನ ಕಲ್ಯಾಣಿ ಪೂಜಾರ್ತಿ ಮೆರಳ ನಮ್ಮನ ಮಾತಿನ ಪರವಾದ ಅತ್ಯಂತ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ಬತ್ತನಚ್ಚಿದ ಮಾತ ಸಂಘಟನೆದ ಪದುಕೇರ್ ನಕ್ಲೆ ಬತ್ತದ ಸೇರೋಂದರ ನಿಕ್ಲೇನ್ ಮಾತೇನಿಲ್ಲ ಪ್ರೀತಿಯ ಸ್ವಾಗತಿಸ ಒಂದುಲ್ಲ ಸೊಲ್ಮೆಲು ಚೈತ್ರ ಬುಕ್ಕ ತಂಡದ ಕಲೆಗು ಒಂಜಿ ಬಿನಾಪು ನನತ್ತಗಾದ ಏರುಪುರ ನೃತ್ಯ ಪ್ರದರ್ಶನ ಕೊರಲ್ಲರು ಅಕುಲು ದಯದೀದು ಸ್ಟೇಜ್ ದ ಪಿರವ್ ಮಿರ್ಗಿಲಿಡು ಬ್ಯಾಕ್ ಸ್ಟೇಜಿಗೆ ಬತ್ತದು ಇತ್ತನೆ ರೆಡಿ ಆದಿಪ್ಪುಡು ಪಂದು ಬಿನಾಪು ಮಂತೊಂದುಲ್ಲ ದುಂಬತ್ತುಗಾದು ಬಾಯಿಡ್ದು ಬಾಯಿಗೂ ಪಸರಿಸಾದು ಲೋಕ ಕೊಂಡಾಡುನ ಕಲೆ ಪಂಡ ಅವು ಜಾನಪದ ಪಾತಿರುನ ಒರುತ ಪೊಸ ಜಾನಪದ ಪದಕ್ ಪಚ್ಚಪಾಡರ ಐತೆ ಬರಂದುಲೇರು ಆದ್ಯ ಸಾನಿಕ ವೈಷ್ಣವಿ ಬೊಕ್ಕ ವೈಭವಿ ದಿನ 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 ದಿನ
ಬಾಗ್ಲಲ್ ಬರ್ದಾರಿ ಮರ ಮಾತನಾಡು ಹಿತ್ಲಲ್ ಕಿತ್ಲೆ ಮರ ಮಾತನಾಡು ಕೋಟೆ ದಾಟಿದ್ರೆ ಬಾಗಲ್ ಮನೆ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಹೇ ಮುತ್ತು ಹೇ ಗಿಳಿಯ ಮಾತನಾಡು ಸುತ್ತಮುತ್ತ ಸೂರ್ಯಪಾನ ಮಾತನಾಡು ನಟ್ಟ ನಡುವೆ ಸುಂದರಪಾನ ಮಾತನಾಡು ಸುತ್ತಮುತ್ತ ಸೂರ್ಯಪಾನ ಮಾತನಾಡು ನಟ್ಟ ನಡುವೆ ಸುಂದರಪಾನ ಮಾತನಾಡು ಕೋಟೆ ದಾಟಿದ್ರೆ ಬಾಗಲ್ ಮನೆ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಆಗದೋನೆ ಭೋಗದೋನೆ ಮಾತನಾಡು ನಗರ ನಡುವ ಕಟ್ಟಿನೋನೆ ಮಾತನಾಡು ಆಗದೋನೆ ಭೋಗದೋನೆ ಮಾತನಾಡು ನಗರ ನಡುವ ಕಟ್ಟಿನೋನೆ ಮಾತನಾಡು ಕೋಗಿಲಂಗೆ ಕುಕ್ಕಿಯೆಲ್ಲ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಹೇ ಮುತ್ತು ಹೇ ಗಿಳಿಯ ಮಾತನಾಡು ಉಟ್ಟಾನ್ ಪಟ್ಟೆ ಧೋತ್ರ ಮರವೀನ ಜೋಡ ಉಟ್ಟಾನ್ ಪಟ್ಟೆ ಧೋತ್ರ ಮರವೀನ ಜೋಡ ಮಾತನಾಡು ಹೊರಟ ನಾರಿ ಕೇರಿಗೆ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಮೂಡಲ್ ಸೀಮೆ ಹೆಣ್ಣು ಕಾಣು ಮುತ್ತಿ ತೋರಾಯಿದೋಡು ಮಾತನಾಡು ಮೂಡಲ್ ಸೀಮೆ ಹೆಣ್ಣು ಕಾಣು ಮಾತನಾಡು ಮುತ್ತಿ ತೋರಾಯಿದೋಡು ಮಾತನಾಡು ಕತ್ತಲ್ ಕವಿದಾಲ್ ಕಣ್ಗೆ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಹೇ ಮುತ್ತು ಹೇ ಗಿಳಿಯ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಏ ಮುದ್ದು ಏ ಗಿಳಿಯ ಮಾತನಾಡು ಮಾತನಾಡಣ್ಣಯ್ಯ ಮಾತನಾಡು ಹೇ ಮುತ್ತು ಹೇ ಗಿಳಿಯ ಮಾತನಾಡು ಹಲೋ ಸೊಲ್ಮೇಲು ಈ ಪೊರ್ತುಗಾನಗ ಕೆಪಿ ಹರಿಪ್ರಸಾದ್ ಮೇರ್ನ ಜಯಪ್ರಕಾಶ್ ಇತ್ತಿಲು ಮನೆ ಮುಕ್ಕಲ್ನ ಪೊಪ್ಪ ಅವ್ರನ್ನ ಸ್ಮರಣಾರ್ಥವಾದ ಕೆಪಿ ಹರಿಪ್ರಸಾದ್ ಮೇರೆ ಇನಿತ್ತ ದಿನ ಬಾರಿ ಪುರ್ಲುದ ಬಸ್ ಸ್ಟ್ಯಾಂಡ್ ಕಟ್ಟದೇರಿ ನೆತ್ತ ಲೋಕಾರ್ಪಣೆ ಆವರ ಉಂಡು ದೇಮಲ್ತದೆ ರಾಜೇಶ್ ಗೋಳಾರ ಬುಕ್ಕ ಅಕಲ್ನ ತಂಡದಕ್ಲ ಮಾತೆರ್ಲ ಬಲೆ ಈ ಪೊರ್ತುಗಾನಗ ಬಸ್ ಸ್ಟ್ಯಾಂಡ್ ದಾಸ್ತಾಂತರ ಶ್ರೀಮತಿ ಕಲ್ಯಾಣಕ ವಕೀಲರಾಯನಿಚ್ಚಿದ ರೂಪ ಬೆಳ್ಳಲ್ ಬೊಕ್ಕ ಮಾತ ಗಣ್ಯಮಾನ್ಯ ಬಿನ್ನೆರ್ನಕ್ಲ ಬರಡು ಪನ್ಪೆಣಿಚಿದ್ದ ಬಿನ್ನೆಯನ್ನು ಸಂದೈತ ಮಲ್ತೊಂದುಲ್ಲ ನಿತೇಶ್ ಕುಮಾರ್ ಮಾರ್ನಾಡ್ ಸಮಿತಿರಿ ವಸಂತನ್ನೆ ದೇಮಲ್ತದು ಸುನೀಲೇರು ಮಾತೆರ ಎದುರು ಭಾಗ ಬೋಲೆ ಈ ಪೊರ್ತುಗಾನಗ ಬಾರಿ ಪುರ್ಲುದ ನಡು ಜಂಕ್ಷನ್ ಡಮಲ್ತನ ಚಿತ್ತ ಬಸ್ ಸ್ಟ್ಯಾಂಡ್ ಇನಿ ಲೋಕಾರ್ಪಣೆ ಆಪಣ ಚಿತ್ತ ಪೊರ್ತು ವಿಘ್ನೇಶ್ವರ ಫ್ರೆಂಡ್ಸ್ ಅಧ್ಯಕ್ಷರು ಸಂಚಾಲಕರ್ನಕ್ಲಿ ಮಾತೆ ಪದುಕೇರ್ನಕ್ಲಿ ದಯಮಲ್ತದೆ 5 ನಿಮಿಷದ ಅವಕಾಶ ಇಪ್ಪುಣು ದಯಮಲ್ತದೆ 5 ನಿಮಿಷದ ಅವಕಾಶ ಮಾತೆರ್ಲ ಪೋರ್ದು ನಮಕ್ ಇನಿತ ಪೆರ್ಮೆದ ಮಾಣಿಕ್ಯಾದ ಮೆನ್ಕೊಂದಿತ್ತದೆ ಇನಿತ ದಿನ ಈ ಪುರ್ಲುದ ಜಾಗದ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತುಕೊರ್ನಾರೆ ಗೌರವಾನ್ವಿತ ಕಂಬಲ ಕುಟ್ಟಡ್ ಮಮಲ್ಲ ಪುದರ ಪಡೆದು ಎಂಗಲ ಮೋಕ್ಯದ ಅಣ್ಣ ನಿಚಿತ ರಾಜೇಶ್ ಪೆರ್ಕಾಡಿ ಮೇರೆ ಒಟ್ಟು ಸೇರೋಣಡು ಕೆಪಿ ಹರಿಪ್ರಸಾದ್ ಮೇರ್ನ ಪೊಪ್ಪನ ಸ್ಮರಣಾರ್ಥವಾದ ಕಟ್ಟೆ ನೆಚ್ಚಿದ ಬಾರಿ ಪುರ್ಲುದ ಬಸ್ ಸ್ಟ್ಯಾಂಡ್ ಲೋಕಾರ್ಪಣೆ ಆಪಣಿಸಿದ ಪೊರ್ತು ರಾಜೇಶ್ ಪೆರ್ಕಾಡಿ ಬುಕ್ಕ ಅವ್ರನ್ನ ತಂಡದಕ್ಲಿ ಐತ ಒಟ್ಟಿಗೆ ವಿಘ್ನೇಶ್ವರ ಫ್ರೆಂಡ್ಸ್ ತಂಡ ಮಾತೆರ್ಲ ಪೋದು ಕೇವಲ 5 ನಿಮಿಷದ ಪೂರ್ತಿ ಇಪ್ಪನು ಈ
ಬಸ್ ಸ್ಟ್ಯಾಂಡ್ ಲೋಕಾರ್ಪಣೆ ಮಲ್ತದೆ ಈ ಬೊಳ್ಳಿ ಬಲ್ಪುದ ಲೆಕ್ಕ ಐನ ಮೆನ್ಕಾವಡು ಪನ್ಪಣೆ ಚಿನ್ನ ಆಸೆದ ದಿಟ್ಟತನತ ಪಾತೆರದ ಒಟ್ಟಿಗೆ ಬಾರಿ ಪೊರ್ಲಾದ ಬೊಲ್ಕಿರಿಟ ಮೆನ್ಕುನ ಚಿನ್ನ ಪೊರ್ತು ಈ ಪೊರ್ತು ಆದುಂಡು ನನ್ನೊಂದು 10 ನಿಮಿಷಡೆ ಅನ್ನದಾನದ ಮಹಾಪ್ರಸಾದ ಅಟ್ಟನೆ ಆತಂಡಿ ಮಾತೆರ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತದೆ ನನ್ನ ಒಂದು ಅದ್ಭುತವಾದ ನಡಪುನ ಚಿನ್ನ ಸಾಂಸ್ಕೃತಿಕ ವೈಭವ ಅವು ಜೋಡು ಜೀಟಿಗೆದ ಮೂಲಕವಾದ ಮೆನ್ಕರ ಉಂಡು ಆತ ನೆಟ್ಟ ನಿಕಲ್ ಮಾತೆರ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪನೆಟೆ ಒಟ್ಟು ಸೇರು ನೋಡು ಈ ಪೊರ್ತುಗಾನಗ ಚಾಬಡಿದ ಮಿತ್ತದೆಡ್ಡಿಡೆ ಸಾಂಸ್ಕೃತಿಕದ ವೈಭವದ ಮಟ್ಟೆ ಜಾನಪದ ಪೊರ್ಲ ತೀರ್ಲದ ಪದಕ್ ಪಜ್ಜಪಾಡಿನ ಜೋಕುಲೆಗ್ ಸೋನ್ಮೆನು ಅಂಚನೆ ಬೈದಿನ ಮಾತ ಬಂದುಲ್ಲ ಜೋಕುಲೆಗ್ ಒಂಜಿ ಜೋರಾಯಿನ ಕೈತಾಟಿನ ಕೊರ್ದು ಅಕ್ಲೆಗ್ ಉಮೇದು ಕೊರಡು ಪಂದು ಕೇನೊಂದುಲ್ಲ ಒಂಜಿ ಬಿನ್ನಾಪು ನನತ್ತಗದ ನೃತ್ಯ ಪ್ರದರ್ಶನ ಕೊರ್ರ ಇಪ್ಪುನ ದೀಕ್ಷಾ ಬೊಕ್ಕ ಟೀಮ್ ದಕುಲು ಸ್ಟೇಜ್ ದ ಪಿರವು ಬರಡು ಪಂದು ಕೇನೊಂದುಲ್ಲ ಇತ್ತೆ ತಸ್ವಿ ತಿಲಾಕ್ ಇಶಾನ್ ಬೊಕ್ಕ ಹನ್ಸಿ ಜೋಕುಲೆ ಹಿಡ್ದು ತಮಿಳ್ ಸಾಂಗ್ ಒಂಜಿ ಡ್ಯಾನ್ಸ್ Bloody bugger. Hey, bada mapla, pada pada topla, volleyball adalama. ಆಟು ಸಾಕಲ ಸೈಕಲ್ ಬ್ಯಾಪಲ ಗಿಡಕ ಕೂಡಿ ಪೋಡದಮ್ಮ ಮುಖ ಗಿಡ, ಮುತ್ತಂಗೋಡು, ಕಡಿಚು ಪುಟ್ಟ ಕತ್ತ ಕೊಡದೆ ಮುಂದಾನ ಇಲ್ಲ ಮುಟ್ಟಾಗತ್ತೆ முள்ளு குத்தும், ரத்தம் வராதே. எப்படி அப்படி அப்படி ஹே பாடா மாப்பிள்ள பழ பழ தோப்புல வாலிபால் ஆடலாமா கமா கமா ஆடு சாக்கல சைக்கிள் ಬ್ಯಾಪಲ ಗಿಡಕ ಕೂಡಿ ಪೋಡದಮ್ಮ கமா கமா Don't agree me. Bad girl. I'm in love, I'm in love, I'm in love. I'm ಸೊಲ್ಮೆಲು ತಶ್ವಿ ಬೊಕ್ಕ ಕೂಟದ ಕಲೆಗ್ Bloody bugger. ஹே பாடா மாப்பிள்ள பழ பழ தோப்புல வாலிபால் ஆடலாமா ಆಟು ಸಾಕಲ ಸೈಕಲ್ ಬ್ಯಾಪಲ ಗಿಡಕ ಕೂಡಿ ಪೋಡದಮ್ಮ முக ಗಿಡ, முத்தಂಗೋಡು, ಕಡಿಚು ಪುಟ್ಟ ಕತ್ತ ಕೊಡದೆ ಮುಂದಾನ ಇಲ್ಲ ಮುಟ್ಟಾಗತ್ತೆ முள்ளு குத்தும், ரத்தம் வராதே. எப்படி அப்படி அப்படி ஹே பாடா மாப்பிள்ள பழ பழ தோப்புல வாலிபால் ஆடலாமா கமா கமா ಆಡು ಸಾಕಲ ಸೈಕಲ್ ಬ್ಯಾಪಲ ಗಿಡಕ ಕೂಡಿ ಪೋಡದಮ್ಮ கமா கமா
வாட மாப்பிள்ள பழ பழ தொப்புல வாலிபால் ஆடலாமா ஆடு சாக்குல சைக்கிள் கிளப்ல கிழக்கு கூடி போடலாமா दिन नाचा जो ट्विटर पे ट्रेंड हो गया नासिक के ढोल पे धन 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 नाचा तो सबका दी एंड हो गया मेरे इशारे पे तो दिन दिन नाचा जो ट्विटर पे ट्रेंड हो गया नासिक के ढोल पे धन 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 नाचा तो सबका दी एंड हो गया सारी दुनिया में एक ही फेमस है मुंबई हो या और दिखा दूं तुझे मेरा वाला डांस यह मेरा वाला डांस तो नाचू यह मेरा वाला डांस तो नाचू यह मेरा वाला डांस ಸೊಲ್ಮೇಲು ತಶ್ವಿ ಬೊಕ್ಕ ಕೂಟದ ಕಲೆಗು ದುಂಬತ್ತಗಾದ ರಾಧೆನು ಆರಾಧಿಪ ಒಂದು ಪದಕ್ ಪಜ್ಜ ಪಾಡರ ಬರೊಂದು ಲೇರು ಆದ್ಯ ಬೊಕ್ಕ ಕೂಟದ ಕಲು ರಾಧೆ ನೀನು ಆರಾಧಿಸೋ ನೀಲಮೇಘ ಶ್ಯಾಮನು ಮಾನವ ಮರೆಸಿ ನಿಂದನು ನಾದ ಸ್ವರವೆಲ್ಲ ನಲಿತಿವೆ ಕೇಳು ಯಾರೇ ವರನೆಂದು ನಗುತ್ತಿವೆ ನೋಡು ಪರಿಚಯ ಪರಿಧಿ ನೀರು ವರುಷ ಪರಿಣಯ ಪದ ಹಾಡು ಹರುಷ ನೀಲಮೇಘ ಶ್ರಾವಣ ರವಿಯ ರಮಿಸ ಬಂದನು अच्युतं केशवं कृष्ण दामोदरम् अच्युतं केशवं कृष्ण दामोदरम् रामनारायणं जानकी वल्लभम् रामनारायणं जानकी वल्लभम् कहते हैं भगवान
सजे बिहारी मनमोहन तेरी छवि अति प्यारी मन मंदिर में सजे बिहारी मनमोहन तेरी छवि अति प्यारी बंसी बजैया रास रचैया तारनहार मेरे तुम ही केवैया तुमसे बड़ा कहा कौन कन्हैया श्री कृष्ण गोविंद हरे मुरारे हे नाथ नारायण वासुदेवा श्री कृष्ण गोविंद हरे मुरारे हे नाथ नारायण वासुदेवा ಗೋಪಾಲ ಗೋಪಿ ಕೃಷ್ಣ ಮಾಯಾವಿ ಮಾಯಾ ಕೃಷ್ಣ ನೀನಿರದೆ ನಾನಿಲ್ಲ ನೀ ಬರದೆ ಬಾಳೆಲ್ಲ ಮಾಧವ ಮುಕುಂದನೇ ಬಾ, ಬೇಗ ಬಾ, ನೀ ಬೇಗ ಬಾ. ಸೊಲ್ಮೆಲು ಆದ್ಯ ಬುಕ್ಕ ಕೂಟದ ಕಲೆಗ್ ನನತ್ತಗಾದ ಏರ್ಪುರ ನೃತ್ಯ ಪ್ರದರ್ಶನ ಕೊರೋಲರ್ ಅಕುಲು ದಯದೀದು ಬ್ಯಾಕ್ ಸ್ಟೇಜಿಗೆ ಬರಡು ಪಂದು ಬಿನ್ನಾಪು ಮಲ್ತೊಂದುಲ್ಲೆ. ಈ ಪುರ್ತುಗಾನಗ ನಮ್ಮ ಚಾವಡಿಗೆ ಎದುಕೊನೊಂದುಲ್ಲ ಸಚಿತ್ ಪೂಜಾರಿ ನಂದಲಿಕೆ ಪನ್ಪಡೊಚ್ಚಿದ್ನ ಒಂಜಿ ಬಾಲ್ಯದ ನಿಕಲ್ ಪುದಾರ್ನ ತೂಕಿ ಎಂದಿಪ್ಪಾರೆ. ಈ ಪುರ್ತುಗಾನಗ ಬಾರಿ ಪೊರ್ಲ ಕಂಟೆಡೆ ಪದತ್ತ ಮೂಲಕ ಬಾದೆ ಮೆನ್ಕಾಟಿಕೆ ಮಲ್ಪರ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಡ ಮಾನ ಆದೆ ಕಲರ್ಸ್ ಕನ್ನಡ ವಾಹಿನಿದ ಹಾಡು ಕರ್ನಾಟಕ ಖ್ಯಾತಿದ ಮೆನ್ಕೊಂದಿ ಪುನಚಿದ್ನ ಬಳ್ಳಿ ಪರದಿದ ಮಲ್ಲ ಪ್ರತಿಭೆ ಸಚಿತ್ ಪೂಜಾರಿ ನಂದಲಿಕೆ ಹೊರ ಜೋರಾಯಣ ಕಿಚ್ಚಪ್ಪಾಳಿದ ಮೂಲಕ ಬಾದಿ ಚಾವಡಿದ ಮಿತ್ತೆ ಸತೀಶ್ ಪೂಜಾರಿ ನಂದಲಿಕೆ ಮೇಲಿನ ಬರಮಲ್ ತೊಂದುಲ್ಲ ಕಟಿಲೇಶ್ವರಿ ಮೆಲೋಡಿಸ್ದ ಗಾನ ಪದಟ್ಟು ನಮನೊಟ್ಟಿಗೂ ಒಟ್ಟು ಬಾಮಿಯ ಪೇರೆ ಪ್ರಶಾಂತ್ ರಿಂಗ್ ವರಿ ಬಾರಿ ಪೊರ್ಲುದ ರಾಜ್ಕುಮಾರ್ನ ಜೂನಿಯರ್ ಪುದರ್ನ ಖ್ಯಾತಿ ಮಲ್ತನಚಿದ್ನ ಪೆರ್ಮೆದ ನಮನ ಊರುದ ಕೆಲ್ಲಪುತ್ತಿಗೆ ಪ್ರತಿಭೆ ಐತ ಒಟ್ಟಿಗೆ ಗಾನಟ್ಟು ಮೆನ್ಕೊಂಡಿ ಪುನಚಿದ್ನ ಮವಲ್ಲ ಎತ್ತರದ ಪ್ರತಿಭೆ ಅದು ಬುಳೆ ಹೊಂದಿ ಪುನಚಿದ್ನ ಬಾಲ ಕುರ್ಲೆ ಪ್ರಾಪ್ತಿ ಆರ್ ಶೆಟ್ಟಿ ಪನರೊಟ್ಟು ಮಾರ್ನಾಡ್ ಮೇರ್ಲ ನಮನೊಟ್ಟಿಗೂ ಪಾಲನೆ ಪಡೆಪೇರಿ ಈ ಪುರ್ತುಗಾನಗ ಸುರೂತ ಕಂಠದ ಒಟ್ಟಿಗೆ ಬರೊಂದುಲ್ಲೇರಿ ಸಚಿತ್ ಪೂಜಾರಿ ನಂದಲಿಕೆ. ಕೆಲವೇ ಪೊರ್ತುಡು ಸಭಾಕೂಟ ತಯಾರಾಪುಂಡು ಐತ ಒಡಿಗೆ ಬೆರಿಕೆ ಅನ್ನದಾನದ ಮಹಾಪ್ರಸಾದ ಒಂಜಿ ಮರ್ಗಿಲ್ಡೆ ಅಟ್ಟಾನೆ ಆತಂಡಿ ಈ ಪೊರ್ತುಗಾನಗ ಕಂಠಪದಟ್ಟಿ ಗಾಯನದ ಮೂಲಕ ಬದ್ದು ಸಚಿತ್ ಪೂಜಾರಿ ನಂದಲಿಕೆ.
ಹಾಲ್ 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 ಚಿಂ ಹಾಲ್ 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 ಚಿಂ ಹಾಲ್ ಚಿಂ ಹಾಲ್ ಚಿಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ ಬಂದ ವಿಘ್ನಗಳ ಕಳೆ ಗಣನಾಥ ಬಂದ ವಿಘ್ನ ಕಳೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಸಾಧಿಸಿದ ರಾಜ್ಯ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ
ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಸಂದರಣದಲ್ಲಿ ಗಣನಾಥ ದೇವ ಒಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ ಒಂದಿಪೆ ನಿನಗೆ ಗಣನಾಥ ಮಂಗಳ ಮೂರ್ತಿ ಗುರು ರಂಗವಿಠಲನ ಪಾದ ಹಿಂಗಾದೆ ಬಜಿಪೆ ದೇವ ಗಣನಾಥ ಮಂಗಳ ಮೂರ್ತಿ ಗುರು ರಂಗವಿಠಲನ ಪಾದ ಹಿಂಗಾದೆ ಬಜಿಪೆ ದೇವ ಗಣನಾಥ ಹಿಂಗಾದೆ ಬಜಿಪೆ ಗಣನಾಥ ದೇವ ಒಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ ಒಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ ಒಂದಿಪೆ ನಿನಗೆ ಗಣನಾಥ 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 ಸೋಲ್ಮೇಲೆ ಸಂದೈ ತಮಲ್ ತೊಂದುಲ್ಲ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೆ ಬತ್ತು ಸೇರೊಂದೇರಿ ತುಳುನಾಡದ ಕಂಬಳ ಕ್ರೀಟೆದ ಒರಿಪುಗಾದು ತನ್ನ ಶಕ್ತಿನಿ ದಿಂಜಾಯಿನ ಚಿತ್ನ ಸಾಕಾರಿ ರಂಗಡೆ ಕರ್ನಾಟಕ ಸಾಕಾರದ ಸಾಕಾರ ರತ್ನ ಪ್ರಶಸ್ತಿದ ಮಾನ ಆಯಿನ ನಮ್ಮನ ಪ್ರೀತಿದ ಮಾರ್ಗದರ್ಶಕರೇ ಗೌರವಾನ್ವಿತ ಭಾಸ್ಕರ್ ಎಸ್ ಕೋಟ್ಯನ್ರಿ ಈ ಪೊರ್ತುಗಾನಗ ಆಗಮನನ್ನು ಕೊಡ್ತೇರಿ ಅರಣ್ಯ ನಮ್ಮನ ಮಾತಿನ ಪ್ರಬದು ಪ್ರೀತಿಡ ಮೋಕಿಡೆ ಗುರುತಿಸ ಬಂದುಲ್ಲ ಗ್ರಾಮ ಪಂಚಾಯತಿದ ಗುರ್ಕಾರೆ ವಾಸುದೇವ ಭಟ್ ಮಾರ್ನಾಡು ಮೇರಿನ ಗುರುತಿಸ ಬಂದುಲ್ಲ ಹೇಮರಾಜ್ ಯು ಗೌರವಾನ್ವಿತ ಮಾರ್ಗದರ್ಶಕರು ನಮ್ಮನೊಟ್ಟಿಗೆ ಬತ್ತು ಸೇರೊಂದಿರು ಅರಣ್ಯ ನಮ್ಮನ ಮಾತಿನ ಪ್ರಬದು ಪ್ರೀತಿಡ ಗುರುತಿಸ ಬಂದುಲ್ಲ ಐದು ಒಟ್ಟಿಗೆ ದೇವರಾಜ್ ಸುವರ್ಣ ಪೊಸಲಾಯಿ ಗೌರವಾನ್ವಿತೇರಿ ನಮಕ್ ಅನೇಕ ಸಾಕಾರಡೆ ಬೆಳಗಿನ ಚಿತ್ತ ವ್ಯಕ್ತಿ ಮೇರಣ ಗುರುತಿಸ ಬಂದುಲ್ಲ ಜನಾರ್ದನ್ ರಾವ್ ಪಾಡಿಮನೆ ಈ ಪೊರ್ತುಗಾನಗ ಆಗಮಿಸಿದ್ದೀರಿ ಮೇರನ್ನ ಸ್ವಾಗತಿಸ ಬಂದುಲ್ಲ ಶೇಖರ್ ಬೊಳ್ಳಿ ಪುರಸಭೆತ ಸದಸ್ಯರಿ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೆ ಒಟ್ಟು ಸೇರೊಂದಿರಿ ಪ್ರೀತಿಡ ಮೋಕಿಡ ಇದುಕೊಂದೊಂದುಲ್ಲ ಭಜನ ಮಂಡಲದ ಗುರ್ಕಾರ್ಯ ಚಿತ್ನ ರಾಘು ಜಾರಿಗೆ ದಡ್ಡಿ ಮೇರನ್ನ ಗುರುತಿಸ ಬಂದುಲ್ಲ ಈ ಪೊರ್ತುಗಾನಗ ರಾಜೇಶ್ ಪೆರ್ಗಾಡಿ ನಮಕ್ ಈ ಜಾಗ ಮಣ್ಣದ ಸೇವೆನ ಕೋರ್ನಚಿದ ಮಹಾನ್ ಪುಣ್ಯಾತ್ಮೇರಿ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೆ ಬಾಮಿ ಆತೇರಿ ಮೇರನ್ನು ಗುರುತಿಸ ಬಂದುಲ್ಲ ಗಿರೀಶ್ ಅಂಬಡ ಬೈಲು ಮೇರನ್ನು ನಮ್ಮನ ಮಾತಿನ ಪರ್ವದ ಅತ್ಯಂತ ಪ್ರೀತಿಯ ಸ್ವಾಗತಿಸ ಬಂದುಲ್ಲ ಈ ಪೊರ್ತುಗಾನಗ ಚಾಬಡಿದ ಮಿತೆ ಸಚಿತ್ ಪೂಜಾರಿ ನಂದಲಿಕೆ ಬಾರಿ ಪೂರ್ಣಾಯಿನಿಚ್ಚದ ಪದನ್ನು ಕುರಿಯಿರಿ ಈ ಪೊರ್ತುಗಾನಗ ನಮನ ಊರದ ಬುಕ್ಕುಂಜೆ ಪ್ರತಿಭೆ ಪ್ರಶಾಂತ್ ರಿಂಗ್ ಮೆಲೋಡಿಸ್ ಕಟಿಲೇಶ್ವರಿದ ಗಾಯಕಿ ಪ್ರಶಾಂತ್ ರಿಂಗ್ ಐತ ಬೆರಿಕೆ ಪದತ್ತ ಮೂಲಕವಾದ ಪ್ರಾಪ್ತಿ ಆರ್ ಶೆಟ್ಟಿ
ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಭೂಮಿಯೊಳಗೆ ನಾಕವೇ ಮಂತ್ರಾಲಯ ತಾನವೇ ಇಹಕ್ಕೂ ಪರಕ್ಕೂ ಸೇತುವೆ ಶ್ರೀ ರಾಘವೇಂದ್ರ ನಾಮವೇ ಭೂಮಿಯೊಳಗೆ ನಾಕವೇ ಮಂತ್ರಾಲಯ ತಾನವೇ ಇಹಕ್ಕೂ ಪರಕ್ಕೂ ಸೇತುವೆ ಶ್ರೀ ರಾಘವೇಂದ್ರ ನಾಮವೇ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಪಾಪ ಕಳೆವ ಸುರಗಂಗೆ ಇಲ್ಲಿ ಹರಿವ ತುಂಗೆ ಪ್ರೇಮ ಭರಿತ ಹೂಬಣ ರಾಯರ ಬೃಂದಾವನ ಪಾಪ ಕಳೆವ ಸುರಗಂಗೆ ಇಲ್ಲಿ ಹರಿವ ತುಂಗೆ ಪ್ರೇಮ ಭರಿತ ಹೂಬಣ ರಾಯರ ಬೃಂದಾವನ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ವರುಷಗಳು ಗುರುಗಳು ಎಲ್ಲಿಹರು ಭಕ್ತ ಕೋಟಿ ಬೇಡಿಕೆಯ ಪ್ರೀತಿಯಿಂದ ತರುವರು 700 ವರುಷಗಳು ಗುರುಗಳು ಎಲ್ಲಿಹರು ಭಕ್ತ ಕೋಟಿ ಬೇಡಿಕೆಯ ತರುವರು ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ ಮಂತ್ರಾಲಯ ದರ್ಶನವೇ ದಿವ್ಯ ಅನುಭವ. ಥ್ಯಾಂಕ್ ಯು.
ಪ್ರಶಾಂತ್ ರಿಂಗ ಮೆಲೋಡಿಸಿದ ಮಮಲ್ಲ ಮೇರು ಮಟ್ಟದ ಗಾನ ಪ್ರತಿಭೆ ಪ್ರಶಾಂತ್ ರಿಂಗ ಮೇರೆಗೆ ವಂದಿಸಬಂದು ಈ ಪೊರ್ತುಗಾನಗ ಮುರಣಿ ತಾನೆ ಬಿಡುಗಡೆ ಆಯಿನ ಚಿತ್ತ ಬಿರ್ದದ ಕಂಬುಲ ಇಡೀ ಕರ್ನಾಟಕ ತಂದೆ ದೇಶ ತಂದೆ ಅಂತಾರಾಷ್ಟ್ರೀಯ ಮಟ್ಟಡಿ ಮೆನ್ಕಿನ ಚಿತ್ತ ಒಂಜಿ ಕಂಬುಳದ ಒಂಜಿ ಸಿನಿಮಾ ಐತ ನಿರ್ಮಾಪಕಿ ನಟೆ ಅರುಣ್ ರೈ ತೋಡಾರ್ ಈ ಪೊರ್ತುಗಾನಗ ಆಗಮಿಸದಿರುವವರ ಜೋರನೆ ಕಿಚ್ಚಪ್ಪಾಳಿದ ಮೂಲಕ ಬಾರದು ಅರುಣ್ ರೈ ಮೇರನ್ನು ಸ್ವಾಗತಿಸಬಂದುಲ್ಲ ನಮ್ಮನ ಪೂರ ಕಾರ್ಯಕ್ರಮಕ್ಕೆ ಎಡ್ಡೆಪುದ ಸಾಕಾರ ಕೋರ್ಪುಣ ಚಿತ್ತ ಭಕ್ತಿ ಗಾನಡೆ ದೇವರಿನ ಓಲೈಕ್ಯದ ಪರಮಶಕ್ತಿ ನಮ್ಮಮ್ಮ ಕವಿತಾ ರಾವ್ ಈ ಪೊರ್ತುಗಾನಗ ಆಗಮಿಸದಿರಿ ಅರಣ್ಯ ನಮ್ಮ ಮಾತಿನ ಪರವಾದ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸಬಂದುಲ್ಲ ವನಸದ ವ್ಯವಸ್ಥೆ ಅಟ್ಟನೆ ಆತನಿ ಪತ್ತನಕಲ್ ಮಾತಿರ್ಲ ವನಸನ ಸ್ವೀಕಾರ ಮಲ್ತದೆ ನನೊಂದು 10 ನಿಮಿಷದ ಸಭಾಕೂಟನ ಪ್ರಾರಂಭ ಮಲ್ಪರ ಅನುಗುಣಕ್ಕೆ ಏನೊಂದಲ್ಲ ಈ ಪೊರ್ತುಗಾನಗ ನನ್ನೊಂಜಿ ನಮನ ಊರದ ಪ್ರತಿಭೆ ಪ್ರಾಪ್ತಿ ಆರ್ ಶೆಟ್ಟಿ கரடியர்லி தெய்வ நீரு கொடமங்காய பந்தி மாய்க துடரு ಭಕ್ತಿದ ಪುಡಿದಿದು ಭಕ್ತಿನ ಭಕ್ತರಿಗೂ ನ್ಯಾಯ ನೀತಿನ ಗೊತ್ತು ಕೊರುವರು ಬುಲೆದ ಮರೆದ ಎಸಲು ಪಾದಗ ಪಾಡುವ ಕರಡಿದ ಕಡಿ ಬಾಗಿಲಿಡು ಅರ್ತಿಡ ಕೊಡುವ ಪಾಡಪೋತಿನ ಮರೆದ ಸಲಗ ಸತ್ತಿನ ಕೂಡದ ಸತ್ವನು ದಿಂಜವರ ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ ಸೀಮೆ ಮಾರ್ನಾಡು ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ ಸೀಮೆ ಮಾರ್ನಾಡು ധർമുകു തികലിട് അധർമുകു സുരിയട് പണ്ടി നുടി കട്ടത പൊൽപൊടു നട ಬೆಳಗಿಯರು ಸತ್ಯುದಾರತಿಡು ಸ್ವಚ್ಛ ಭಕ್ತಿನು ಒರಿತದು ಮಲ್ತಿನಾರಿಕೆ ಸಿರಿ ಪೋರ್ತುಡು ಕೈ ಬುಡಯ್ಯರು ವರ್ಷದ ಜಾತ್ರೆಗೆ ಬಗೆ ಪುರ್ಪದ ಸಿಂಗಾರ ಗುರ್ಕರ್ಲಿನ ಸಾನುಡು ಬಳ್ಳಾರನ ಸಂಸಾರ ಸಾಯನ ಬದರೆ ಸಂಗಿನ ಜೋಕುಲೆ ಮಾಯಿಕು ತುಯರ ಶುದ್ಧೊಡು ಬಲೆವುರ ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ ಸೀಮೆ ಮಾರ್ನಾಡು ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ
ಧರ್ಮ ಸೀಮೆ ಮಾರ್ನಾಡು ಪರಿಮ ಸಾ ಸ ಸ ಸ ಸ ನಿ ಸ ಪನಿ ಮ ಪನಿ ನಿ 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 ಪನಿ ಮ ಪರಿ ಮ ನಿ ಸ ಸರಿ ರಿ ಮ ಮ ಪ ರಿ ಮ ಮ ಪ ಪನಿ ನಿ ಸ ರಿ ಸ ನಿ ಪ ಸಾ ನಿ ಪ ಮ ರಿ ಸ ನಿ ಪ ಸಾ ನಿ ಪ ಮ ರಿ ಸ ನಿ ಪ ಸಾ ನಿ ಪ ಮ ನಿ ಪ ಮ ರೆ ಪ ಮ ರಿ ಸ ನಿ ನಾಗ ನಡಿತ ಪುಂಚುದ ಮನ್ನಡಿ ಸತ್ಯಾದ ಮೇರೆಯ ರಾಜಕಲತ ರಾಜದೈವ ಕೂಡ ಮಂದಾಯ ಗಂಧ ಪುತ್ಸದ ಸಿರಿ ಮುಡಿ ಕೈ ಪುಡಿಟಿಗೆ ರಾಯ ಸಿಕ್ಕ ದುಃಖಗೊಂಡೆ ಮರ್ದಂದು ಉರುಗು ತೆರಿಪಾಯ ಹತ್ತಿದ ಚೊರನು ಓಡಲ ಬುಡುಡುಗೊಂಡಾಲ ಕಷ್ಟ ಇರ್ಲ ಪುಡಿಟ್ಟು ದೈವ ಶಕ್ತಿನೇ ಮೆಂತಾಲ ಮಾಯ ಬಣ್ಣದ ಮಗ್ಗಿಡ ಎಲ್ಲೊಂದು ಎಂದಿನ ಬೇಲೆನೆ ಪೊರ್ಲುಡೆ ನಡಪಲ ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ ಸೀಮೆ ಮಾರ್ನಾಡು ಕೊಡಮಂದಾಯ ಬೈದೆಲ್ಲಿನ ಬೂಡು ಪೊರ್ಲು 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 ಧರ್ಮ ಸೀಮೆ ಮಾರ್ನಾಡು ಗರಡಿಡಿಯರ್ಲಿ ದೈವು ನೀರು ಕೊಡಮಂದಾಯ ಪಂಕ್ತಿ ಮಾಯಿಕ ತುಡರು ಹತ್ತಿದ ಪುಡಿದೀದು ಬತ್ತಿನ ಭಕ್ತರೆಳು ಮಾಯನಿತಿನ ಕೊಟ್ಟು ಕೊರುವರು ಮಾರ್ನಾಡಾಕ್ಷಿ ಕ್ಷೇತ್ರ ಹೊಯ್ಪಾಲ ಬೆಟ್ಟದ ಕೊಡಮಂದಾಯನ ಬಗ್ಗೆ ಭಕ್ತಿದು ಸುಗಿತ್ತಿನಂತಿನ ನಮ್ಮೂರ್ದ ಮೆನ್ಕುನ ಪ್ರತಿಮೆ ಪ್ರಾಪ್ತಿ ಶೆಟ್ಟಿ ಮೆರೆಗು ಸೊನ್ಮೇಲು ನನ್ನತ್ತಗಾದು ಗ್ರೀತೀಶ್ ಜಿ ಪೂಜಾರಿ ಮೆರೆಡ್ದು ಒಂಜಿ ಡ್ಯಾನ್ಸ್ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆದ ಮಾತ ಪದುಕೇರ್ನಕಲ್ ತಯಾರಾಪುಳಿದಿವೆ ಕೆಲವೇ ಕ್ಷಣಟ್ಟೆ ಸಭಾಕೂಟನ ಮುಂದಾರ್ತೊಂದುಲ್ಲ ज्वाला सी जलती है आंखों में जिसके भी दिल में तेरा नाम है परवाह ही क्या उसका आरंभ कैसा है और कैसा परिणाम है धरती अंबर सितारे है उसकी नजरें उतारे डर भी उससे डरा रहे जिसकी रखवाली यारे करता साया तेरा हे देवा श्री गणेश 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 देवा श्री गणेश
ನನ್ನತ್ತಗಾದು ರಿಮಿಕ್ಸ್ ಡ್ಯಾನ್ಸ್ ಮಲ್ಪರ ಎದುರು ಬರೊಂದುಲ್ಲೇರು ಹನ್ಸಿಕಾ ಜಯಪ್ರಕಾಶ್ ಮಾರ್ನಾಡ್. நாடின் நன்மகனே பொன்மகனே முத்தாயவனே இன்னும் சூரியனும் சந்திரனும் முன்னாயவனே காலம் காத்து வச்ச ரக்ஷகனே சிம்ஹாரகனே எங்கள் கண்ணனாய் வந்தவனே பயமே மாறிப்போ நீ அண்ணன் வந்தால் தும்பிட்டு நெல்ல இருட்டில் சிட்டி வாழும் ராஜாவுக்கு எல்லாரும் சொல்ல இவனை தொழுவானாயும் ஜனத்திறக்க காலம் எடுத்து வச்சால் சொர்க்கம் போலும் மன்னவள வந்தாச்சு கடலை கொந்தளிக்கும் சுனாமியே உண்டாச்சு மணிக்கா வெளுச்சி எதுட்டா எனர்ஜி தலைய சுத்த வைக்கும் சுறாவலி பொண்ணாச்சு பட்டன்னு பார்த்தாலே பல்ஸ் தும்பாடி கொட்டுபா மீன் எல்லாம் கூத்தாடுமே இரவ கலராக்கும் ஜலேபி லேடி சால்ட்டும் நான் தொட்டா ஸ்வீட் ஆகுமே Get your mind, but to get your mind. Zoom, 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 zoom. Zoom, but
ಏದುಡು ನೃತ್ಯ ಪ್ರದರ್ಶನ ಕೊರಿನಂಚಿನ ಹಂಚಿಕ ಮೆರೆಗು ಸೊಲ್ಮೇಲು ಅಂಚನೆ ನನ ದುಂಬು ಬರ್ಪಿನಂಚಿನ ನೃತ್ಯ ಪ್ರದರ್ಶನ ಕೊರ ಇಪ್ಪುನಂಚಿನ ಪ್ರತಿಭೆಲಿಗೆ ಒಂಜಿ ದೋರಾಯಿನ ಕೈತಾಟಿದ ಮೂಲಕ ಅಕ್ಲೇನು ಬರವು ಮನ್ಪಡು ಪಂದಕ್ಕೇನೊಂದುಲ್ಲೆ ದುಂಬತ್ತಗಾದು ದಕ್ಷ ಬೊಕ್ಕ ಕೂಟದಕುಲು ನಮಾಮಿ ನಮಾಮಿ ಪನ್ಪುನ ಪದಕ್ ಪಜ್ಜ ಪಡ್ರ ನಿಕ್ಕಲೆದುರು ಬರೊಂದುಲೇರು ಜೋರಾಯಿನ ಕೈತಾಟಿದ ಮುಖೇನ ಮುಕ್ಲೇನು ಬರವು ಮನ್ಪಡು ಪಂದಕ್ಕೇನೊಂದುಲ್ಲೆ. ಸೊಬಗಿದೆ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಲ್ಲ ತುಳುನಾಡು, ತುಳುನಾಡು. ದುರ್ಗದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ. ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ. ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ. ಹೆಜ್ಜೆಗಳ ನಾದ ತೋಂತನಂ, ಪಾದಗಳ ಕುಣಿತ ಧೀರ್ತನಂ. ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧೀರನ ಧೀರನ ತನದೇ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ. ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ. ನಾದ ವೇದ ಕಾವ್ಯಂ ನಟರಾಜ സുന്ദരം. കടലു കീറിക്കേറി വന്നൊരു പടനിരന്നേ നിക്കണുമ്പ പത്ത് തലയും പത്തിയാക്കി ലാവണ രാജാവ് നിന്ന് അപ്പുറത്ത് ലാവനുണ്ട്, കൂടെ അനുഷൻ ലക്ഷ്മണനു. പത്ത് മൂക്കോ ചെത്തി വീത്തു, ഒറ്റ നോട്ടോ എത്തി വീശേ. പ്രണവാലയ പാഹി പരിപാലയ പരമേശി കമലാലയ ശ്രീദേവി కురిపించవే కరుణాంబురాసి. ధీం తారా ధీం ధీం తారా జతులతో ప్రాణమే నాట్యం చేసే గతులతో నామశతం మూల నతులతో నా పైన నీ చూపు ఆపే.
ತುಳುನಾಡಿನ ಪುಗಾರ್ತೆ ಮಲ್ಪುಣ ಚಿತ್ನೆ ಬಾರಿ ಪುರ್ಲ ಐನಿಚ್ಚದ ಒಂಜಿ ಅದ್ಭುತమైన ಚಿತ್ನೆ ನೃತ್ಯ ರಕ್ಷಿತ ಬೊಕ್ಕ ನಮ್ಮನ ಪ್ರೀತಿದ ತಂಗಡಿ ಸೊಣ್ಣು ಮಕ್ಕಳಿಗೆ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದಲ್ಲ ಈ ಪುರ್ತುಗಾನಗ ಬಾರಿ ಪುರ್ಲ ಕಂಠದ ಪದದ ಮೂಲಕ ಬಾದ ರಂಜಿ ಸಬೇರೆ ಸುರೇಖ ಮಾರ್ನಾಡು ಬೊಕ್ಕ ಪ್ರಶಾಂತ್ ರಿಂಗ್ ಒಂದು ಕಡೆತ ಪದ ಆದಿಪುಂಡು ಐತ ಬೆರಿಕ ಆಪುನನೆ ಸಭಾಕೂಟ ಮನಸ್ಸು ಮಲ್ಪರ ಬಾಕಿ ತನಕ ಐನಾತು ಬೇಗ ಮನಸ್ಸನ್ನು ಸ್ವೀಕಾರ ಮಲ್ಪಲೆ ಸಭಾಕೂಟ ಐನ ಬೆರಿಕೆ ಐನಾತು ಬೇಗ ಮುಂದುವರಿಸದೆ ನಮ ಪೋಪನ ಚಿತ್ನ ನಾಟಕದ ಮಲ್ಲ ಕೊಪ್ಪರಿಗೆ ಅವು ಜೋಡು ಜೀಟಿಗೆ ಏತು ಬೇಗ ಈ ಕೂಟಲಿನೇ ಮುಗಿತಲ ಮಲ್ತದೆ ಜೋಡು ಜೀಟಿಗೆಯನ್ನು ಉದಿ ಮಲ್ಪರ ಅಪುಡ ಆತ ಮಲ್ಲ ಮಟ್ಟದ ಪ್ರಯತ್ನ ಎಂಕುಲ್ಲ ಮಲ್ಪ ಐನಾತು ಬೇಗ ಈ ಕೂಟನ ಮುಂದುವರಿಸುವ ನೆಚ್ಚಿದ್ದ ಇದೆ ನಿಖಲ್ ಸಾಕಾರ ಕೋರ್ಲೆ ಏರು ಮತ್ತೆ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪದಿದ್ದರ ನಿಖಲ್ ಪ್ರಸಾದನ ಸ್ವೀಕಾರ ಮಲ್ಪಲೆ ಬನ್ಪಡಿಸಿದ ಬೆನ್ನಯ ಫ್ರೆಂಡ್ಸ್ ಸಂಘಟನೆಯಿಂದ ಮುಖ್ಯ ಪದವಿಕರು ವೇದಿಕೆ ದಂಚು ಬಲೆ ತುಂಬಾ ಚೆನ್ನಾಗಿ ಹಾಡ್ತಿರಲ್ಲ ನೀ ಸರಿ ಮ ಪ ನಿ ಸರಿ ನಿ ರಿ ರಿ ಸರಿ ಪ ಮ ಪ ನಿ ಸಾ ನಿ ಪ ಮ ರಿ ಮ ರಿ ಸಾ ತಾ ನ ನ ನ ತಾ ನ ನ ತ ದ ರಿ ನಾ ಸುವಿ ಸುವಿ ನೀನೇ ನಮ್ಮ ಸೀತೆ ನಮ್ಮ ಟುವಿ ಟುವಿ ಹಕ್ಕಿಯಂತೆ ನಗಬೇಕಮ್ಮ ಸುವಿ ಸುವಿ ನೀನೇ ನಮ್ಮ ಸೀತೆ ನಮ್ಮ ಟುವಿ ಟುವಿ ಹಕ್ಕಿಯಂತೆ ನಗಬೇಕಮ್ಮ ಸುವಿ ಸುವಿ ನೀನೇ ನಮ್ಮ ಸೀತೆ ನಮ್ಮ ಸುವಿ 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 ನೀನೇ ನಮ್ಮ ಸೀತೆ ನಮ್ಮ ಗಂಡ ದೈವ ಅಂದುಕೊಂಡೆ ಕೋದಂಡ ರಾಮನ ನಂಬಿಕೊಂಡೆ ಗಂಡ ದೈವ ಅಂದುಕೊಂಡೆ ಕೋದಂಡ ರಾಮನ ನಂಬಿಕೊಂಡೆ ಕಂಡೋರಾಡೋ ನುಡಿ ಕೇಳಿ ನಿನ್ನ ಗೊಂಡಾರಣ್ಯಕ್ಕೆ ದುಡಿದನೆ ಕಂಡೋರಾಡೋ ನುಡಿ ಕಂಡೋರಾಡೋ ನುಡಿ ಕೇಳಿ ನಿನ್ನ ಗೊಂಡಾರಣ್ಯಕ್ಕೆ ದುಡಿದನೆ ಬೆಂಕಿಯಲ್ಲೇ ಬಿದ್ದು ಯಾವ ಸೊಂಕೆ ಇಲ್ಲದೆ ಹೂವಂತೆ ಎದ್ದು ಗೆದ್ದೆ ಗೆಲ್ಲುವೆ ಒಂದು ದಿನ ಗೆಲ್ಲಲೇಬೇಕು ಒಳ್ಳೆತನ ಗೆದ್ದೇ ಗೆಲ್ಲುವೆ ಒಂದು ದಿನ ಗೆಲ್ಲಲೇಬೇಕು ಒಳ್ಳೆತನ ಸುವಿ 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 ನೀನೇ ನಮ್ಮ ಸೀತೆ ನಮ್ಮ
ಹಕ್ಕಿಗಳೇ ನಿನ್ನ ಅಕ್ಕ ತಂಗಿ ಅಂದುಕೊಳ್ಳೆ ಅಕ್ಕ ಪಕ್ಕ ಹಕ್ಕಿಗಳೇ ನಿನ್ನ ಅಕ್ಕ ತಂಗಿ ಅಂದುಕೊಳ್ಳೆ ಸ್ವಾತಿಯ ಹಾಗಿದೆ ಕಣ್ಣೀರು ನಾಳೆ ಮುತ್ತಾಗಿ ಬರುತ್ತವೆ ಸುಮ್ಮನೀರು ಸ್ವಾತಿಯ ಹಾಗಿದೆ ಕಣ್ಣೀರು ನಾಳೆ ಮುತ್ತಾಗಿ ಬರುತ್ತವೆ ಸುಮ್ಮನೀರು ನಿನ್ನಯ ಗ್ರಹಣ ಸರಿದು ಈ ಬಾಳಲೆ ಹುಣ್ಣಿಮೆ ಸುರಿಯೋ ಸಮಯ ನಾಳೆ ಸುಖವ ಕೊಡುತ್ತಾನೆ ದೇವರು ಜೊತೆಯಲ್ಲಿರುತ್ತಾನೆ ನಾಳೆ ಸುಖವ ಕೊಡುತ್ತಾನ ದೇವರು ಜೊತೆಯಲ್ಲಿರುತ್ತಾನ ಸುವಿ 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 ಸೋಲ್ಮೇಲಂಡ ಸಂದೈ ತಮ್ಮಲ್ ತೊಂದಲ ಪ್ರಶಾಂತ ರಿಂಗಬುಕ ಸುರೇಖ ಮಾರ್ನಾಡು ಮಕ್ಕಳಿಗೆ ಈ ಪೊರ್ತುಗಾನಗ ಬಾರಿ ಪುರ್ಲದ ಪದದ ಮೂಲಕವಾದ ಸಚಿತ್ ಪೂಜಾರಿ ನಂದಲಿಕೆ ಐತು ಒಟ್ಟಿಗೆ ಸ್ಟೇಜ್ ಸೆಟ್ಟಿಂಗ್ ಮಲ್ತೊಂದಿಪ್ಪಲೆ ಸಚಿತ್ ಪೂಜಾರಿ ನಂದಲಿಕೆ ಫ್ರೆಂಡ್ಸ್ ಸಂಘಟನೆದ ಮುಖ್ಯ ಪದುಕೇರ್ ನಕಲ್ ಚಾವಡಿಗೆ ಬಲೆ ದೇಮಲ್ತದ ವೇದಿಕೆ ಸೆಟ್ಟಿಂಗ್ ಮಲ್ಪಂಡೆ ನಿಕಲ್ತಾ ಇರಾದಿಪ್ಪಲೆ ದೇಮಲ್ತದ ಎದುರುಡು ಒಂಜಿ 500 ಆಜಿ ಜನ ಮಾತ್ರ ಕಾರ್ಯಕರ್ತರ ನಕಲಿ ಪುಲೆ ಬೊಕ್ಕದಕಲ್ ಪೂರ ಎದುರು ಮೈಕ ಬಲೆ ಚೇತನ್ ಬಿಜತೈಲ್ ಐಟೊಂಜಿ ಕನಿಷ್ಠ 4-5 ಜನ ಇತ್ತಾರ ನಡೆ ಅವು ಬೊಕ್ಕದಕಲ್ ಮಾತ್ರ ಎದುರು ಭಾಗ ಬಲೆ श्री गणेश देवा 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 झोला सी चलती है आंखों में जैसे भी दिल में तेरा नाम है परवाह ही क्या उसका आरंभ कैसा है और कैसा परिणाम है धरती अंबर सितारे उसकी नजरें उतारे घर भी उससे डरा रे इसकी रखवाली रे करता साया तेरा हे देवा श्री गणेश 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 है बिन किनारे की कश्ती है वो देवा तुझसे
ಗಣೇಶ ದೇವ ಶ್ರೀ ಗಣೇಶ ದೇವ ಶ್ರೀ ಗಣೇಶ. ಎಲ್ರು ಕೂಡ ಜೋರದ ಕೈ ಚಪ್ಪಾಳೆ ಕೊಡ್ಬೋದಾ? ಶಬಾಷ್. ಜೋರಾಗಿ ಬರಲೆ. One, two, three, four. तेरी धूली का टीका किए देवा जो भक्त तेरा जिए, उसे अमृत का है मोह क्या, हंसते विष का वो प्याला पिए. तेरी महिमा की छाया तले काल के रथ का पहिया चले, एक चिंगारी पकशूद से खड़ी रावण की लंका जले. शत्रुओं की कतारे एक अकेले से हारे, कल भी पर्वत हुआ रे श्लोक बन के जहारे. नाम आया तेरा है देवा श्री गणेशा देवा श्री गणेशा देवा श्री गणेशा देवा श्री गणेश. ಎಲ್ರು ಕೂಡ ದೇವ ಶ್ರೀ ಗಣೇಶ ದೇವ ಶ್ರೀ ಗಣೇಶ ದೇವ ಶ್ರೀ ಗಣೇಶ. ಗಣಪತಿ ಬಪ್ಪ ಮೋರ್ಯ. ದೇವ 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 ದೇವ. हरे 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 कृष्ण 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 हरे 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 राम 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 हरे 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 कृष्ण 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 हरे हरे. ಥ್ಯಾಂಕ್ ಯು. ಹಲೋ ಸಚಿತ್ ಪೂಜಾರಿ ನಂದಲಿಕೆ ಮೇರೆಗೆ ತರೆತಗ್ಗಾವನುವ ಒಂಜಿ ಮರಿಗಿಲ್ಡೆ ಅನ್ನದಾನದ ಮಹಾಪುರುಷಾದ ಬರಿ ಪುರ್ಲ ಕಂಟೆಡೆ ವ್ಯವಸ್ಥಿತವಾದ ಮಹಾ ಅನ್ನ ಪ್ರಸಾದ ಸ್ವೀಕಾರ ಆವೊಂದುಂಡು. ಈ ಪೊರ್ತುಗಾನಗ ಸಭಾ ಮಟ್ಟೆಲ್ಡೆ ಬರಿ ಪುರ್ಲದ ಕೂಟ ಮೆನ್ಕಾಟಿಕೆ ಆವರ ಮುಂಡು. ಈ ಮನ್ನಡೆ ನೆಲವೂರಿನ ಚಿತ್ತ ನಾಗದೇಬೇರಿಗೆ ಸುರುಕಾದಿ ಅಡ್ಡಪ್ಪ ಬೋರೊಂದು ಆನಿದ ಕಾಲಡ್ದು ಇನಿವರೆ ಕಾಲಮುಟ್ಟ ಆರಾಧನೆ ಮಲ್ತೊಂದು ಬತ್ತನೆ ಚಿತ್ತ ಗಣಪತಿ ದೇವರಿಗೆ ನೀಟಪ್ಪ ಅಡ್ಡ ಬೋರೊಂದು ಪೆನ್ಕಾಡಿದ ಮನ್ನಡೆ ಆರಾಧನೆ ಮಲ್ತೊಂದು ಬತ್ತನೆ ಚಿತ್ತ ಕೊಡಮಂದಾಯ ಬೊಕ್ಕ ಪರಿವಾರ ಶಕ್ತಿಲೆಗೆ ತರೆತಗ್ಗ ಒಂದು ಮುರಣಿ ತಾನೆ ಕೊಡಿ ಎರ್ದು ಮೂಜಿ ದಿನತ ಜಾತ್ರೆದ ನೇಮೊಜ್ಜೆ ಎಡೆ ಭಕ್ತಿದ ಅಜನೆದ ಮಲ್ಲ ಪುರ್ಮಾಟಿಗೆ ಒಟ್ಟಿಗೆ ಶಕ್ತಿದ ಅಜನೆಯನ್ನು ಏರ ಮಲ್ತದೆ ಊರುಗು ಬರ್ಪಣೆ ಚಿಂದ ಮಾರಿನ ತಟ್ಟೆ ಪಾರಾಯಣ ಚಿಂದ ಕೊಡಮಂದಾಯ ಬೊಕ್ಕ ಪರಿವಾರ ಶಕ್ತಿಲೆಗೆ ತರಣೆ ತಗ್ಗ ಒಂದು ಈ ಮನ್ನಡೆ ನೆಲವೂರಿನ ಚಿತ್ತ ಮಾತ ಶಕ್ತಿಲೆಗೆ ನೀಟಪ್ಪ ಅಡ್ಡ ಬೂರೊಂದು ಈ ಪೊರ್ತುಗಾನಗ ಯುಗಾದಿ ಪರ್ಬದ ಸಭಾಕೂಟನೆ ಮುಂದರ್ತೊಂದುಲ್ಲ. ಈ ಕೂಟದ ಚಾವಡಿಡೆ ಮಲ್ಲ ಭಿನ್ನರಾದ ಪಾಲನೆ ಪಡೆಯುವ ಚಿತ್ತ ಶ್ರೀಯುತ ರಾಜೇಶ್ ಬಳ್ಳಾಲೆ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರ್ರೆ ಹೊಯ್ಪಾಲ ಬಿಟ್ಟು ಮಾರ್ನಾಡಿ ಮೆರನೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ. ಮಾತ ಸಮಿತಿದ ಪದುಕೇರ್ನಕ್ಲೆ ಚಾವಡಿಗೆ ಎದುಕೊಂಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲ. ತುಳುನಾಡ ತಮೇರಿ ತಮ್ಮಲೆ ಎಂಕ್ಲೆನ ಉಭಯ ಪಾತರಿಗೂ ತೀರ್ಮಾನ ಕೊರ್ಪುಂಡ ಮಲ್ಲ ಅಣ್ಣೆ ಭಾಸ್ಕರ್ ಎಸ್ ಕೋಟ್ಯನ್ರಿ ನಿರ್ದೇಶಕರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ಕುಡ್ಲ ಮೆರನೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ. ಧಾರ್ಮಿಕ ವಿಚಾರ ತೆಡೆ ಮನಸ್ಸು ಒಪ್ಪುನ ಚಿತ್ತ ಅಮೃತದ ಪಾತೆರ ಪಟ್ಟೊನ್ನಾರೆ ತುಳುನಾಡು ದೇಶದ ಪಾತೆರಡು ಎಡ್ಡೆಪ್ಪುದ ನುಡಿತ ಮೂಲಕ ಬಾದೆ ಸತ್ಯಗೆಂದಾಯನ ಚಿತ್ತ ವ್ಯಕ್ತಿ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಾಳ ಖ್ಯಾತ ವಾಗ್ಮಿ ಮೆರಣೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ. ಈ ಪೊರ್ತುಗಾನಗ ಜಯಪ್ರಸಾದ್ ಇತ್ತುಲು ಮನೆ ಪ್ರಧಾನ ಪೋಷಕರೇ ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ಮೂರು ಮಾರ್ನಾಡಿ ಮೆರಣೆ ಎದುಕೊಂಡೊಂದುಲ್ಲ.
ನಮ್ಮನ ಮಾತ ಕಾರ್ಯಕ್ರಮಗಳ ಸಾಕಾರ ಕೊಡ್ದು ಈ ಭೂಮಿ ಮಣ್ಣದ ದಾನ ಕೊಡ್ದು ಇನ್ನಿತ ದಿನ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತುಕೋರ್ ನಚ್ಚಿನ ರಾಜೇಶ್ ಪೆರ್ಗಾಡಿ ಕಂಬಳ ಕೂಟದ ಪ್ರಸಿದ್ಧ ಓಟಗಾರ ಮೇಲಿನ ಚಾವಡಿಗೆ ಎದುಕೊಂಡೊಂದಲ್ಲ ಈ ಪೊರ್ತುಗಾನಗ ಹೇಮರಾಜ್ ಯು ರಾವ್ ರಾಯರ ಮನೆ ಉದ್ಯಮಿ ಮೂಡು ಮಾರ್ನಾಡು ನಮ್ಮನ ಮಾತ ಕಾರ್ಯಕ್ರಮಕ್ಕೆ ಸಾಕಾರ ಕೋರ್ಪಣೆ ಚೆಂದ ಪೆರ್ಮೆದ ಅಣ್ಣನೆ ಚಾವಡಿಗೆ ಎದುಕೊಂಡೊಂದಲ್ಲ ಸುಮಲತಾ ರಮೇಶ್ ಶೆಟ್ಟಿ ಪನರೊಟ್ಟು ಮೇಲಿನ ಚಾವಡಿಗೆ ಎದುಕೊಂಡೊಂದಲ್ಲ ಗ್ರಾಮ ಪಂಚಾಯತಿದ ಪ್ರಥಮ ಪ್ರಜೆ ವಾಸುದೇವ ಭಟ್ ಗುರ್ಕರ್ರೆ ಪಡುಮಾರ್ನಾಡು ಗ್ರಾಮ ಪಂಚಾಯತ್ ಮೇಲಿನ ಚಾವಡಿಗೆ ಎದುಕೊಂಡೊಂದಲ್ಲ ದೇವರಾಜ್ ಸುವರ್ಣ ಪೊಸಲಾಯಿ ಗುರ್ಕರ್ರೆ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮೂಡುಮಾರ್ನಾಡು ಶ್ರೀಮತಿ ನನ್ನಮ್ಮ ಕವಿತಾ ರಾವ್ ಮೂಡುಮಾರ್ನಾಡು ಕುಡ್ಲ ರಾಘು ಜಾರಿಗೆದಡಿ ಗುರ್ಕರ್ರೆ ವಿಘ್ನೇಶ್ವರ ಭಜನಾ ಮಂಡಳಿ ಮೂಡುಮಾರ್ನಾಡು ಶ್ರೀಮತಿ CS ಕಲ್ಯಾಣಿ ಮಾಜಿ ಗುರ್ಕರ್ತಿ ಗ್ರಾಮ ಪಂಚಾಯತ್ ಪಡುಮಾರ್ನಾಡು ಶ್ರೀಮತಿ ಅಶ್ವಿನಿ ಗಣೇಶ್ ಗುರ್ಕರ್ರೆ ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ಮೂಡುಮಾರ್ನಾಡು ಮುಕ್ಲೇನಿ ಚಾವಡಿಗೆ ಎದುಕೊಂಡೊಂದುಲ್ಲ ಈ ಪೊರ್ತುಗಾನಗ ನಮ್ಮನೊಟ್ಟಿಗೂ ಪಾಲನೆ ಪಡಿತೀರಿ ಅರುಣ್ ರೈ ಚಲನಚಿತ್ರ ನಿರ್ಮಾಪಕೆ ಬಿರ್ದದ ಕಂಬುಲ ಪಿಕ್ಚರದ ನಿರ್ಮಾಪಕೆ ನಟೆ ಮೇಲನೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ ಈ ಪೊರ್ತುಗಾನಗ ಜಿ ಕನ್ನಡ ಡ್ರಾಮಾ ಜೂನಿಯರ್ ಸೀಸನ್ 4 ವಿಜೇತೆ ಸಮೃದ್ಧಿ ಕುಂದಾಪುರ ಮೇಲನೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ ಸೈನಿಕೆ ಆದ ಸೇವೆ ಮಲ್ತನ ಚಿತ್ತ ಗೌರವಾನ್ವಿತ ನವಾನಂದ ಸರ್ ಮೇಲನೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ ಚಾವಡಿಡು ವಾಲಗಾಯನಿ ಚಿತ್ತ ಮಾತ ಬೆನ್ನೆರೆಣೆ ಒಂಜೇ ಪಾತ್ರೆಡು ಎದ್ದುಕೊಂಡೊಂದು ಈ ಪೊರ್ತುಗಾನಗ ದೇವೇರನ ಪ್ರಾರ್ಥನೆದ ವರ ಕೊಂಡಾಟ ಮಲ್ಪುಣಿಸಿದ ಮಲ್ಲ ಗೇನ ಸುಧಾರಿಕೆದ ಪೊರ್ತು ದೇವೇರನ ಪ್ರಾರ್ಥನೆದ ಒಟ್ಟಿಗೆ ಪ್ರಾಪ್ತಿ ಆರ್ ಶೆಟ್ಟಿ महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिम् महादेवसुतं कुरुगुहनुतं मारकोटि प्रकाशं शान्तं मारकोटि प्रकाशं शान्तं महाकाव्यनाटकादिप्रियम् महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियं
ಪಪ್ಪ ಮಗ ಮರಿ ಸರಿ ಸನಿ ಪಪ ಮಗ ಮ ಪಾದನಿ ಸರಿ ಗ ಮ ಮರಿ ಸನಿ ಸನಿ ಪ ಮ ಸನಿ ಪ ಮ ಗ ಮನಿ ಪ ಮರಿ ರಿ ಸ ಸಾನಿ ಪ ಪ ಮ ಪನಿ ಸರಿ ಗ ಮ ಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠ ವಾಮದೇವಾದಿ ವಂದಿತ ಮಹಾ ಗಣಪತಿಂ ಪ್ರಾರ್ಥನೆ ಮಲ್ತ ನಚ್ಚದ್ನ ಪ್ರಾಪ್ತಿ ಶೆಟ್ರಿಗೆ ತರೆತಗ್ಗ ಒಂದು ಈ ಪೊರ್ತುಗಾನಗ ಈ ಕೂಟ ಈತ ಪುರ್ಲಾವುಡು ನಾಂಡ ನೆತ್ತ ಘನಸ್ಥಾನೋಡು ಇತ್ತ ನಚ್ಚದ್ನ ಗೌರವಣಿತ ರಾಗುಸಿ ಪೂಜಾರಿ ಮಾರ್ನಾಡು ಮೇರ್ನ ಆಶೀರ್ವಾದನು ಬಾಮಿ ಮಲ್ತದ ನಟ್ಟೊಂದು ಈ ಪೊರ್ತುಗಾನಗ ಗುರ್ಕಾರ್ ಮೇದ ನೆಲೆಟ್ಟಿ ಈ ಚಾವಡಿನ ಮೆನ್ಕುನಾರು ಆಸೀಸೆ ಸಾಲೆ ಅಂದ್ರೆ ಹೊರಜೋರೆನ ಕೆಚ್ಚಪ್ಪಾಳಿದ ಮೂಲಕವಾದಿ ವೇದಿಕೆದ ಮಧ್ಯಭಾಗದ ಆ ವಾಲಗಾವುಡು ಭಾಸ್ಕರ್ ಎಸ್ಕೊಟ್ಟೆ ಅಂದ್ರೆ ಕೈ ತಳ್ಳಿ ಆಸೀಸೇರು ವಾಲಗಾವುಡು ಅಡಿಗೆ ಬರೀಕ್ ಮಲ್ಪಲೆ ಒಂಚೂರು ಸಂದೀಪೇರೆ ಹೊರಜವರೈನ ಕೈ ಚಪ್ಪಾಳದ ಮೂಲಕ ಬಾದೆ ಆಸೀಸ್ಯ ಸಾಲಿ ಅಂದ್ರೇನೆ ಚಾವಡಿಗೆ ಎದುಕೊನೊಂದುಲ್ಲ ಈ ಪೊರ್ತುಗಾನಗ ಮಾತಿರಲ್ಲ ಮೋಕೆಡ್ ಎದುಕೊನುವೇರೆ ಹರ್ದೀಪ್ ಮಾರ್ನಾಡ್ ಓಂ ಶ್ರೀ ವಿಘ್ನೇಶ್ವರಾಯ ನಮಃ ಕುಂಭಕಂಟಿನಿಯೇ ನಮಃ ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡುಮಾರ್ನಾಡು ಐತೊಟ್ಟಿಗೆ ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ಮೂಡುಮಾರ್ನಾಡು ಬೊಕ್ಕ ನಮ್ಮ ಸ್ಥಳೀಯ ಸಂಘ ಸಂಸ್ಥೆ ಅಂಚೆನೆ ಊರ ಗಣ್ಯರು ಬೊಕ್ಕ ಊರಕಲ್ನ ಸಹಕಾರಡು ಇನಿತ ದಿನ 10ನೇ ವರ್ಷದ ಯುಗಾದಿ ಸಂಭ್ರಮ ಈ ಯುಗಾದಿ ಸಂಭ್ರಮಗ ಮಾತಾ ದೈವದೇವರನ ಆಶೀರ್ವಾದದ ಒಟ್ಟಿಗೆ ಕರಿನ 10 ವರ್ಷದ್ದು ಬಾರಿ ಪರ್ಲಾಯಿನ ಕಾರ್ಯಕ್ರಮನ ಈ ಮನ್ನಡು ಮಲ್ತೊಂದು ಬತ್ತದ ಇನಿಲ ಒಂಜಿ ಮಲ್ಲ ಮಟ್ಟದ ಸಮಾಜಮುಖಿ ಕಾರ್ಯಕ್ರಮ ಬಕ್ಕ ಅಂಚೆನೆ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ನಡಪರೆ ಉಂಡು ಬತ್ತಿನಂಚಿನ ಮಾತಾ ಗಣ್ಯರನ ಬಕ್ಕ ಕಲಾ ಪ್ರೇಮಿಲೆನು ಈ ಯುಗಾದಿ ಸಂಭ್ರಮಗ ಸ್ವಾಗತಿಸೋನಂಚಿನ ಪೊರ್ಲ ಸೌಭಾಗ್ಯ ಎನ್ನ ಪಾಲ್ಗ ಒದಗದು ಬೈದಂಡು ಬತ್ತಿನಂಚಿನ ಮಾತೆರೆಗ್ ಸುರುಕಾದ ವಂದನೆಯನ್ನು ಸಲ್ಲಿಸಾದು ಈ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಆಗಮಿಸದು ಪೊರ್ಲುದಿಂಜಾಯಿನಂಚಿನ ಶ್ರೀ ರಾಜೇಶ್ ಬಳ್ಳಾಲ್ ಅನುವಂಶೀಯ ಆಡಳಿತ ಮೊಕ್ತೇಸರರು ಹೊಯ್ಪಾಲಬೆಟ್ಟು ಮಾರ್ನಾಡು ಮೆರೆನ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಂದಿಲ್ಲ ಗೌರವಾಣಿ ತೆರಿಗೆ ಸೃಜನ್ ಲವೇಶ್ ಕೆಳಗಿನ ಮನೆ ಮೇರ್ ಬತ್ತದೆ ಶಾಲನ ಪಾರ್ದು ಬಚ್ಚಿರ ಬಜ್ಜೆಯನ್ನು ಕೈಭಾಗಗೂ ಕೊರ್ದು ಮೋಕೆಡು ಎದುಕೊನುವೇರು ನಮ್ಮೊಟ್ಟಿಗೂ ಮಾನದಿಗದ ಅಭಿನಯರಾದ ಆಗಮಿಸೈನಂಚಿನ ಶ್ರೀ ಭಾಸ್ಕರ್ ಎಸ್ ಕೋಟ್ಯಾನ್ ನಿರ್ದೇಶಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ಮಂಗಳೂರು ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಹಾರ್ದಿಕವಾದ ಸ್ವಾಗತಿಸೋಂದಿಲ್ಲ ಗೌರವಾಣಿ ತೆರಿಗೆ ಜಯಂತ್ ಕುಂಟಾರ್ಲ ಮೇರ್ ಬತ್ತದು ಶಾಲನ ಪಾರ್ದು ಮಾನಬೇರೆ ನಮಕ್ ಇನಿತ ದಿನ ಧಾರ್ಮಿಕ ಉಪನ್ಯಾಸನ ಕೊರ್ರ ಬತ್ತಿನಂಚಿನ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಖ್ಯಾತ ವಾಗ್ಮಿಲು ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಂದಿಲ್ಲ ಅಜಯ್ ಬಿಲ್ಲುಗುಡ್ಡೆ ಮೇರ್ ಬತ್ತದು ಶಾಲನ ಪಾರ್ದು ಮಾನವುಡು ಎದುಕೊನೋರು ಬಂದು ಭಿನ್ನ ಮಲ್ತೊಂದುಲ್ಲ ನಮ್ಮನ್ನ ಪ್ರಧಾನ ಪೋಷಕರಾದಿತ್ತದು ನಮ್ಮೊಟ್ಟುಗಿನಿ ಜೊತೆ ಐನಂಚಿನ ಶ್ರೀ ಜಯಪ್ರಕಾಶ್ ಹಿತ್ತಿಲು ಮನೆ ಮೆರೆಲ್ಲ ಈ ಸಂದರ್ಭಡು ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತಿಸೋಂದಿಲ್ಲ ಅಕ್ಷಯ್ ಬಿಲ್ಲುಗುಡ್ಡೆ ಶ್ರೀಕಾಂತ್ ಶೆಟ್ಟಿನ ಮಾನವೇರು ಸಂದೇಶ್ ಅಂಕರೊಟ್ಟು ಜಯಪ್ರಕಾಶ್ ಇತ್ತುಲು ಮನೇನು ಮಾನವೇರು ಎದುಕೊನುವೇರು ನಮ್ಮೊಟ್ಟಿಗೂ ಜೊತೆಯಾತೆರು ನಮ್ಮ ಮಾತೆರ್ಲ ಮೋಕೆಡ್ಲೆಪ್ಪನಂಚಿನ ನಮ್ಮ ಅಣ್ಣೆ ರಾಜೇಶ್ ಪೆನ್ಕಾಡಿ ಖ್ಯಾತ ಕಂಬಳ ಓಟಗಾರರ್ಲ ಅಂದು
ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಹೊಂದುಲ್ಲ. ಅಜಯ್ ಕುಂಟಾರ್ಲ ಮೇರೆ ಶಾಲು ಪಾಡ್ದ ಮಾನವೇರೆ ಬಚ್ಚಿರ ಬಜ್ಜಿ ಕೊರ್ದು ಈ ಕೂಟಗೆ ಎದುಕೊನುವೇರು. ನಮ್ಮೊಟ್ಟಿಗೂ ದೂರದ ಊರುರ್ದು ಈ ಊರಿಗೆ ಬತ್ತದ ಜೊತೆ ಐನಂಚಿನ ಹೇಮರಾಜ್ ಯುರಾವ್ ರಾಯರ ಮನೆ ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಹೊಂದುಲ್ಲ. ಸುಶಾಂತ್ ಜಾರಿಗೆ ದಡಿ ಮೇರೆ ಶಾಲನ ಪಾಡ್ದ ಮಾನವೇರೆ ಬಚ್ಚಿರ ಬಜ್ಜಿ ಕೊರ್ದು ಈ ಕೂಟಗೆ ಎದುಕೊನುವೇರು. ನಮನ ಗ್ರಾಮದ ಪ್ರಥಮ ಪ್ರಜಾಧಿಪನಂಚಿನ ವಾಸುದೇವ್ ಭಟ್ ಅಧ್ಯಕ್ಷರು ಪಡುಮಾರ್ನಾಡ್ ಗ್ರಾಮ ಪಂಚಾಯತ್ ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಹೊಂದುಲ್ಲ. ಮಂಜು ಎಸ್ ತಂಡ್ರಕೆರೆ ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜಾ ಸಮಿತಿ ಅಮನಬೆಟ್ಟು ನೆತ್ತ ಅಧ್ಯಕ್ಷರಾಯನಂಚಿನ ರಮೇಶ್ ಶೆಟ್ಟಿ ಪನರೊಟ್ಟು ಮೇರ್ನ ಧರ್ಮಪತ್ನಿ ಸುಮಲತಾ ಮೇರ್ ನಮ್ಮಟ್ಟುಗುಲ್ಲರು ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಕಾರ್ತಿಕ್ ಬಿಲ್ಲುಗೊಡ್ಡೆ ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ನಮ್ಮನ ಇನ್ನಿತ ದಿನದ ಈ ಕಾರ್ಯಕ್ರಮದ ಗೌರವ ಉಪಸ್ಥಿತಿಡಿಪ್ಪನಂಚಿನ ಶ್ರೀ ದೇವರಾಜ್ ಸುವರ್ಣ ಪೊಸಲಾಯಿ ಅಧ್ಯಕ್ಷರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮೂಡುಮಾರ್ನಾಡು ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಯೋಗೀಸ್ ದರ್ಕಾಸು ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ಈ ಕಾರ್ಯಕ್ರಮಡು ನಮ್ಮಟ್ಟು ಜೊತೆ ಯಾತಿರು ನನ್ನಮ್ಮ ಕವಿತಾ ರಾವ್ ಮಂಗಳೂರು ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಸುಶಾಂತ್ ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ನಮ್ಮ ಭಜನಾ ಮಂಡಳಿದ ಅಧ್ಯಕ್ಷರು ನಮ್ಮಟ್ಟುಗುಲ್ಲರು ಶ್ರೀ ರಾಘು ಜಾರಿಗೆ ದಡಿ ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಮೋಕ್ಷಿತ್ ಶೆಟ್ಟಿ ಡೆಕ್ಕಲ್ ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ನಮ್ಮ ಈ ಗ್ರಾಮದ ಮಾಜಿ ಅಧ್ಯಕ್ಷರಾದಿತ್ತದ ಪಡುಮಾರ್ನಾಡ್ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದಿಚ್ಚಿನಂಚಿನ ಶ್ರೀಮತಿ CS ಕಲ್ಯಾಣಿ ಮೆರೆಲ್ಲ ಈ ಸಂದರ್ಭಡು ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತ ಹೊಂದುಲ್ಲ. CS ಕಲ್ಯಾಣಿ ಮೇರೆಗೆ ಯೋಗೀಶ್ ಕೆಂಪೋಲು ಮೇರೆ ಶಾಲು ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. 20ನೇ ವರ್ಷದ ಯುಗಾದಿ ಸಂಭ್ರಮದ ಪೆರ್ಮೆದ ಅಧ್ಯಕ್ಷರಾಯನಂಚಿನ ಆಶೀಶ್ ಎಸ್ ಸಾಲ್ಯಾನ್ ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. CS ಕಲ್ಯಾಣಿ ಮೇರೆಗೆ ಸಂತೋಷ್ ಕೊಂಚಾಲ್ ಮೇರೆ ಶಾಲು ಪಾಡ್ದ ಮಾನಾಲೆ ನಮ್ಮೊಟ್ಟಿಗೂ ಜೊತೆಯಾತಿರು ಖ್ಯಾತ ಚಲನಚಿತ್ರ ನಿರ್ಮಾಪಕರು ಅಂಚೆನೆ ಈ ಬಾರಿದ ಬಿರ್ದದ ಕಂಬಳ ತುಳು ಚಿತ್ರದ ನಟೆಲ ನಿರ್ಮಾಪಕರಲ್ಲ ಆಯ್ನಂಚಿನ ಅರುಣ್ ರೈ ತೋಡಾರು ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಚಂದನ್ ಬಿಲ್ಲುಗುಡ್ಡೆ ಮೇರೆ ಬತ್ತದ ಶಾಲು ಪಾಡ್ದ ಮಾನವೇರೆ ಬಚ್ಚಿರ ಬಜ್ಜಿ ಕುರ್ದು ಪೆರ್ಮೆದ ನಾಯಕನು ಮೋಕಿಡು ಎದುಕೊನುವೇರು. ಇನ್ನಿತ ನಮ್ಮ ಕಾರ್ಯಕ್ರಮದ ವಿಶೇಷ ಆಕರ್ಷಣೆ ಸಮೃದ್ಧಿ ಕುಂದಾಪುರ ಜಿ ಕನ್ನಡ ಡ್ರಾಮಾ ಜೂನಿಯರ್ ಸೀಸನ್ 4ದ ವಿನ್ನರ್ ಮೆರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹೊಂದುಲ್ಲ. ಗೌರವಾನ್ವಿತರಿಗೆ CS ಕಲ್ಯಾಣಿ ಮೇರೆ ಶಾಲು ಪಾಡ್ದ ಮಾನಾದೆ ಅರೆನೆ ಎದುಕೊನಡು ಪಂದ ಭಿನ್ನಯ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೂ ಜೊತೆಯಾತಿರು ನವನಂದ್ ಸರ್ ಭಾರತ ದೇಶದ ಗಡಿ ಕಾಪುನಂಚಿನ ಯೋಧೆ ಮಾಜಿ ಯೋಧೆ ಆದಿತ್ತಿನಂಚಿನ ನವನಂದ್ ಸರ್ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತ ಹೊಂದುಲ್ಲ. ಉಮೇಶ್ ತಾಲನ್ ನಾಲೆಜಾಲ ಮೇರೆ ಬತ್ತದ ಶಾಲಿನ ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು. ಚೇತನ್ ಬೈದೇರ್ಲಗುಡ್ಡೆ ಮೇರೆ ಬತ್ತದ ಶಾಲಿನ ಪಾಡ್ದ ಮಾನವೇರೆ ಈ ಕೂಟಗೆ ಎದುಕೊನುವೇರು.
ಸುಮಲತಾ ಆರ್ ಶೆಟ್ಟಿ ಮೇರೆಗೆ CS ಕಲ್ಯಾಣಿ ಮೇರೆ ಶಾಲೆ ಪಾಡ್ದ ಮಾನವಡು ಪಂದ ವಿನ್ನೆ ಮಲ್ತೊಂದುಲ್ಲ. ನಮ್ಮ ಮಹಿಳಾ ಸಂಘಟನೆದ ಅಧ್ಯಕ್ಷರಾಯನಂಚಿನ ನೂತನ ಅಧ್ಯಕ್ಷರು ಶ್ರೀಮತಿ ಅಶ್ವಿನಿ ಗಣೇಶ್ ಮೆರೆಗಲ ಈ ಸಂದರ್ಭಡು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸಂದೀಪ್ ಸುವರ್ಣ ಕೆಲ್ಲಪುತ್ತಿಗೆ ಮೇರೆ ಶಾಲೆ ಪಾಡ್ದ ಮಾನವಡು ಅರೇನು ಎದುಕೊಂಡು ಪಂದ ವಿನ್ನೆ ಮಲ್ತೊಂದುಲ್ಲೆ. ಸತೀಶ್ ಕುಕ್ಕದ ಪಲ್ಕೆ ಮೇರೆ ಶಾಲೆ ಪಾಡ್ದ ಮಾನವರೇ ಈ ಕೂಟಗೆ ಎದುಕೊರುವೇರೆ. ಇಪ್ಪತ್ತನೇ ವರ್ಷದ ಯುಗಾದಿ ಸಂಭ್ರಮದ ಪೆರ್ಮೆದ ಅಧ್ಯಕ್ಷರು ನಮ್ಮ ಮೋಕೆದ ಆಶೀಶ್ ಎಸ್ ಸಾಲ್ಯಾನ್ ಮೆರೆಲ್ಲ ಈ ಸಂದರ್ಭಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಹೊಂದಿಲ್ಲ. ಕೂಟದ ಗುರುಕಾರೆ ಆಶೀಶ್ ಎಸ್ ಸಾಲ್ಯಾನ್ ರೆಗೆ ರಾಜೇಶ್ ಪೆನ್ಕಾಡಿ ಮೇರೆ ಬತ್ತದ ಶಾಲೆನ ಪಾಡ್ದೆ ಶಾಲೆ ಪಾಡ್ದ ಮಾನವರೇ ಈ ಕೂಟಗೆ ಎದುಕೊನುವೇರೆ. ಇಪ್ಪತ್ತನೇ ವರ್ಷದ ಯುಗಾದಿ ಸಂಭ್ರಮಗ ಆಗಮಯಿಸಿನಂಚಿನ ನಮ್ಮ ದುಂಬತ ಚಾವಡಿಡಿಪ್ಪುನಂಚಿನ ಮಾತಾ ಪ್ರಧಾನ ಪೋಷಕರಿನ ಆತ್ಮೀಯವಾದ ಸ್ವಾಗತ ಒಂದು ಅಂಚೆನೆ ವಿಶೇಷ ಆಹ್ವಾನಿತರಾದ ಆಗಮಯಿಸಿನಂಚಿನ ಮಾತರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಒಂದು ನಮ್ಮ ಫ್ರೆಂಡ್ಸ್ ದ ಪದಾಧಿಕಾರಿಲು ಸದಸ್ಯರು ಅಂಚೆನೆ ದೂರದ ಊರುಡು ಉಂಟುದು ಸಹಕಾರ ಕೊರ್ಪುನಂಚಿನ ನಮ್ಮನೆ ಫ್ರೆಂಡ್ಸ್ ದ ಮಾತಾ ಸದಸ್ಯರಿಗಲ ಅಂಚೆನೆ ಬೈದಿನಂಚಿನ ಮಾತಾ ಊರ್ದಕ್ಲೆಗಲ ಒಂಜೆ ಪಾತೆರಡು ಸ್ವಾಗತ ಕೊರೊಂದು ಎನ್ನ ಸ್ವಾಗತನು ಮುಕ್ತಾಯ ಮಂದೊಂದುಲ್ಲ. ಮಾತೆರೆಲ್ಲ ಮೂಕೆಡ್ ಎದುಕೊಂಡು ನಂಚಿದ ಹರ್ದೀಪ್ ಮಾರ್ನಾಡ್ ಮೇರೆನೆ ಎದುಕೊಂಡೊಂದು ಈ ಪೊರ್ತುಗಾನಗ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆದ ಸಾಧನೆದ ವರದಿ ಅನಿಲ್ ಅಂಚನ್. ಓಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡುಮಾರ್ನಾಡು, ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ಮೂಡುಮಾರ್ನಾಡು ಇವರ ಸಹಯೋಗದೊಂದಿಗೆ ಸ್ಥಳೀಯ ಸಂಘ ಸಂಸ್ಥೆಗಳು ಹಾಗೂ ಗಣ್ಯರ ಮತ್ತು ಊರವರ ಸಹಕಾರದೊಂದಿಗೆ ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026 ಸಮಾಜಮುಖಿ ಕಾರ್ಯಕ್ರಮ ಮತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಶುಭ ಸಂದರ್ಭದಲ್ಲಿ ನಮ್ಮ ಟ್ರಸ್ಟಿನ ಸಾಧನೆಯನ್ನು ವರದಿಯನ್ನು ಮಂಡಿಸುತ್ತಿದ್ದೇನೆ. ಸರಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ತಂಡ್ರಕೆರೆ ಮಕ್ಕಳಿಗೆ ವ್ಯವಸ್ಥಿತವಾಗಿ ಕೂತು ಶಿಕ್ಷಣ ಪಡೆಯಲು 10 ಸೆಟ್ ಬೆಂಚ್ ಡೆಸ್ಕ್ ಯೋಜನೆಯನ್ನು ಸಹಯೋಗದೊಂದಿಗೆ ವಿತರಿಸಲಾಗಿದೆ. ಉಚಿತ ಆಯುಷ್ಮಾನ್ ಕಾರ್ಡ್ ನೋಂದಣಿ, ಆಭಾ ಕಾರ್ಡ್ ಕಾರ್ಡನ್ನು ನೋಂದಣಿ ಮಾಡಲಾಗಿದೆ. ನಮ್ಮ ಸಂಘಟನೆ 20 ಸದಸ್ಯರ ಮನೆಯಲ್ಲಿ ಮದ್ಯಮುಕ್ತ ಮೆಹಂದಿ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದೇವೆ. 26 ಕುಟುಂಬಗಳಲ್ಲಿ ಮದ್ಯಮುಕ್ತ ಮೆಹಂದಿ ಕಾರ್ಯಕ್ರಮ ಆಯೋಜನೆಗೆ ಸಹಕಾರ ನೀಡಿದ್ದೇವೆ. ಗ್ರಾಮ ಪಂಚಾಯತಿನ ಸಹಕಾರಿ ಆಯೋಜನೆ ಮಾಡಿ ಗ್ರಾಮಸ್ಥರಿಗೆ ಸಂಪನ್ಮೂಲ ವ್ಯಕ್ತಿಯ ಮೂಲಕ ಮಾಹಿತಿ ನೀಡಲಾಗಿದೆ. ಬಡ ಕುಟುಂಬದ ಹೆಣ್ಣು ಮಕ್ಕಳ ಮದುವೆಗಾಗಿ ಸಹಾಯಧನ ವಿತರಣೆ ಮಾಡಿದ್ದೇವೆ. ಸಹೋದರತೆಯ ಸಂಬಂಧ ಪ್ರತಿ ವರ್ಷ ರಕ್ಷಾಬಂಧನ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದೇವೆ. ಬಡತನದಲ್ಲಿರುವ ಶಾಲಾ ಮಕ್ಕಳ ವಿದ್ಯಾಭ್ಯಾಸಕ್ಕಾಗಿ ಉಚಿತ ಬುಕ್ ವಿತರಣೆ ಮಾಡಿದ್ದೇವೆ. ಗ್ರಾಮದಲ್ಲಿ ನೆಹರು ಯುವ ಕೇಂದ್ರ ಸಹಯೋಗದೊಂದಿಗೆ ಮತದಾರರ ಜಾಗೃತಿ ಅಭಿಯಾನ, ಊರಿನ ಎಲ್ಲ ಸಾರ್ವಜನಿಕ ಕಾರ್ಯಕ್ರಮಗಳಲ್ಲಿ ಸ್ವಯಂ ಸೇವಕರಾಗಿ ಸೇವೆ ಸಲ್ಲಿಸಿದ್ದೇವೆ. ಈ ಸಂದರ್ಭದಲ್ಲಿ ನಮ್ಮ ಸಮಾಜ ಸೇವೆಗೆ ಕೈ ಜೋಡಿಸಿದ, ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ತನು ಮನ ಧನದಿಂದ ಸಹಕರಿಸಿದ ಎಲ್ಲರಿಗೂ ನಮ್ಮ ಸಂಸ್ಥೆ ಆಭಾರಿಯಾಗಿರ್ತೇವೆ. ಮುಂದಕ್ಕೂ ನಿಮ್ಮೆಲ್ಲರ ಕಾರ್ಯಕ್ರಮದಲ್ಲಿ ನಿಮ್ಮೆಲ್ಲರ ಸಲಹೆ ಸಹಕಾರ ಇರಲಿ ಎಂದು ಆಶಿಸುತ್ತಾ ಈ ಸಾಧನೆ ವರದಿಯನ್ನು ಕೊನೆಗೊಳಿಸುತ್ತಿದ್ದೇನೆ. ಸಂಘಟನೆದ ಯಶಸ್ಸಿಗೆ ಬೆರಿಯಾದಿತ್ತನ ಜೊತೆ ಅನಿಲ್ ಅಂಚನ್ ಸಂಚಾಲಕರೇ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆ ಮೇರೆಗೆ ತರೆತಗ್ಗ ಒಂದು ಈ ಪೊರ್ತುಗಾನಗ ಈ ಕೂಟದ ಉದ್ದೀಪನ ಒಂಜಿ ಸಮಾಜ ಸೇವೆದ ಚಾಕ್ರಿದ ಮಮಲ್ಲ ಪೆರ್ಮೆದ ಅಣ್ಣೆ ಭಾಸ್ಕರ್ ಎಸ್ ಕೋಟ್ಯನ್ರಿ ಐತ ಒಟ್ಟಿಗೆ ರಾಜೇಶ್ ಬಳ್ಳಾಳ್ರಿ ರಡ್ಡು ಜನ ಐತ ಒಟ್ಟಿಗೆ ಮಾತ ಗಣ್ಯಮಾನ್ಯ ಭಿನ್ನೆರೆ ಇತ್ತದೆ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆ ಬೊಕ್ಕ ಮಹಿಳಾ ಸಂಘಟನೆದ ಮಾತ ಸದಸ್ಯರು ಇತ್ತದೆ. ದೀಪ ಉದ್ದೀಪನದ ಮೂಲಕ ಬಾದ ಈ ಕೂಟದ ಉದ್ದೀಪನ ಮಾತಿರ್ಲ ಬಲೆ ಸಂಘಟನೆದ ಸದಸ್ಯರ ನಕಲ್ ಬಲೆ ದೈಮಲ್ತದ ಬಲೆ
ಕೈತಲ್ ಅಂತುಲಿ ಕೈತಲ್ ಕಲ್ತೇವೆ ಸರಿ. ಸರಿಸುಮಾರು 72 ಜನ ಸಕ್ರಿಯ ಸದಸ್ಯರಿ ಪುನಚಿತ್ನ ಶ್ರೀ ವಿಘ್ನೇಶ್ವರ ಫ್ರೆಂಡ್ಸ್ ಒಟ್ಟಿಗೆ 113 ಸದಸ್ಯರನ್ನ ಮಮಲ್ಲ ಸಂಘಟನೆದ ಬಲ ಐತ ಒಟ್ಟಿಗೆ 47 ಮಹಿಳಾ ಸಂಘಟನೆದ ಸದಸ್ಯರು ಇತದೆ 10ನೇ ವರ್ಷದ ಯುಗಾದಿ ಸಂಭ್ರಮ ಬರಿ ಪೊರ್ಲಾದೆ ಮೂಡಬಿದ್ರೆ ಪ್ರದೇಶದೇ ಒಂದು ಮಾದರಿಯಾದ ನಡತನ ಕಾರ್ಯಕ್ರಮದ ವೈಭವದ ಉದಿಪನ. ರಾಜೇಶ್ ಬಳ್ಳಾಳ್ರಿ 2 ಜನ ಜೋಕ್ಲೆಗೆ ಸೀಪೆ ಬೊಕ್ಕ ಕೈಪೇನೆ ಒಟ್ಟಾದ ಸ್ವೀಕಾರ ಮಲ್ಪುಣ ಜೊತ್ನೆ ಬರಿ ಪುರ್ಲುದ ದಿನ ಅವು ಯುಗಾದಿ ದಿನ 2 ಜೋಕ್ಲೆಗೆ ಬೇವು ಬೊಕ್ಕ ಬೆಲ್ಲನೆ ಬಾಯಾರೆ ಕುರ್ದು ಈ ಪುರ್ತದ ಯುಗಾದಿದ ಸಂದೇಶದ ಒಂಜಿ ಬಾಲೆಗೆ ಭಾಸ್ಕರ್ ಎಸ್ಕೋಟೆ ಅನ್ರಿ ಬೊಕ್ಕೊಂಜಿ ಬಾಲೆಗೆ ರಾಜೇಶ್ ಬಳ್ಳಾಳ್ರಿ ಬೇವು ಬೆಲ್ಲನೆ ಕುರ್ಪನ ಮೂಲಕ ಬಾದೆ ಅಂಚುಮೋನೆ ಮಲ್ಪಲೆ ಬಾಲೆ. ಉದಿಪನದ ಪಾತೆರ ಈ ಪೊರ್ತುಗಾನಗ ಭಾಸ್ಕರ್ ಎಸ್ಕೋಟೆ ಅನ್ರಿ ಈ ಪೊರ್ತುಗಾನಗ ಉದಿಪನದ ಒಟ್ಟು ಸೇರುವಿಕೆಡೆ ನಮನ ರಾಜನ್ ದೈವದ ಪರಮಶಕ್ತಿಯಾದ ಧರ್ಮ ಸೇವೆಯನ್ನು ಕೊರೊಂದಿ ಪುನಚಿದ್ನ ರಾಜೇಶ್ ಬಳ್ಳಾಳ್ರಿ ಉದಿಪನದ ಧರ್ಮ ಪಾತೆರ. ಮಾಗಣದ ಗೋಪಾಲಕೃಷ್ಣನೆಂತೊಂದು ಅಂಚನೆ ಕ್ಷೇತ್ರದ ಧರ್ಮದೈವಲಗ್ ತೆರೆತಗ್ಗಾವೊಂದು ಇನಿ ದಶಮ ವರ್ಷದ ಯುಗಾದಿ ಸಂಭ್ರಮಗ್ ಬತ್ತಿಂಚಿ ವೇದಿಕೆಡೆ ಇತ್ತಿನ ಮಾತ ಗಣ್ಯರೇಗ್ಲ ಅಂಚನೆ ಆಗಮಿಸಾಯನ ಮಾತರೇಗ್ಲ ನನ್ನ ಪ್ರೀತಿಪೂರ್ವಕ ನಮಸ್ಕಾರ. ಆ್ಯಕ್ಚುಲಿ ಕೋಡೆ ಮುಟ್ಟದಲ್ಲ ಎಗ್ ಮಧ್ಯಾಹ್ನ ಮುಟ ನಮ್ಮನ್ನ ಊರದ ಜಾತ್ರೆ 5 ದಿನದ ಜಾತ್ರೆ ಕೂಡ ಐತೊಟ್ಟಿಗೆ ಒಂಜಿ ವಾರ ಹಿಡ್ದು ಏನು ರಜೆಟೆ ಉಲ್ಲೆ ದಯಪಂಡ 16 ತಾರೀಕಿಗೆ ನಮ್ಮನ್ನ ಹಾಲ್ದ ಇನಾಗ್ರೇಷನ್ ಅವು ಒಂದೊಂದು ಆತು ಪೂರ ಕಾರ್ಯಕ್ರಮ ಆದು 16 ಗಂಟೆ ಕೊಡಿ ಜಾರ್ದ ಆನಾಗ 16 ಗಂಟೆ ಇಲ್ಲ ಪೋನಾಗ 1 ಗಂಟೆನೇ ಆತದೆ ಐತೊಟ್ಟಿಗೆ ಬೇತೆ ಪೂರ ಐತೊಟ್ಟಿಗೆ ಐತಲ್ಲ ಕೆಲಸ ನಮ್ಮನ್ನ ಜಾತ್ರೆ ಮುಗಿನಲ್ಲ ನಮ್ಮನ ಕೆಲಸ ನನ್ನೆಲ್ಲ 1 ವಾರದ ಮಟ್ಟದಲ್ಲ ಕೆಲಸ ಉಂಡು ಅಂಚ ನಿಖಲ ಯುಗಾದಿಲ್ಲ ಐತೆ ಈ ಸತಿ ಒಟ್ಟಿಗೆ ಬತ್ತಿನ ಹಿಡ್ದಾತ್ರ ಏನು ಹೊರ ಆ ಪುಣ ಇಜ್ಜ ಅಂದಿತ್ತೆ ಆಂಡ ನಿಖಲ ಮಾತಾ ರಾಮ್ಕುಮಾರ್ ಆಶೀಶ್ ಮಾತಾ ಬದದು ಒಂಜಿ ಒಂದು ಮಲ್ತಿನ ಇಟ್ಟು ಎಂಚಲ್ಲ ಎನ್ನ ಸಹೋದರ ಇತ್ತಿಲ್ಲಕನೆ ಆತು ಮೋಕೆಳ್ಳೆ ಪುನಾಗ ಎಂಕ ಆಪುಜಿ ಬಂಡ್ರಾಯಿಜಿ ಇತ್ತೆಲ್ಲ ನನ್ನ ಎಂಕ್ ಪಡ್ಯಾರ ಬೆಟ್ಟಗಳ ಪೋರ ಉಂಡು ಅಲ್ತೆಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋದು ಬಾರ್ಪುನ ಉಂಡು ಅಂಚಾದ ಸುರುಕೆ ಬಂತೆ ಒಂಜಿ 1/4 ಗಂಟೆ ಅರ್ಧ ಗಂಟೆ ಉಂತುದು ಯಾನ್ ಪೋಪೆ ಒಂದು ಅಂಚ ಈ ಕಾರ್ಯಕ್ರಮ ನಿಗ್ಲು ಈ 10 ವರ್ಷ ಹೊಡೆದಿಂಚ ಈ ಸಹೋದರತ ನೆತ್ಕೋಸ್ಕರ ಬೋಡಾದೆ ಯುಗಾದಿ ಪಂಡ ನಮ್ಮ ಇತ್ತೆ ಇಲ್ಲಾಡ್ಲ ಆತ್ ಜೋರು ಗೌಜಿ ಇಜ್ಜಿ ದುಂಬದ ಲೆಕ್ಕ ಯಾಪಂಡ ದುಡ್ಡಿತ್ತಿನ ದಿನಲ ಹಬ್ಬ ಅನ್ಪೇರು ಅಂಚ ಇತ್ತೆ ಅವು ಒಂಜಿ ಸಮಸ್ಯೆ ಇಜ್ಜಿ ದುಂಬಾಂಡ ಆ ಒಂಜಿ ನೆಕ್ಕೋಸ್ಕರ ಪಾಯಸ ತಿಕ್ಕುನೇ ಭಾರಿ ಅಪರೂಪ ಆ ಯುಗಾದಿದ ಸಂಭ್ರಮನೇ ಬೇತೆ ಒಂಜಿ 2 ಡ್ರೆಸ್ಸ ಜೊತೊನ್ನ ವರ್ಷಕ್ಕೆ 1-2 ಡ್ರೆಸ್ ಅಂಚಿತ್ತಿನ ಸಮಯಗಳ ಈ ಕಾಲದ ನಮ್ಮನ ಯುಗಾದಿಗಳ ಮಸ್ತ್ ಫರಕ್ ಉಂಡು ಅಂಚ ಮಾತೆರೆಲ್ಲ ಗೊತ್ತಿಪ್ಪು ಇನಿ ಈ ಒಂಜಿ ಸಂಭ್ರಮದ ಯುಗಾದಿದ ಸಂಭ್ರಮಗೂ ಈತ ಜನ ತೊಟ್ಟಿಗೆ ಒಂಜಿ ಸಂಭ್ರಮದ ಆಚರಣೆ ಮಲ್ಪುನಲ್ಲ ಐತೊಟ್ಟಿಗೆ ಬೋಡ ಎಲ್ಲ ಮುಕ್ಲಿಗೆ ಪೂರ ಸನ್ಮಾನ
ಸಹಾಯ ಹಸ್ತ ವಿತರಣೆ ಪೂರ ದಿವಂದಾರ್ ಅಂಚನೆ ಧಾರ್ಮಿಕ ಉಪನ್ಯಾಸ ಕೊರ್ರಲ್ಲ ನಮ್ಮನ್ನ ಆತ್ಮೀಯರಾದ ಶ್ರೀಕಾಂತ್ ಶೆಟ್ರಲ್ಲ ಉಲ್ಲೇರು ನೀಲ ಕಾರ್ಯಕ್ರಮ ಪೂರ ಎಡ್ಡೆ ರೀತಿ ನಡುಪುಡಾರ್ದು ಕೊರೋಡ ದೈವ ದೇವರುಗಳು ಬಂದು ಏನು ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗಳ ಯುಗಾದಿ ಹಬ್ಬದ ಶುಭಾಶಯ ಬಂದು ಎನ್ನ ರಡ್ಡ ಪಾತೆರ ಮುಗಿಪೆ. ಎಡ್ಡೆಪ್ಪುದ ಆಶೀರ್ವಾದವನ್ನು ಸಂದೈತ ಮಲ್ತನ ಜುದ್ನ ರಾಜೇಶ್ ಬಳ್ಳಾಲ್ ರೀಗೆ ತರಿತಕ್ಕ ಒಂದು ಈ ಪುರ್ತುಗಾನಗ ವೇದಿಕೆಡ ಮಲ್ಲ ಮಟ್ಟದ 10 ಜನ 15 ಜನತ ಮಾತುಕತೆ ಪೂಜಿ ನನ್ನ 2 ಜನ ಮಾತ್ರ ಮುಖ್ಯ ಮಾತುದೊಟ್ಟಿಗೆ ಎದುರು ಬರ್ಪೇರೆ ಐತ ಮಧ್ಯಡು ಇತ್ತನ ಜನ ಕಾರ್ಯಕ್ರಮವನ್ನು ಮುಗಿತಲ್ಲ ಮಲ್ತದೆ ನೇರವಾದ ನಮ್ಮ ಶ್ರೀಕಾಂತ್ ಶೆಟ್ರಿನ ಒಂದು ವೈಭವದ ತುಳು ಸಂಸ್ಕೃತಿದ ಪಾತೆರುನು ಕೆಬಿಆರ್ ಕೇಂದ್ರವಲ್ಲ ಐತ ಬೆರಿಕೆ ಸಾಗದು ಬರ್ಪುಣವೇ ರಾಶಿ ಜನತ ಮಂದೇನ ಒಟ್ಟಿಗೆ ಜೋಡು ಜೀಟಿಗೆ ಈ ಪುರ್ತುಗಾನಗ ಭಾಸ್ಕರ್ ಎಸ್ ಕೋಟೆ ಅಂದ್ರೇನೆ ಮನೆ ಪಾರ್ದು ಮಾನವನ ಚಿತ್ನ ಪುರ್ತು ಸಾಧನೆದ ಸಂತೋಷ್ ಸಾಲ್ಯನ್ ಅಲೆಜಾಲ ಮೇರೆ ತಮ್ಮಾನನ್ನು ಬುಡುಪಾವೇರೆ. ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಎಸ್ ಕೋಟ್ಯಾನ್ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಇರುವತ್ತೂರು ಗ್ರಾಮದ ಕೊಳಕೆ ಶ್ರೀಯುತ ಸುಬ್ಬಯ್ಯ ಕೋಟ್ಯಾನ್ ಮತ್ತು ಶ್ರೀಮತಿ ರತ್ನ ದಂಪತಿಗಳ ಪುತ್ರನಾಗಿ ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನು ಕೊಳಕೆ ಇರುವತ್ತೂರು ಪ್ರಾಥಮಿಕ ಶಾಲೆಯಲ್ಲಿ ನಂತರ ಪ್ರೌಢ ಶಿಕ್ಷಣವನ್ನು ಬೋರ್ಡ್ ಹೈಸ್ಕೂಲ್ ಕಾರ್ಕಳದಲ್ಲಿ ಪೂರೈಸಿದ್ದೀರಿ. ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಹೀಗೆ ಎಲ್ಲ ರಂಗದಲ್ಲೂ ತನ್ನನ್ನು ತಾನು ತೊಡಗಿಸಿಕೊಂಡದ್ದಲ್ಲದೆ ವ್ಯವಹಾರದ ಜೊತೆಗೆ ಕೃಷಿಯನ್ನು ಮಾಡುತ್ತಾ ಪ್ರಗತಿಪರ ಕೃಷಿ ಪ್ರಶಸ್ತಿಯನ್ನು ತನ್ನ ಮುಡಿಗೇರಿಸಿಕೊಂಡಿರುವ ತಾವು ಮೂಡುಮಾರ್ನೋಡ್ ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಹೈಸ್ಕೂಲ್ನ ಸ್ಥಾಪಕಾಧ್ಯಕ್ಷರಾಗಿ ಈಗಲೂ ಮುಂದುವರಿಯುತ್ತಿರುವುದು ತಮ್ಮ ನಾಯಕತ್ವ ಗುಣಕ್ಕೆ ಹಿಡಿದ ಕೈಗನ್ನಡಿ. ಅಲ್ಲದೆ SSC DCC ಬ್ಯಾಂಕ್ನ ನಿರ್ದೇಶಕರಾಗಿ ಸತತ 15 ವರ್ಷಗಳಿಂದ ಸೇವೆ ಸಲ್ಲಿಸುತ್ತಿದ್ದೀರಿ. 1976ರಲ್ಲಿ ಬೆಜಗೋಳಿ ಲವಕೋಶ ಕಂಬಳದಲ್ಲಿ ಕೋಣ ಕಟ್ಟುವ ಮೂಲಕ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿದ ತಾವು ಕಂಬಳದಲ್ಲಿ 5 ದಶಕಗಳಿಂದ ಯಜಮಾನರಾಗಿ ಸೇವೆ ಸಲ್ಲಿಸುತ್ತಾ ಬಂದಿರುತ್ತೀರಿ. 2 ವರ್ಷ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿಯೂ ಸುದೀರ್ಘ ಅವಧಿಯಿಂದ ಕಂಬಳ ಸಮಿತಿಯಲ್ಲಿರುತ್ತೀರಿ. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಲ್ಲಿ ಕಾರ್ಕಳ ತಾಲೂಕಿನ ಅಧ್ಯಕ್ಷರಾಗಿಯೂ ಸಾಮಾಜಿಕ ಸೇವೆಯನ್ನು ಸಲ್ಲಿಸುತ್ತಿರುತ್ತೀರಿ. 2008ರಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕಂಬಳ ಶ್ರೇಷ್ಠ ಪ್ರಶಸ್ತಿ ಹೀಗೆ ಹಲವಾರು ಪ್ರಶಸ್ತಿಗಳಿಗೆ ಭಾಜನರಾಗಿರುವಿರಿ. ಸಮಚಿತ್ತ ಸಂಘಟನಾ ಚತುರ, ಎಲ್ಲರೊಂದಿಗೆ ಬೆರೆಯುವಲ್ಲ ಸರಳ ವ್ಯಕ್ತಿತ್ವದ ತಾವು ಧಾರ್ಮಿಕ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡಿರುವಿರಿ. ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿಯನ್ನು ಪಡೆದ ಈ ಶುಭ ಸಂದರ್ಭದಲ್ಲಿ ಈ ಸನ್ಮಾನ ಪತ್ರವನ್ನು ನೀಡಿ ಗೌರವಿಸಲು ಹರ್ಷಪಡುತ್ತೇವೆ. ವಂದನೆಗಳೊಂದಿಗೆ ವಿಘ್ನೇಶ್ವರ್ ಫ್ರೆಂಡ್ಸ್. ಈ ಪುರ್ತುಗಾನಗ ಭಾಸ್ಕರ್ ಎಸ್ ಕೋಟ್ಯಾನ್ರಿಗೆ ತರೆತಕ್ಕ ಒಂದು ನನದುಂಬತ್ತವಾದ ಚಾವಡಿದ ಮಿತ್ತೆ ಅರುಣ್ ರೈ ತೋಡಾರ್ ಅರುಣ್ ರೈ ತೋಡಾರ್ ಮೇರ್ನ ಸಾಧನದ ವರದಿನ ಬುಡ್ಪ ಅವೇರೆ ಸುನಿಲ್ ಅಂಚನ್ರೆ. ಶ್ರೀ ವಿಘ್ನೇಶ್ವರ ಪ್ರಿಂಟ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡುಮಾರ್ನಾಡು ಇದರ ಪ್ರಯುಕ್ತ ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026 ಈ ಸಾಂಸ್ಕೃತಿಕ ವೈಭವದ ಸಂದರ್ಭದಲ್ಲಿ ರಾಷ್ಟ್ರ ಪ್ರಶಸ್ತಿ ಪುರಸ್ಕೃತರಾದ ಅರುಣ್ ರೈ ತೋಡರ್ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಆತ್ಮೀಯರೇ, ದಿನಾಂಕ 19/1987ರಂದು ಶ್ರೀ ಬಾಲಕೃಷ್ಣ ರೈ ಮತ್ತು ಶ್ರೀಮತಿ ರಮಣಿ ರೈ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವು ಬೆಂಗಳೂರಿನ ಆಕ್ಸ್ಫರ್ಡ್ ಯೂನಿವರ್ಸಿಟಿಯಲ್ಲಿ MBA ಪದವಿಯನ್ನು ಪಡೆಯುತ್ತೀರಿ. ತಾವು ವೀರ ಕಂಬಳ ಎಂಬ ಫ್ಯಾನ್ ಇಂಡಿಯಾ ಸಿನಿಮಾದ ನಿರ್ಮಾಪಕರು ಮತ್ತು ನಟನೆಯನ್ನು ಮಾಡಿದ್ದು ರಾಷ್ಟ್ರ ಪ್ರಶಸ್ತಿ ವಿಜೇತ IT ಚಿತ್ರದ ನಿರ್ಮಾಪಕರು. ವಿಜಯ ರಾಘವೇಂದ್ರ ನಟನೆಯ ಅಭೇದ್ಯಂ ಚಿತ್ರ ಹಾಗೂ ಉಪೇಂದ್ರ ಮತ್ತು ರಮ್ಯಾ ಅವರು ನಟಿಸಿರುವ ರಕ್ತ ಕಾಶ್ಮೀರ ಸಿನಿಮಾದ ನಿರ್ಮಾಪಕರು. ಬೆಂಗಳೂರಿನಲ್ಲಿ ರಿಯಲ್ ಎಸ್ಟೇಟು ಹಾಗೂ IT ಉದ್ಯಮ, ದುಬೈಯಲ್ಲಿ ಕೂಡ IT ಎಸ್ಟೇಟ್, ಕೆಮಿಕಲ್ ಇಂಡಸ್ಟ್ರಿ ಹಾಗೂ IT ಉದ್ಯಮದಲ್ಲಿ ತೊಡಗಿದ್ದು ಹೀಗೆ ಹಲವಾರು ದೇಶಗಳಲ್ಲಿ ಉದ್ಯಮವನ್ನು ನಡೆಸಿಕೊಂಡಿದ್ದು ಹಲವಾರು ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರಾದ ತಾವು ಇನ್ನಷ್ಟು ಸಮಾಜಮುಖಿ ಕಾರ್ಯಗಳಲ್ಲಿ ಭಾಗವಹಿಸಲು ದೈವ ದೇವರುಗಳ ಅನುಗ್ರಹವಿರಲೆಂದು ಶುಭ ಹಾರೈಕೆ. ಸ್ಥಳ ಮೂಡುಮಾರ್ನಾಡು. ಅಧ್ಯಕ್ಷರು ಮತ್ತು ಸದಸ್ಯರು ವಿಘ್ನೇಶ್ವರ ಪ್ರಿಂಟ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡುಮಾರ್ನಾಡು. ಸುನಿಲ್ ಅಂಜನ್ರಿಗೆ ತರೆತಕ್ಕ ಒಂದು ನನದುಂಬತವಾದ ಚಾವಡಿದ ಮಿತೆ ಯೋಧೆಯಾದ ತನ್ನ ದೇಶ ಸೇವೆಯನ್ನು ಮಲ್ತನ ಚಿತ್ತ ನವಾನಂದ ಸರ್ ಚಾವಡಿಡ ವಾಲಗಾವಡು ಮೇರ್ನ ತಮ್ಮಾನದ ಓಲಿನ ಬುಡುಪಾವೇರೆ ಹರೀಶ್ ಗುರುನಿಧಿ.
ಓಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ಓಂ ಶ್ರೀ ಕುಂಭಘಂಟಿನಿ ನಮಃ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡು ಮಾರನಾಡು. ಇದರ ಪ್ರಯುಕ್ತ ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026 ಈ ಸಾಂಸ್ಕೃತಿಕ ವೈಭವದ ಶುಭ ಸಂದರ್ಭದಲ್ಲಿ ದಿನಾಂಕ 26/7/2023 ಹಮ್ಮಿಕೊಂಡ ಕಾರ್ಗಿಲ್ ವಿಜಯೋತ್ಸವ ದಿನಾಚರಣೆಯನ್ನು ದೇಶ ಸೇವೆ ಮಾಡಿದ ನಮ್ಮೂರಿನ ಹೆಮ್ಮೆಯ ಮಾಜಿ ಸೈನಿಕರಾದ ಶ್ರೀ ನವನಂದ್ ಪೂಜಾರಿ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಆತ್ಮೀಯರೇ, ದಿನಾಂಕ 5/6/1970 ಕಟೀಲು ಸಮೀಪದ ಎಕ್ಕರಿನಲ್ಲಿ ಅನ್ನಪ್ಪ ಪೂಜಾರಿ ಮತ್ತು ಗುಲಾಬಿ ಪೂಜಾರಿ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿದ ತಾವು ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಥಮ ದರ್ಜೆ ಕಾಲೇಜು ಕಟೀಲು ಇಲ್ಲಿ BCom ವಿದ್ಯಾಭ್ಯಾಸ ಮಾಡುತ್ತಿರುವಾಗಲೇ ಭಾರತೀಯ ಸೈನಿಕ ಪರೀಕ್ಷೆ ತೇರ್ಗಡೆಯಾಗಿ ತಮ್ಮ 19ನೇ ವಯಸ್ಸಿನಲ್ಲಿ ಭಾರತ ಮಾತೆಯ ಸೇವೆ ಮಾಡುವ ಅವಕಾಶ ಪಡೆದಿರುವಿರಿ. ದಿನಾಂಕ 19/7/1989 30/4/2010 ಭಾರತೀಯ ಸೇನೆಯಲ್ಲಿ 20 ವರ್ಷ 9 ತಿಂಗಳು ಹವಾಲ್ದಾರರಾಗಿ ಕರ್ತವ್ಯವನ್ನು ನಿರ್ವಹಿಸುತ್ತಿರುತ್ತೀರಿ. BA MA ವಿದ್ಯಾರ್ಥಿ ಪಡೆದ ತಾವು ಜಮ್ಮು ಕಾಶ್ಮೀರ, ಸಿಕ್ಕಿಂ, ಜಲಂಧರ್, ಲಕ್ನೋ, ಪುಣೆ ಮತ್ತು ರಾಜಸ್ಥಾನ ಪ್ರದೇಶಗಳಲ್ಲಿ ನಮ್ಮ ದೇಶದ ಗಡಿಯನ್ನು ಕಾಯುವ ಪವಿತ್ರ ಸೇವೆಯನ್ನು ಮಾಡಿ ಅಪಾರ ಅನುಭವವನ್ನು ಪಡೆದಿರುತ್ತೀರಿ. ಸೇನಾ ವೃತ್ತಿಯಿಂದ ನಿವೃತ್ತರಾದ ತಾವು ಕರ್ನಾಟಕ ಸರದ ಸೇವೆಗೆ ಸೇರ್ಪಡೆಗೊಂಡು 2 ವರ್ಷ ಉಜಿರೆ ಗ್ರಾಮ ಪಂಚಾಯತಿಯಲ್ಲಿ ಗ್ರಾಮ ಕಾರ್ಮಿಕರಾಗಿ ಕಾರ್ಯನಿರ್ವಹಿಸಿ 2012ರಿಂದ ಸರ್ಕಾರಿ ಲೆಕ್ಕ ಪರಿದರ್ಶಕರಾಗಿ ಕರ್ತವ್ಯವನ್ನು ನಿರ್ವಹಿಸುತ್ತಿರುತ್ತೀರಿ. ತಾವು ತಮ್ಮ ದೇಶಕ್ಕೆ ಕೊಟ್ಟಿರುವ ಅಮೂಲ್ಯ ಸೇವೆಗೆ ಅಭಿನಂದಿಸುತ್ತಾ ತಮ್ಮನ್ನು ಪ್ರೀತಿ ಗೌರವಗಳಿಂದ ಸನ್ಮಾನಿಸಿ ನೀಡಿದ ಪ್ರಮಾಣ ಪತ್ರ. ದಿನಾಂಕ 19/3/2026 ಜಾಗೆ ಮೂಡು ಮಾರನಾಡು. ಗುರಿಕಾರ್ಯರು ಬೊಕ್ಕ ಸರ್ವ ಪದುಕೆರು ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ಮೂಡು ಮಾರನಾಡು. ವಿಘ್ನೇಶ್ವರ ಮಹಿಳಾ ಪಂಡಲಿ ರಿಜಿಸ್ಟರ್ಡ್ ಮೂಡು ಮಾರನಾಡು. ಮಾತ ಗಣ್ಯಮಾನ್ಯ ಬಿನ್ನೆರೆ ಮೊಗಲಿನ ಮಾನವುಡು ಈ ಪುರ್ತುಡು ಮಾನವನ ಚಿತ್ತ ಪುರ್ಲ ಪುರ್ತು ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ. ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ. ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಮಗಿದ ಚಪ್ಪಾಳೆ ದೇಶವ ಕಾಯುವ ಯೋಧರಿಗೆ ನಮ್ಮೆದೆಯಾಳದ ಚಪ್ಪಾಳೆ. ಅನ್ನವ ನೀಡುತ್ತ ಸರಣಿರುವ ನೇಗಿಲ ಯೋಗಿಗೆ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಕಣ್ಣನ್ನು ನೀಡುವ ಅನ್ನನಿಗೆ ನಮ್ಮಯ ಪ್ರೀತಿಯ ಚಪ್ಪಾಳೆ. ದೇಶವಾಡಿದ ನಾಯಕರೇ ನಿಮಗಿದು ಗೌರವ ಚಪ್ಪಾಳೆ. ನಾದದ ಸುಧೆಯನ್ನು ಹರಿಸಿರುವ ನಾಯಕರೇ ಇದು ಚಪ್ಪಾಳೆ. ಧೈರ್ಯ ಶೌರ್ಯವ ಮೆರೆದಿರುವ ವೀರ ವನಿತೆಯರ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಕೀರ್ತನೆ ವಚನವ ಬೋಧೆ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಕೀರ್ತನೆ ವಚನವ ಬೋಧಿಸಿದ ಯೋಗಿ ವರೇಣ್ಯರ ಚಪ್ಪಾಳೆ. ಕ್ರೀಡಾ ಲೋಕದ ಸಾಧಕರೇ ನಿಮಗಿದ ಸ್ಫೂರ್ತಿಯ ಚಪ್ಪಾಳೆ. ಬೆಳ್ಳಿ ತೆರೆಯ ತಾರೆಗಳೇ ನಿಮಗಭಿಮಾನದ ಚಪ್ಪಾಳೆ. ನಾಡಿಗೆ ಅಣ್ಣನೇ ಆಗಿರುವ ರಾಜಣ್ಣನಿಗೆ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ
ಮೂಜಿ ಜನ ಮೆನ್ಕಾಟಿಕೆ ನೆಚ್ಚಿನ ಬೊಳ್ಳಿಲೆಗೆ ಈ ಪೊರ್ತುದ ಮಾನಾದಿಗೆದ ತಮ್ಮಾನ ಹೊರ ಜೋರೈನ ಕಿಚ್ಚಪ್ಪಾಳೆ ಭಾಸ್ಕರ್ ಎಸ್ ಕೋಟೆ ಅಂದ್ರೇನ ಸಮಾಜಮುಖಿಯ ನಿಶ್ಚಿತ ಸೇವೆ ಅರುಣ್ ರೈ ತೋಡಾರು ಮೇರ್ನ ನಾಯಕ ನಟೆ ಆದ ಬಿರ್ತದ ಸಿನಿಮಾದ ಮೂಲಕವಾದ ಮಲ್ತನಚ್ಚಿತ ಸೇವೆ ಆಯ್ತು ಒಟ್ಟಿಗೆ ನವಾನಂದ ಮೇರೆ ದೇಶ ಸೇವೆಯನ್ನು ಮಲ್ತನಚ್ಚಿತ ಕೀರ್ತಿಗೆ ಹೊರ ಜೋರಾಯಿನ ಮಾರ್ನಾಡದ ಮನ್ನದ ಮೂಲಕವಾದ ತಮ್ಮಾನದ ಈ ಗಿರಿ ಈ ಪುರ್ತಗಾನಗ ಅನಂತ ಬಟ್ಟೆ ಉಳ್ಳ ಜಾಲ ಮೇರೆನೆ ಚಾವಡಿಗೆ ಎದುಕೊಂದೊಲ್ಲ ಮೇರೆ ಚಾವಡಿ ಬತ್ತದ ಬಾಲಗಾವುಡು ಬಂದ ಭಿನ್ನ ಮಲ್ತೊಂದುಲ್ಲೆ ರಾಜೇಶ್ ಬಲ್ಲಾಳ್ರಿ ಈ ಕೂಟಾಡದ ನಿರ್ಗಮಿಸುವುದಿಲ್ಲೇರಿ ಮೇರೆಗೆ ನೆಂಪುದ ಪರಿಣೆ ಆಸೀಸ್ ಸಾಲ್ಯಾನ್ರಿ ಗುರ್ಕರ್ರು ಕುರುಡು ಬಂದ ಭಿನ್ನ ಮಲ್ತೊಂದುಲ್ಲೆ ಸಾಲ್ಯಾನ್ರಿ ನೆಂಪುದ ಪರಿಣೆ ಕೈಕು ಕೊಡ್ದು ಮಾನ ಹೊಡೆದು ಬೆನ್ನೆ ಮಲ್ತೊಂದುಲ್ಲೆ ರಾಜೇಶ್ ಬಲ್ಲಾಳ್ರಿನೇ ನಮ್ಮನ ಮಾತಿನ ಪರವಾದ ಬಿಡು ಮಲ್ತು ಕೊರೊಂದುಲ್ಲ ಈ ಪುರ್ತಗಾನಗ ಫೇಸ್ಬುಕ್ ಸೀದಾ ಪ್ರಸಾರಡೆ ಅನೇಕ ಜನತ ಆರೋಗ್ಯದ ಸಮಸ್ಯೆ ಕನನೇರಿ ಪುನಗ ಏತು ಜನನು ತೆಲ್ಪ ಹೊಂದಿತ್ತು ನಂಡಲ ಸಮಾಜ ಸೇವೆಗೆ ತನ್ನ ಸೇವೆಯನ್ನು ಕೊರನ ಚಿತ್ನ ಜಯಂತ್ ಯಾನೆ ಜಯು ಈ ಪುರ್ತಗಾನಗ ಆಗಮಿಸದೇರೆ ಮೇರಿನ ನಮ್ಮನ ಮಾತಿನ ಪರವಾದಿ ವೇದಿಕೆಗೆ ಸ್ವಾಗತಿಸ್ತಾ ಒಂದುಲ್ಲ ಆದ್ಮೇಲೆ ಜಯಂತಿಯನ್ನು ಜೆಯು ಮೇರೆಗೆ ಆಸೀಸ್ ಶಾಲೆಂಡ್ರಿ ಶಾಲೆ ಪಾಡ್ದ ಮಾನವರು ಈ ಕೂಟಗೆ ಎದುಕೊನೋದು ಅನಂತ ಬಟ್ಟೆ ಮೇರೆಗೆ ಅನಿಲ್ ಅಂಚನ್ರೆ ಶಾಲೆ ಪಾಡ್ದ ಮಾನವರೇ ಈ ಕೂಟಗೆ ಎದುಕೊನು ಬೇರೆ ಸೊಲ್ಮೇಲು ಹರೀಶ್ ಗುರುನಿದೆ ಮೇರೆ ಅನಂತ ಭಟ್ರಿಗೆ ಶಾಲೆ ಪಾಡ್ದ ಮಾನವೇರು ಈ ಪುರ್ತಗಾನಗ ಶ್ರೀಕಾಂತ್ ಶೆಟ್ರಿನ ಪಾತೆರ ಕಡೆಕಾದ ಕೆನದೆ ಕೂಟನ ಮುಗಿತಲ ಮಲ್ಪೋಡು ಬನ್ಪಣಿಸಿದ ಆಸೆ ಇತ್ತಿನ ಅಂಡ ಒತ್ತಡ ರೀತಿಯ ಕಾರಣವಾದ ಈ ಪುರ್ತುಗಾರು ಪಾತೆರನ್ನು ಪಟ್ಟೋನು ಬೇರೆ ಶ್ರೀಕಾಂತ್ ಶೆಟ್ಟಿ ತುಳುನಾಡದ ಶಕ್ತಿ ಸಾನ್ನಿಧ್ಯದ ದೈವ ಚಾಕ್ರಿದ ಸೇವೆಯನ್ನು ಮಲ್ತೊಂದು ಐತ ಒಟ್ಟಿಗೆ ಹಿಂದೂ ಸಂಸ್ಕೃತಿದ ಅಜನೆ ಆ ಪುನೆಟೆ ಮಮಲ್ಲ ಸೇವೆಯನ್ನು ಕೊರಂದಿ ಪುನಚಿದ ಮೇರೆ ಈ ಪುರ್ತುದ ಪುರ್ಲ ಪಾತೆರನ್ನು ಪಟ್ಟೋನು ಬಂದೆ ಭಿನ್ನ ಮಲ್ತೊಂದುಲ್ಲ ವಾಗರ್ತ ವಿವ ಸಂಪ್ರೋಕ್ತವು ವಾಗರ್ತ ಪ್ರತಿಪತ್ತಯೇ ಜಗತಾ ಪಿತರವು ಒಂದೇ ಪಾರ್ವತಿ ಪರಮೇಶ್ವರವು. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡು ಮಾರ್ನಾಡು ವಿಘ್ನೇಶ್ವರ ಮಹಿಳಾ ಮಂಡಳಿ
ನೆತ್ತ ಸಹಯೋಗಗಳು ನಡಪುನಂಚಿತನ 10ನೇ ವರ್ಷದ ಯುಗಾದಿ ಸಂಭ್ರಮದ ಮಿತ್ತ ಮತ್ತರ್ನೆಡು ಓಲಗಾಯಿನಂಚಿತ್ನ ಮಾತ ಗಣ್ಯರೇ ಸೇರ್ನೆಂಚಿತ್ನ ಮಾತೆಯನ್ನ ಆತ್ಮೀಯ ಸಮಾಜ ಬಂಧುಲೆ ಇನಿತ ಈ ವೇದಿಕೆಯನ್ನು ತೂನಗೆ ಎಂಕೊಂದೊಂಜಿ ಸಾಮಾನ್ಯ ವೇದಿಕೆಯನ್ನು ತೋಜುಜಿ ಒಂದೊಂಜಿ ಎಂಕಲ್ನ ತುಳುನಾಡದ ವಿಶ್ವರೂಪ ದರ್ಶನ ಈ ವೇದಿಕೆಡ ಒಂದೊಂದು ಪನ್ಪೆ ದಯಕೇಣಂದಾಂಡ ಈ ವೇದಿಕೆಡು ಧಾರ್ಮಿಕ ರಂಗೋಡು ಸಾಧನೆ ಮಲ್ದಿನಗುಲ್ಲೇರು ಕಲಾರಂಗೋಡು ಸಾಧನೆ ಮಲ್ದಿನಗುಲ್ಲೇರು ಕಂಬಳ ರಂಗೋಡು ಸಾಧನೆ ಮಲ್ದಿನಗುಲ್ಲೇರು ಸಿನಿಮಾ ರಂಗೋಡು ಸಾಧನೆ ಮಲ್ದಿನಗುಲ್ಲೇರು ಸಂಗೀತ ರಂಗೋಡು ಸಾಧನೆ ಮಲ್ದಿನಗುಲ್ಲೇರು ಐತೊಟ್ಟಿಗೂ ಎಂಕಲ್ನ ಎಲ್ಲದ ಒರಿಸಿನೊಟ್ಟಿಗೂ ಎಂಕಲ್ನ ಮಾತ ಹಿರಿಬಾರಿ ಕರ್ತವ್ಯರ್ನಗುಲು ಭಾಸ್ಕರ ಕೋಟ್ಯಾನ್ ರಿಪ್ಪರೆ ಅವು ಇತ್ಯಾತಿ ನಮ್ಮನೆ ಕಲ್ಲಡ್ದು ಅಗತ್ತಿನಂಚಿದ್ನ ಬಲ್ಲಾಲ್ ರಿಪ್ಪರೆ ಅವು ಮೊಗಲು ಮಾತ ಸೇರಿದು ಈ ಒಂಜಿ ವೇದಿಕೆದ ತೂಕೋನು ಬಾರಿ ಗನಸ್ತಿಗೆ ನೆಚ್ಚಿ ಮಲ್ದೇರಿ ಮೊಗಲಿಗೆ ಮಾತ ಸೊಲ್ಮೇನ ಸಂದ ಒಂದು ಮಾರ್ನಾಡದ ಮಣ್ಣು ಒಂದು ಬಾರಿ ಪರಮ ಪವಿತ್ರವಾಯಿನ ಮಣ್ಣೆ ಮಾರ್ನಾಡದ ಮಣ್ಣೆ ಬಲ್ಲಾಲ್ರು ಪಿದಡಿಯರು ವೈಪಾಲ ಭಟ್ಟ ದೈಪಾಲ ಭಟ್ಟ ಆರಮಲೆ ಭಟ್ಟ ಪಡ್ಯಾರ ಭಟ್ಟ ಒಂದು ಮಾತ 4 ಬೊಟ್ಟೊಲೆಡು ರಾಜಂದೈವ ಕೊಡಮಂದಾನ ಅಧಿಕಾರ ಬೇರೆ ನಂಚಿದ್ನ ಒಂಜಿ ಪರಮ ಪವಿತ್ರವಾಯಿ ನಂಚಿದ್ನ ಜಾಗುಲೊಂದು ಅಂಚಿದ್ನ ಒಂಜಿ ಶ್ರೇಷ್ಠವಾಯಿ ನಂಚಿದ್ನ ಗ್ರಾಮ ಒಂದು ಐತೊಟ್ಟಿಗೂ ಬಾನಲಪ್ಪುನ ಬಲ್ಲು ಭೂಮಿ ಲಪ್ಪುನ ಕೋಲು ಮಾಕಾಲಿ ಮಡು ಭೀಮಗುದಂಟಿ ಬತ್ತದು ಲೋಕಮೆಚ್ಚುನಂಚಿತ್ನ ಗುಮ್ಮಡ ದೇವರನ ಬೇಲೆ ಬೆನ್ನೆಂಚಿತ್ನ ಅಮರಶಿಲ್ಪಿ ಅಗ್ನಿವೀರೆ ದೈವರಾಜ ಕಲ್ಕುಡೆ ಅಪ್ಪೆ ಕಾಳಮ್ಮನ ಅಗಲು ಒಂಜಿ ಎಂಕುಲು ಓಲ್ಲೊಂಜಿ ತುಳುನಾಡು ದೈವಲೆಗೆ ಮದಿಪುನಂದಾಂಡ ಈ ಗ್ರಾಮದ ಪುದರ್ಲೆಪ್ಪೊಡು ಕೆಲ್ಲ ಪುತ್ತೆ ಮಾರ್ನಾಡು ಈರಮ್ಮಚ್ಚವಿದನ ಮಾಯದ ಗರ್ಭಡು ಜೋಗದ ಬಾಲೆ ಅದು ಲೋಕದ ಬಲ್ಪುದು ಏರುಂದು ಎಂಕುಲು ಪನೋಡು ಅಂಚಿತ್ನ ಒಂಜಿ ಮಾಮಲ್ಲ ಒಂಜಿ ಪುಗಾರ್ತದ ಮಣ್ಣು ತುಳುನಾಡದ ಪ್ರತಿ ಗ್ರಾಮಲೆಗಳ ಐಕಲ್ನ ಆಯನಂಚಿದ್ನೊಂಜಿ ಹಿನ್ನೆಲೆ ಉಂಟು ಅವೇ ಗ್ರಾಮದ ಹಿನ್ನೆಲೆ ಉಂಟು ಈ ನೆಲಕ್ಕೆ ಎತೋ 1000 ವರ್ಷದಿಂಚಿ ಎತೇತೋ ದಂಡಲು ಬತ್ತ ದಾಳಿಲಾಯ ಏನಾಂಡಲ ಈ ಮಣ್ಣಿಡ್ದು ಈ ಸಂಸ್ಕೃತಿ ನಾಶ ಮಲ್ಪರ ಎರಡದಲ್ಲ ಸಾಧ್ಯ ಆತಜಿ ಆನಿ ಪೊತ್ತದ ನಂಚಿದ್ನ ನಮ್ಮನ ಸಂಸ್ಕೃತಿದ ನಂದಲದ ದೀಪ ಕಾಲ ಕಾಲಗೂ ಬರ್ಪು ನಂಚಿದ್ನ ಜವನೇರು ಜೇವು ಜವನೇರು ಆಯ್ತ ಬಲ್ಪುನ ಪೊರ್ಲು ಮಲ್ತೊಂದು ಬೈದೇರು ಸೌರಮಾನ ಯುಗಾದಿದ ಸಂಭ್ರಮಡು ನಮ್ಮ ಮಾತುಲ್ಲ ತುಳುನಾಡದ ನಮ್ಮನ ಪರಂಪರೆ ಸೌರಮಾನ ಯುಗಾದಿ ತುಳುವೆರ್ನ ಬದುಕಿಡು ಇನಿ 4 ಏರು ಮಾತಾದು ಈ ಕಂಡೋ ನಿಂಕುಲು ಬೆನ್ಪ ಅಂದು ದನಿಕಲ್ ನಗಲೆ ಕೊಂಜಿ ಅವೇನು ಸುರು ಕೊಂಜಿ ಸೈನ್ ಬಾಡ್ 4 ಏರು ಮಾತಾದು ಕೈಬಿತ್ತು ಬಾಡ್ ನಂಚಿದ್ನ ಒಂಜಿ ಪರಂಪರೆ ನಮ್ಮನ ಹಿರಿಯರು ಮಲ್ದಿನವು ಇಲ್ಲಡಾಯಿ ನಂಚಿದ್ನ ಬುಲೆಸಲೆ ಒಂದಿನ ಮಾತ ಕೊನೋದು ದನಿ ಒಕ್ಕಿಲ್ದ ಆ ಕಾಲುಡು ಮಾತ ಉಲ್ದಿದು ಒಂಜಿ ಕಾಯಿ ಬೀಜವನ್ನು ಮಾತ ದರ್ತದು ಪಾಯಸ ಮಾತ ಪಾಡ್ದು ಒಂಜಿ ಯುಗಾದಿದ ಪಾಯಸ ಉಂಡೆರ್ನಾಂಡ ಐಕೆ ಯುಗಾದಿ ಸಂದು ಬತ್ತನಂದು ಲೆಕ್ಕ ಅಂಚ ಕೃಷಿಕರನ್ನ ಬದುಕಿಡು ಯುಗಾದಿ ಕೊಂಜಿ ಬಾರಿ ಮಲ್ಲ ಮಹತ್ವ ಇನಿತ ಕ್ಯಾಲೆಂಡರ್ 16 ತಿಂಗೊಲ್ದ ಕ್ಯಾಲೆಂಡರ್ ಎರಂದಾಂಡ ಇಯರ್-ಎಂಡ್ ಕೇಂದಾಂಡ ಅಗಲು ಆ ಕ್ಯಾಲೆಂಡರ್ ಡಿಸೆಂಬರ್ ಇಯರ್-ಎಂಡ್ ಅಂಡಲ ನಮ್ಮ ಮಾತ ಫೈನಾನ್ಷಿಯಲ್ ಇಯರ್-ಎಂಡ್ ಯಾಪ ಕೇಂದಾಂಡ ನಾವು ಮಾರ್ಚ್ನೇ ತೋಜವನು ಇಂದೇ ತಿಂಗಳು ತೋಜವ ದಾಗೇಂದಾಂಡ ಮಾರ್ಚ್ ನೆಂಚ ಇಯರ್-ಎಂಡ್ ಬತ್ತಂಡು ಮಾರ್ಚ್ ನೆಂಚ ಒಂದು ಶುರು ಆಣಿ ಕೇಂದಾಂಡ ಜನವರಿ ಫೆಬ್ರವರಿ ಈ 2 ತಿಂಗಳು ಬೊಕ್ಕ ಸೇರ್ಪಡೆ ಆಯ್ನಿಂದ ಒಂದು ಪೇರು ಗ್ರೆಗೇರಿಯನ್ ಕ್ಯಾಲೆಂಡರ್ ಸೇರ್ಪಡೆ ಆಂಡು 5 ದುಂಬು ಇತ್ತಿನಿ 10 ತಿಂಗಳು ಆ 10 ತಿಂಗಳು ಲೆಕ್ಕಾಚಾರ ಮಲ್ತೊಂದು ಬತ್ತಂದಾಂಡ ಡಿಸೆಂಬರ್ಗೆ ದಶಂಬರ ಬರ್ಪುಡು 1ನೇ ತಿಂಗಳು ನವಂಬರ ಬರ್ಪುಡು 2ನೇ ತಿಂಗಳು ಅಷ್ಟಾಂಬರ ಬರ್ಪುಡು 7ನೇ ತಿಂಗಳು ಸಪ್ತಾಂಬರ ಬರ್ಪುಡು ಸೆಪ್ಟೆಂಬರ್ ಅಂಚ ಅದು ವಿದೇಶಿ ಪ್ರಭಾವದ ದಸರಾದ ಇನಿ ನಮ್ಮನ ಗೋಡೆಡು ಅಕ್ಕಡದು ನಂಚಿದ್ನ ಅವು ಕ್ಯಾಲೆಂಡರ್ ಅವು ನಮನತ್ತು ನಮನ ಪ್ರಾಚೀನವಾಯಿ ನಂಚಿದ್ನ ಭಾರತೀಯ ಪರಂಪರೆ ನಮಕ್ ಹೊಸ ವರ್ಷವು ಕೇಣಂದಾಂಡ ಯುಗಾದಿ ಎಂಚ ಕೇಣಂದಾಂಡ ಇನಿತ್ತ ಹೊಸ ವರ್ಷ ಪರ್ದು ರಸ್ತೆದ ಬರಿಟು ಪೂರ್ಣವು ಹೊಸ ವರ್ಷ ಅಂದಾಂಡ ನಮನ ಹಿರಿಯರ್ನಗಲ್ನ ಹೊಸ ವರ್ಷ ಕೇಣಂದಾಂಡ ಯಾಪ ಇಡೀ ಒಂಜಿ ಪ್ರಕೃತಿಡು ಬದಲಾವಣೆ ಆಪುಡು ಋತುಪರ್ಣಿಕ ಅಂದ್ ಬಂಡಿರು ಪರ ಇರೆಕುಲು ಮಾತ ತಾಲ್ದು ಹೊಸ ಚಿಗುರ್ಲು ಬರ್ಪುನಂಚಿದ್ನ ಕಾಲ ನಮ್ಮ ಮಾತ ಕಾಂಡೆ ದರಕಮೇಕ ಮೀದು ನಮನ ಹಿರಿಯರ್ನ ಕಾರಿಗೆ ಪೂರ್ಣವು ಅವು ನಮನ ಹೊಸ ವರ್ಷ ಅಂಚಿತನ ಒಂಜಿ ಹೊಸ ವರ್ಷ ವಿಶು ಕಣಿತೂಪುನಂಚಿದ್ನ ಪರಂಪರೆ ಮತ್ತೊಂಡು ಮಂಗಳವಾಯಿನಂಚಿದ್ನ ವಸ್ತುಲಿನ ದೇವೇರನ ಎದುರಿದು ಕಣಿತೂಪುನಂಚಿದ್ನ ಪರಂಪರೆ ಕೇರಳದ ಬಾಗುಡುತ್ತುನಂದಾಂಡ ನಮನ ಮುಲ್ಪ ಬೇದೆ ಬೇದೆ ರೀತಿಯ ಯುಗಾದಿದ ಆಚರಣೆಲು ಮಾತ ನಡಪುವ ಮಹಾರಾಷ್ಟ್ರಕ್ಕೂ ಪೋಯರಂದಾಂಡ ಏನು ಗುಡಿ ಪಾಡುವ ಅಂದ ಆಚರಣೆ ಮಲ್ಪೇರು
ಪಾರ್ಸಿ ಪರಂಪರೆ ನವರೋಸ್ ಬಂದು ಒಂದೇ ತಿಂಗಳು ಆಚರಣೆ ಆಗ್ಬಿಡು ಪಣದಾಂಡ ಏತ್ ಪ್ರಾಚೀನವಾಯಿನಂಚಿನ ಜನಾಂಗೋಲುಲ್ಲ ನಾಗರಿಕತೆಲುಲ್ಲ ಅಗಲಿಗೆ ಮಾತಿರಗ್ಲ ಹೊಸ ವರ್ಷ ಯಾಪ ಈ ಮಾರ್ಚ್ ತಿಂಗಳು ಅಂಚಾದು ಒಂಜಿ ಪ್ರಾಚೀನವಾಯಿನಂಚಿದ್ನ 5,000 ವರ್ಷ 10,000 ವರ್ಷದ ಇತಿಹಾಸ ಇಪ್ಪುನಂಚಿದ್ನ ಈ ಭಾರತ ದೇಶದ ಹಿರಿಯರ್ನಗಳು ಆಚರಣೆ ಮಲ್ದಿನ ಹೊಸ ವರ್ಷನು ನಮಲ ಆಚರಣೆ ಮಲ್ಪುವ ಈ ಹೊಸ ವರ್ಷದ ಆಚರಣೆದೊಟ್ಟಿಗೂ ಅವೇನು ಬಂಡೇರಿ ಚೈತ್ರ ಶುಕ್ಲ ಪ್ರತಿಪದ ಅಂದು ಬಂಡೇರಿ ನಿಕ್ ಚೈತ್ರ ಶುಕ್ಲ ಪ್ರತಿಪದ ಛತ್ರಪತಿ ಶಿವಾಜಿ ಮಹಾರಾಜರು ಆರ್ನ ರಾಜಮುದ್ರೆಯನ್ನು ತಯಾರು ಮಲ್ಪನಾಗ ಇಟ್ಟು ಬರೆದಿರು ಪ್ರತಿಪಸ್ ಚಂದ್ರಲೇಖೀವ ವರ್ಧಿಷ್ಣುರ್ ವಿಶ್ವವಂದಿತ ಶಾಹು ಸೂನು ಶಿವಶೇಷ ಮುದ್ರಾ ಭದ್ರಾಯ ರಾಜತೆ ಪ್ರತಿಪದದ ಚಂದ್ರಲಕೆಯನ್ನ ಸಮಾಜದ ಈ ಒಂದು ಹಿಂದವಿ ಸ್ವರಾಜ್ಯ ಉದಯಾವಡು ಒಂದು ಛತ್ರಪತಿ ಶಿವಾಜಿ ಮಹಾರಾಜರು ಬಂಡರಿಗೆ ಪಣದಾಂಡ ಹೊಸ ವರ್ಷದ ಆ ಪ್ರತಿಪದದ ಚಂದ್ರಲಕ ಪಣದಾಂಡ ಇನಿತ ಆ ಚಂದ್ರೆ ಪ್ರತಿಪದದ ಚಂದ್ರೆ ಅವು ನಮ್ಮನ ಬದುಕಲ್ಲ ಆ ಚಂದ್ರಲಕನೆ ನಮ್ಮ ಬದುಕು ಮಾತ ಪೊರ್ಲಾವಡು ಪನ್ಪುನ ಚಿನ್ನ ಪಾತ್ರ ಪನೊಂದು ಬಾರಿ ಪೊರ್ಲುದ ಪರಂಪರೆ ನಮ್ಮನವು ಒಂದು ದಾದಾಣಿಗೆ ಎಣ್ಣದಾಂಡ ಒಂಜಿ 300 ವರ್ಷ ನಮ್ಮನ ಮಾತ ಬ್ರಿಟಿಷರ್ ನಗಲು ಆಳಿಯರು 5 ಪಿರಾಡೊಂಜಿ 700 ವರ್ಷ ನಮ್ಮನ ದೇಶೋಡು ಮಾತ ಬೇತೆ ಬೇತೆ ರೀತಿದ ಆಕ್ರಮಣಕಾರಿಲು ಬತ್ತದು ನಮ್ಮನ ಸಂಸ್ಕೃತಿನ ದಮನ ಮಲ್ಪುನಂಚಿದ ಕೆಲಸ ಮಲ್ತೇರಿ ಅಗಲು ಕೆಲವೆರಿ ಏನಿಯರು ನಮ್ಮನ ದೇವಸ್ಥಾನದ ಅರ್ಥಪಾಡ್ನಂದಾಂಡ ಅಲ್ಪೈಪುನಂಚಿದ ಮೂರ್ತಿಲೇನು ನಾಶ ಮಲ್ತನಂದಾಂಡ ಈ ಹಿಂದೂ ಸಮಾಜ ನಾಶ ಆಪುಣದ ಏನಿಯರು ಅವು ನಾಶ ಆಯ್ಜಿ ಯಾಪ ದೇವಸ್ಥಾನದಲ್ಲಿ ಇಜ್ಜ ಮೂರ್ತಿಲೇ ಇಜ್ಜ ಆ ಕಾಲ ನಮ್ಮನ ದಾಸ ಪರಂಪರೆ ಲಕ್ಕಂಡು ಸಂತ್ಯರ್ನಗಲ್ ಲಕ್ಕೇರಿ ಆ ಸಂತ ಮಹಾಂತ್ಯರ್ನಗಲ ನೇತೃತ್ವಡು ಭಕ್ತಿ ಚಳವಳಿ ಆರಂಭ ನಮ್ಮನ ಇಲ್ಲಡ ಅಪ್ಪಾಡ್ಲು ಬಂಡೇರು ವೃತಾಚರಣೆ ಮಲ್ತೇರಿ ಇಲ್ಲಡ ದೇವರನ್ನು ತೂಪುನಂಚಿದ ಕೆಲಸಗಳು ನಡತ್ತ ಆ ನಂತರಡು ಬತ್ತಿನಗಲು ನಮ್ಮನ ಶಿಕ್ಷಣ ಪದ್ಧತಿನ ಬದಲು ಮಲ್ತೇರಿ ಸಂಸ್ಕೃತಿನ ಹಾಳು ಮಲ್ಪುನಂಚಿದ ಕೆಲಸನು ಮಲ್ತೇರಿ ಆ ಸಂಸ್ಕೃತಿನ ಹಾಳು ಮಲ್ಪುನಂಚಿದ ಸಂದರ್ಭಡು ನಮ್ಮನ ಅನೇಕ ಆಚರಣೆಲು ಯುಗಾದಿದ ಆಚರಣೆ ಪೋಂಡು ಹೊಸ ವರ್ಷದ ಆಚರಣೆ ಬತ್ತನೆ ಇನಿ ಎಂಕುಲ್ಲ ಎಲ್ಲಿ ಪುನಗ ಮಾತ ಡಿಸೆಂಬರ್ 31 ದಾನಿ ರಾತ್ರಿ ಒಂಜಿ ಬೈತ ಗೊಂಬೆ ಮಲ್ತದು ಅಜ್ಜೇರಿಂದ ಅವೇನು ಮಲ್ತದೆ ಅವೇನು ಮಾತ ಊರಿಡಿ ಮೆರವಣಿಗೆ ಮಲ್ತದೆ ಕಡೆಗೆ ಅಜ್ಜೇರನ ರಾತ್ರಿಗಾನ ಪೊತ್ತವನು ನಮನ ಸಂಸ್ಕೃತಿ ಎಂಚಗೆ ಎಣ್ಣಂಡ ಪ್ರಾಯದಗಲಿಗೆ ಹಿರಿಯರ್ನಗಲಿಗೆ ಗೌರವ ಕೊರ್ಪುನಂಚಿನ ಪರಂಪರೆ ನವರು ನಮಗ ಅಜ್ಜೇರು ಪೊತ್ತವನಿಗೆ ಯೋಗ್ಯವೈನಾರ ಹತ್ತಾರ ಅಜ್ಜಾರು ಬನ್ಪುನಚ್ಚಿಂದ ಶಬ್ದ ಆರ್ಯ ಬನ್ಪುನ ಹಿಡಿದ ಅಜ್ಜೇರಿಂದ ವೈದ್ಯನಿಗೆ ಕೊರಗಜ್ಜೆ ಎಂದು ಬನ್ಪ ದಾದ ಬಣ್ಣ ನಾಳೆ ಅಜ್ಜೆ ಬಣ್ಣದಾಂಡ ಆರು ಪ್ರಾಯ ಕರೆದು ಸ್ವಲ್ಪ ವರ್ಷೋಡ ಆರುದಲ್ಲ ಕಾಯ ಬಿಡ್ದು ಮಾಯ ಸೇರಿದನತ್ತು ಜಕ್ಕ ಜವನೆ ಕೊರಗ ತನಿ ಅಂಡ ಅಜ್ಜರು ಬನ್ಪುನಚ್ಚಿದ್ನ ಪಾದಿರದಾಯಿಗೆ ಎಣ್ಣದಾಂಡ ಇನಿಕಲ ಪಡ್ಡಾಯಿಗೆ போயிருந்தாಂಡ ಬೊಬ್ಬರಿ ಅಜ್ಜರಿಂದ ಬನ್ಪೇರು ಗುಳಿಗಾಗ್ಲ ಗುಳಿಗಜ್ಜೆ ಎಂದು ಬನ್ಪುನಚ್ಚಿಂದ ಗೌರವ ಕೊರ್ಪೇರು ಅಜ್ಜರು ಬಣ್ಣ ಹಿರಿಯಾರು ಇನಿಕಲ ಘಟ್ಟದ ಮಿತ್ತು போயிருந்தாಂಡ ಒಂಜಿ ಎಲ್ಯ ಪ್ರಾಯದ ಸನ್ಯಾಸಿ ಸಂತೇರು ಮಠಟುಲ್ಲೇರು ಅರೆಗೆ ಅಜ್ಜಾರು ಬಂದರು ಬನ್ಪೇರು ಮಣ್ಣದ ಅಂಡ ಅಜ್ಜ ಬನ್ಪುನವು ನಮ್ಮನ ಇಟ್ಟು ಹಿರಿಯರು ಅವನಿಗೆ ಗೌರವ ಸೂಚಕವಾಯಿನಂಚಿನ ಶಬ್ದ ಅಜ್ಜೇರಿ ಆಂಡ ಪರಕೀಯ ಪ್ರಭಾವಡು ನಮ್ಮ ಮಾತು ಅಜ್ಜೇರಿನ ಪೊತ್ತವನ ಪರಂಪರೆ ಬರ್ತನೆ ಆಂಡ ಇನಿ ದೇಶೊಡಂಜಿ ಬಾರಿ ಮಲ್ಲ ಬದಲಾವಣೆ ಒಂದುಂಡು ಇನಿಕಾನಗ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸರ್ಕಲ್ ಪರ್ಯಾವು ಇಂಚಿನ ಅನೇಕ ಸಂಘಟನೆಗಳು ನಮ್ಮನ ಪ್ರಾಚೀನವಾಯಿನಂಚಿನ ಪರ್ಬಲು ನಮ್ಮನ ಪ್ರಾಚೀನವಾಯಿನಂಚಿನ ನಂಬಿಕೆಯನ್ನು ಕೂಡ ಆರಂಭ ಮಲ್ಪುನಂಚಿನ ಕೆಲಸನು ಮಲ್ತೊಂದುಲ್ಲೇರಿ ಐಕಬೋಡಾದು ಈ ಸಂಘಟನೆದ ಮಾತ ಬದುಕೇರ್ನಗ್ಲೆಗೆ ಒಂಜಿ ಜೋರಾಯಿನ ಚಪ್ಪಾಳಿನ ನಮ್ಮ ಈ ಸಂದರ್ಭಡು ಕೊರಡು ಎಂಕ ಬಕ್ಕೊಂಜಿ ಈ ಸಂಘಟನೆದ ಬಾರಿ ಒಂಜಿ ಖುಷಿಯಾಯಿನ ಸಂಗತಿ ಹೋಗಿ ಅಂಡ ಮೆಹಂದಿದ ಆಚರಣೆ ಮದ್ಯಮುಕ್ತವಾಯಿನಂಚಿನ ಮೆಹಂದಿ ಆಚರಣೆ ಮಲ್ದ ಅಂದು ಬಂಡಿರ್ ಬಾರಿ ಮಲ್ಲ ಸಂಗತಿ ಉಂದು ಹೇಗೆ ಅಂಡ ಮೊಗಲೇನು ಮತ್ತೆ ಪೋಯ್ನವಲ್ ಬಿಡ್ಪೇರ ಜವನೇರು ಮತ್ತೆ ಮೊಗಲ ಬೆರಿ ಬತ್ತು ಜರ ಅಂದಿಗೆ ಎಣ್ಣಾನು ದಯಗೇಂಡ ಯಾನು ಕೆಲವು ಜನ ಹಿರಿಯರಡಕ್ಕೆ ಏನದಾಗ ಬಂದಂತೀರಿ ಎಂಕಲ್ನ ಮದ್ಮೆ ಆತೀನಿ ಗೀತಾಂಜಲಿ ಥಿಯೇಟರ್ ಎಂಕಲ್ನ ಮದ್ಮೆ ಆತೀನಿ ಆಶೀರ್ವಾದ ಥಿಯೇಟರ್ ಎಂಕಲ್ನ ಮದ್ಮೆ ಆತೀನಿ ರಡ್ ಪಿಕ್ಚರ್ದ ಮಧ್ಯೆ ಒಂಜಿ ಗ್ಯಾಪ್ ದಿಕ್ಕಿನ ಅಲ್ಪ ಮದ್ಮೆ ಮಲ್ತುಡಿ ಬನ್ನ ಐಕದಾಲ ಮದ್ಮೆ ಬಣ್ಣ ಬಾರಿ ಮಲ್ಲ ಸಂಗತಿ ದಾಲ ಇಜ್ಜಿತು ಮುದಗಾಲುಡು ಒಂಜಿ ಕೈ ದಾರಯ್ಯರಾದ ಕೊರ್ಪುನ ಕ್ರಮ ಇತ್ತು ಇತ್ತೆ ಮತ ಐಕ ಬಾರಿ ಮತ ಲಾಜ ಹೋಮ ಸಪ್ತಪದಿ ಇಂಚ ಮತ ಮಸ್ತ್ ಕ್ರಮಕುಲಾತ ಮದ್ಮೆ ಬಾರಿ ಪೊರ್ಲಾಂಡು ಮದ್ಮೆ ಹಿಡ್ದು ಬಕ್ಕ ಮೆಹಂದಿ ಐಡ್ದು ಪಿರಾವಡಾಂಡು ಐಡ್ದು ಬಕ್ಕ ಇತ್ತೆ ಹಳದಿ ಬಂದು ಐದನು ಐದು ಬಕ್ಕ ಸಂಗೀತ ಬಂದು ಹತ್ತನು ಮದ್ಮೆದ ಆಚರಣೆ ಐನಾಜಿ ದಿನಕುಲ ನಡಪುಣ ಅಂಡ ಸಂಸಾರ ಎತ್ತು ದಿನ ಮಲ್ದೇರು ಬನ್ಪುನ ಅವನಿಗೆ ಎಂಡ ವಕೀಲರ್ ನಲ್ಪಬೋದು ಕೇನುಡು ಮದ್ಮೆ ಅದು ಒಂಜಿ ತಿಂಗೊಲ್ಲ ಜೀವನ ಮಲ್ಪಂದೆ ನಂಚಿದ್ನ ಏತೋ ದಂಪತಿಲೆನ ಕಥೈನಿ ನಮನ ವಕೀಲರ್ ನಗಲ್ನ ಟೇಬಲ್ನ ಮಿತ್ತುಂಡು ದೈಗೇಣನ ಅಂಡ ದುಡ್ಡುದ ಬರಮುಡು ಆಚರಣೆಲು ಮಾತ ಜಾಸ್ತಿ ಆವೊಂದು ಪೋಯ ಆಂಡ ಸಂಬಂಧನ ಮಧ್ಯಡು ಹೊಂದಾಣಿಕೆಲು ಕಡಿಮೆ ಆವೊಂದು ಬತ್ತ ಹಳದಿದ ಆಚರಣೆ ಆ ಪ್ರಾಯದಾಗಲೆಂತು ನಮಗ್ ಬೇಜಾರಪ್ಪು
ಪ್ರಾಯದಾಗಲೇ ಬುಲ್ ಮಂಜೋಲ್ ಅಂಗಿ ಮಂಜೋಲ್ ಲುಂಗಿ ಮಂಜೋಲ್ ಚಡ್ಡಿ ಪ್ರಭಾಡದ ಕುಲ್ಲವನ್ ಪಾಪ ದೂರು ಆಗಲೆಂತ ನಮಗೆ ಬೇಜಾರ ಬಿಡು ಆಗಲ್ಲ ಒಂಜಿ ಪಾಪ ಈ ಕೆಲ್ಲಡ್ಕದ ಗೊಂಬೆ ಶಿಲ್ಪ ಕಲದಗಲ ಗೊಂಬೆದಲಗ ಪಾಪ ಆಗಲೇನು ಅಲ್ಪವನು ಸಂಗೀತದ ಆಚರಣೆ ಮೆಹಂದಿ ಅಯ್ಯಯ್ಯೋ ಮುರಣಿ ಗಡಟಿ ಹಂಗೆ ಈರಿಡೆ ಬರ್ರೆ ಬಲ್ಲಿತ್ತು ಮಾರ ಒಂದು ಮೆಹಂದಿ ಪಣದಾಂಡೆ ಯಾನ್ ಮೆಹಂದಿ ಬೊಕ್ಕದೂನಗ ಅಲ್ಪ ಬೋನಗ ಭಾರಿ ಮತ ಪಾರ್ಟಿಲು ಮದ್ನೆಗೆ 400 ಜನ ಮೆಹಂದಿ ದಾನಿ ಇಡೀ ತೋಟ ತುಂಬ ಜನಕ್ಕುಲೆ 1,000 ಜನ ಆ ಬಾರಿಟ್ಟುಂಜಿ ವೇದನೆ ಬಾಕಿದ ದಿನೊಟ್ಟು ಮಾತ ಕಮ್ಮಿದ ದಂಗ ಅವನಗಲ್ಲ ಹಾನಿ ಮಾತ ಬರ್ತದೆ ಅವುಂಡೆ ಈ ದೇಶ ಬೇದ ಪಿದಾಯುರದ ಮತ ಮಾಲಿಗೆ ನಾನು ಕೇಂದ್ರ ಇತ್ತೆ ತುಂಬು ಮೆಹಂದಿ ಆದ ಮನದಾನಿ ಮದ್ಮೆದಿ ಒಂತಿರಿ ಇತ್ತೆಜ್ಜಿ ಒಂಜಿ ದಿನದ ಗ್ಯಾಪ್ ಕೊರ್ಪಿರ್ ದಯಗೆ ಹೆಣ್ಣು ಮಾತ ಮನದಾನಿ ಮಾತಿರಲ್ಲ ಲಕ್ಕುವೇರಿಂದ ಗ್ಯಾರಂಟಿ ಇಜ್ಜಿ ಮದ್ಮೆಗೆ ಮಾತಿರಲ್ಲ ಬರುವೇರಿಂದಿಜ್ಜಿ ಐಕೆ ಒಂಜಿ ದಿನ ಗ್ಯಾಪ್ ಕೊರ್ದು ಮದ್ಮೆ ಸುರುಕಾನಗ ಆ ಮದ್ಮೆದ ಮತ ಮೆಹಂದಿದ ಟೇಬಲ್ ಎಡು ಭಾರಿ ಬೇಜಾರದ ಸಂಗತಿ ಎಲ್ಲೆಲ್ಲೇ ಜವನೆರು ಮಾತ ಇನಿ ಗ್ಲಾಸ್ಗೆ ಕೈಗೊರ್ಪುನು ಓಲು ಮೆಹಂದಿದವಳು ದಯಗೆಣ್ಣ ಅಂಚಿಡು ತಿದ್ದಿಲ ಬರೊಂದುಲ್ಲೇರು ಇಂಚಿಡು ಚಿಕಾಪ ಬರೊಂದುಲ್ಲೇರು ಅಂಚಿಡು ಮಾಮೂಲ ದಂಗ ಒಂದುಲ್ಲೇರು ಮಾತೆರ್ಲ ಬರೊಂದುಲ್ಲೇರು ಪ್ರಶ್ನೆ ಮಲ್ಪನ ನೈತಿಕತೆ ಎರೆಗ್ಲಜ್ಜಿ ಅಂಚಾದು ಉಂಬೆಲ ಒಂಜಿ ಬರಿಟ್ಟು ಬೈತ ಮುಟ್ಟದ ಬರಿಕೆ ಹೋದು ಉಂಬೆಲ ಒಂಚೂರು ದಂಗವೇ ಎಲ್ಲೆಲ್ಲೇ ಜೋಕುಲೆಗೆ ಪರ್ರಗಲ್ಪವನು ಓಲಿಗೆ ಏನಂದಾಂಡು ಇತ್ತೆ ಈ ಮೆಹಂದಿದ ಕೂಟೋಡು ಅಂಚ ಅದು ಈ ಮೆಹಂದಿದ ಕೂಟೋಡು ಒಂಜಿ ಆತ ಬದಲಾವಣೆಯನ್ನು ಕನವಡೊಂದು ಈ ಜವನರು ಯೋಚನೆ ಮಲ್ದಿನವು ಒಂದು ತುಳುನಾಡದ ಬಾರಿ ಮಲ್ಲ ಕ್ರಾಂತಿಕಾರಿ ಆಯ್ನಂಚಿನ ನಿರ್ಣಯ ಅಂಚಾದು ಈ ಜವನರಿಗೆ ಮಾತೆರೆಗಳು ಒಂಜಿ ನಮ್ಮ ಅಭಿನಂದನೆ ಸಲ್ಲಿಸೋಡು ಒರಿ ಮಲ್ದೆ ಬರಿತಾರು ಮಲ್ತು ಜೇರಂದಾಂಡ ಈನ ಮಾರ ಅಂಚಿತ್ನ ಪಿಟ್ಟಾಸಿ ಮಾರ ಒಂಜಿ ಈನಗೆ ಕಾಯಿ ಗಜ್ಪು ಮತ್ತು ಪಣದಾಂಡ ಜನಕ್ಕುಲು ಮರ್ಯಾದಿಗೆ ಪೋಡಿದೀನಿ ಮಲ್ತೊಂದಿಪ್ಪುನು ಪುಣ್ಣದಾಂಡ ಏರ್ಲ ಮನಸ್ಥಿತದ ಮಲ್ತೊಂದಿಪ್ಪುನತ್ತು ಮರ್ಯಾದಿಗೆ ಪೋಡಿದು ಇಂಚಿತ್ನ ಮಾತ ಆಚರಣೆಗಳು ಜಾಸ್ತಿ ಅವಂದು ಬೋಂದಿಲ್ಲ ಬಡವೆರ್ನಗಲು ಮದ್ಮೆ ಮಲ್ಪಂದು ನಂಚಿನ ಪರಿಸ್ಥಿತಿ ಬೈತನು ಒಂದೇನು ಮಾತ ನಮ್ಮ ಯೋಚನೆ ಮಲ್ಪಡು ನಮ್ಮ ಬಾರಿ ಜೋಕುಲ್ನ ಬಗ್ಗೆ ಏನು ಪಂಡೆ ಎಲ್ಲಿಲ್ಲೇ ಪ್ರಾಯದ ಜವನೇರು ಇನಿ ದುಶ್ಚಟದ ಮಾತ ವಿಚಾರಲ್ಲ ಆವೊಂದಿಲ್ಲ ಜೋಕಲಿನ ಬುಲೆಪಾವನ ಎಂಚಿನ ಜೋಕಲೆಗೆ ಸಂಸ್ಕಾರ ಕೊರಪುನ ಎಂಚ ಬನ್ಪುನವೇ ಇನಿ ಒಂಜಿ ಬಾರಿ ಮಲ್ಲ ಪ್ರಶ್ನೆ ಅದನ್ನು ಸಮಾಜೋಡು ಒಂಜಿ ಕಾಲಡೊಂದು ನಮ್ಮನ ಜೀವನದ ಪದ್ಧತಿ ಆದಿತ್ತು ಭಾಸ್ಕರ ಕೋಟೆ ಅನ್ರುಲ್ಲೇರು ಮೂಲು ಬೆನ್ನಿದ ಇಲ್ಲಡ ಮಾತ ಏರ್ಲ ಆ ಜೋಕುಲು ಆಗಲ್ನ ಇಲ್ಲಡು ಇಪ್ಪುನಚ್ಚಿದ್ನ ಬೆನ್ನಿ ಅಲ್ಪದ ಬಡಪತ್ತು ಅಲ್ಪದ ಬೇಲೆ ನೆತ್ತೊಟ್ಟು ಆಗಲಿಕ್ಕೆ ತನ್ನಿಂತಾನೆ ಸಂಸ್ಕಾರ ದಿಕ್ಕೊಂದಿತ್ತು ಇನಿ ಕಾನಗ ಸಂಸ್ಕಾರ ಪ್ರತ್ಯೇಕವಾದ ದಾಯಕೊರಡ ಆತನಿಗೆ ಎಣ್ಣದಾಂಡ ಓ ಇಲ್ಲಡ್ಲ ಹಿರಿಯರ್ ನಗುಲಿಚ್ಚೇರು ಒವೇ ಇಲ್ಲಡ್ಲ ಹಿರಿಯರಿಜ್ಜೇರು ಮೈಕ್ರೋ ಫ್ಯಾಮಿಲಿ ಸಿಸ್ಟಮ್ ಒಂಜೊಂಜಿ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಸಿಸ್ಟಮ್ ಎಲ್ಲಿಲ್ಲ ಅಪ್ಪೆ ಅಮ್ಮೆ ಬಾಲ ಐತೆ ಐಕ್ ಒರಿ ಬಾರಿ ತೆರಿದಿನಾರು ಬಂಡರು ಜೋಕಲಿನ ಎಂಚ ಬುಲೆ ಪಾವಡ್ಗೆ ಎಣ್ಣದಾಂಡ ಆರು ಬಂಡರು ಜೋಕಲೇನು ಒಂಜಿ ಮಡಿಕೆ ಮಲ್ಪನ ಕುಂಬಾರೆ ಒಂಜಿ ಕರ ಎಂಚ ಮಲ್ಪೆ ಅಂಚ ಜೋಕಲೇನು ಬುಲೆಪ್ಪಾವಡು ಎಂಚವು ಸುರೂಕವು ಮನ್ನದ ಮುದ್ದೆನೆ ಅಮ್ಮೆರ ಅಲ್ಪ ಬರಿಟುಂತೊಂದು ತಿರ್ಗಾವಂದಿಪ್ಪೇರು ಆರು ತಿರ್ಗಾವಂದುಲ್ಲೇರು ಆರ್ನ ಶಕ್ತಿ ಐತ ಪಿರಾವಡು ಆರು ಎದುರು ದೋಜ್ಜೇರು ಪಿರಾವಡು ಬೇಲೆ ಆರ್ನ ಅಪ್ಪೆ ಇಲ್ಲಡು ಸಂಸ್ಕಾರ ಕೊರ್ಪುನಾಲ್ ಆಲು ಒಂಜಿ ಪುಂಡಿ ಮಣ್ಣನ ಐಟ ಮಿತ್ತು ದೀದು ಐಕೊಂಜಿ ಆಕಾರ ಕೊರ್ಪುನಾಲ್ ಅಪ್ಪೆ ಆ ಬಾರಿ ಮೆತ್ತನೆ ಬಾರಿ ಪೂಜಿದು ನೀರು ತಾಗದು ಪೂಜಿದು ಐಕೊಂಜಿ ಆಕಾರ ಕೊರ್ಪುನ ಅಪ್ಪೆ ಎಂಚ ಬರಡು ಒಲ್ಪ ಅಗೆಲ ಬರಡು ಒಲ್ಪ ಸರ್ತ ಬರಡು ಪ್ರತಿಯೊಂದು ಒಂಜಿ ಊಜಿ ಬೋಡುಂದಾಂಡೆ ಎಂಚ ಕರ ಅಂಡೆ ಎಂಚ ಕುತ್ಪೆ ಅಂಡೆ ಎಂಚ ಮರ ಅಂಡೆ ಎಂಚ ಒಂದೇನು ಮಾತ ಅಪ್ಪೆ ನಿರ್ಣಯ ಮಲ್ಪುಲ್ ಮಲ್ತೊಂದು ಬರ್ನಾಗ ಒಂಜಿ ಹಂತಗ ಅನಗ ಅವು ತಯಾರ ಒಂದು ಬರ್ನಾಗ ಒಂಜಿ ದಿನ ಒಂಜಿ ಪೊರ್ತುಡು ಆಲಪ್ಪೆ ಒಂಜಿ ನೂಲು ಬದ್ದದು ಅವೇನು ಆ ಒಂಜಿ ವೈಟ್ ತಿರ್ಗೊಂದುಂಡ ಆ ಚಕ್ರ ಹೊಡೆದು ಪ್ರತ್ಯೇಕ ಮಲ್ತು ಬಿಡ್ಪೋಲು ಪಣ್ಣದ ಅಂಡ ನಿಗಲ್ನ ಜೋಕಲೇನು ಯಾಪ ಮುಟ್ಟ ಮೋಕೆ ಮಲ್ಪಡ ಅದ ಮುಟ್ಟ ಮಾತ್ರ ಮೋಕೆ ಮಲ್ಪಡು ಐಕಿ ಏತು ಪೊರ್ತು ಮುಟ್ಟವೇನು ಪೂಜೋಡು ಮೋಕೆ ಮಲ್ಪಡ ಅದ ಮುಟ್ಟ ಮಾತ್ರ ಐಡ್ದು ಬೊಕ್ಕ ತಿರ್ಗೊಂದಿಪ್ಪು ನಚ್ಚಿದ್ನ ಆ ಚಕ್ರ ಹೊಡೆದು ಪ್ರತ್ಯೇಕ ಎಂಚ ಮಲ್ತಾರ ಅವೇ ರೀತಿ ಕುಟುಂಬ ಹೊಡೆದು ಪ್ರತ್ಯೇಕ ಮಲ್ತೇರವೇನು ಐಡ್ದು ಬೊಕ್ಕವೇನು ಒಂಚೂರು ನುಂಗೇರು ಐಡ್ದು ಬೊಕ್ಕವೇನು ತಟ್ರಸುರು ಮಲ್ಪೇರು ಒಂಜಿ 16 ವರ್ಷದ ಬೊಕ್ಕ ತಟ್ರಸುರು ಆವಡು ಅವು ತಟ್ಟುನ ಪ್ರಕ್ರಿಯೆ ನಮ್ಮ ಒಂಚೂರಿತ್ತೆ ಪಿರವರಿ ಒಂದಿಲ್ಲ ಜೋಕಲಿನ ಯಾಪ ಮುಟ್ಟ 17 ವರ್ಷ ಮುಟ್ಟಲ್ಲ ನಮ್ಮ ಪೂಜಂದೇ ಇಲ್ಲ ಮೋಕೆ ಮಲ್ತಂದೇ ಆ ತಟ್ಟುನ ಪ್ರಕ್ರಿಯೆ ಅಂಡ್ ಟೀನೇಜ್ ಅಂಡ್ ಐದು ಬೊಕ್ಕವೇನು ವೈಕ್ ಬಾಡುವೇರು ಆ ಕರನು ಕೊನೋದು ಒಲ್ಲ ಬೈ ಬೊತ್ತಾದ ಐತ ಮಿತ್ತವೇನು ಅವೇನು ತೂಟು ಬಾಡುವೇರು ಅವು ದಾದಕ್ಕೆ ಹೆಣ್ಣ ಅಂಡ ಒಂದು 20 ವರ್ಷದ ಬೊಕ್ಕ ಆ ಸಮಾಜಡು ಆ ಬಾಲೆನ ಬಿಡೋಡು ಸ್ವತಂತ್ರವಾದ ಬಿಡೋಡು ಒಂತ ಸಮಯ ಜೀವನ ಮಲ್ಪಲ ಮಾರೆ ಅದಾಗ ಈ ಸಮಾಜದ ಬೇನೆದಾದ ಬೆಸರದಾದ ಏರ್ನುಟ್ಟಿ ಎಂಚ ವ್ಯವಹಾರ ಮಲ್ಪಡು ಒಂದೇನು ಮಾತ ಆ ಬಾಲೆ ಅಲ್ಪ ಸಮಾಜೋಡು ಕಲ್ಪುಂಡು ಐದು ಬೊಕ್ಕ ತಟ್ರೆ ಬೋಣುಂದಾಂಡ ನಮನ ಬಾ ಜನದರಿಯುಂಡು 25 ವರ್ಷದ ಬೊಕ್ಕ ಜೋಕುಲ್ಡ ಹಠ ಹತ್ತು ಚಲ ಹತ್ತು ನಮನ ವಾ ಹಠ ಚಲ ಇತ್ತಿನ ಅಂಡಲ ಅವು ಟೀನೇಜ್
ಜೋಕುಲು ರೂಪು ಆಪುನಂಚಿದ್ನ ಆ ಸಂದರ್ಭ ನಮ್ಮ ಮಲ್ಪಡು ಐಕ್ಬೋಡಾದು ಒಂಜಿ ಕರಯಂಚ ತಯಾರಾಪುಡ ಅವೇ ರೀತಿ ನಮ್ಮನ ಜೋಕುಲಿನ ಇಲ್ಲಡ್ ತಯಾರು ಮಲ್ಪುನಂಚಿದ್ನ ಕೆಲಸನು ಮಲ್ಪಡು ಇದೇ ನಮ್ಮನ ಉಲ್ಪುರ ವ್ಯತ್ಯಾಸ ಆತು ಇನಿ ಮಾತ ಜೋಕುಲಿನ ಮೋಕೆ ಮಲ್ಪುನ ಕಾಲುಡು ನಮ್ಮ ಆ ಜೋಕುಲಿಗೆ ಒಂಜಿ ಆತ ಟಾರ್ಗೆಟ್ ಕೊರೊಂದುಲ್ಲ ಜೋಕುಲೆಗೆ ವಾ ಕಾಲುಡು ಆಗಲಿಡ ಎಡ್ಡೆ ಸಂಬಂಧನು ದಿವಡ ಮದ್ಮೆದ ಸಂದರ್ಭ ಇತ್ತಂಜಿ 24 ವರ್ಷ ಐದು ಬೊಕ್ಕ ಜೋಕುಳ ವ್ಯವಹಾರ ಪೊರುಡಿಪಡು ಆ ಸಂದರ್ಭ ನಮ್ಮ ಆಗಲಿಡ ಹಡಚಲ ಕಟ್ಟೊಂದುಲ್ಲ ನಡೆದ ಅದು ಜೋಕುಲೆಗೆ ಅಪ್ಪೆಮ್ಮನ ತುಂಡ ಆಪುಜಿ ಏತೋ ಕಡೆಟ್ ನಮ್ಮ ಇನಿ ತೋಂದುಲ್ಲ ಯಾನ್ ಮುರಣಿ ಪಂಡೆ ಇನಿ ರೈಮಂಡ್ಸ್ ಬಾರಿ ಮಲ್ಲ ಬ್ರ್ಯಾಂಡ್ ಆಯ್ತಾ ದನಿನ ಪುದಾರ್ ಗೌತಮ್ ಸಿಂಘಾನಿಯಾ ಬಂದ್ ಏತೋ 1000 ಕೋಟಿಡುಲ್ಲೇರು ಏತೋ 1000 ಕೋಟಿಡು ಆಂಡ ಗೌತಮ್ ಸಿಂಘಾನಿಯನ ಅಮ್ಮೇರು ಏರು ರೈಮಂಡ್ದ ಸಂಸ್ಥೆಯನ್ನು ಕಟ್ಟಿದೆನಾ ಇನಿ ಬೊಂಬಾಯ್ದ ಕುರ್ಲಾಡು ಒಂಜಿ ಬಾಡೈದ ರೂಮುಡುಲ್ಲೆಗೆ ಬಾಡಾಯಿ ಕಟ್ಟರೆ ತೀರುಜಿ ಬಂದು ಮೀಡಿಯಾದ ಎದುರು ಸ್ಟೇಟ್ಮೆಂಟ್ ಕೊರೊಂದುಲ್ಲೆ ಮಗನ ವಿರುದ್ಧ ಪಣದಾಂಡ ಇಡೀ ದುಡ್ಡು ಆಸ್ತಿ ಬಂಗಾರ ಆಯ ಮಲ್ತಿನಂಚಿದ್ದ ಸಂಪತ್ತು ಆಯ ಕಡುದಿನಂಚಿದ್ದ ಸಾಮ್ರಾಜ್ಯ ಆಯನ ಕಡೆಯ ಕಾಲಗು ದಾಯಗುರಿಜಿ ಕೇಳುದಾಂಡ ಆಯ ಜೋಕುಲಿನ ಪೊರ್ಲು ನಿರ್ಮಾಣ ಮಲ್ತಿಜೆ ಜೋಕುಲೊಟ್ಟು ಪೊರ್ಲುದ ಸಂಬಂಧನು ದೀವಂಜೆ ಅಂಚ ಅದು ನಮ್ಮ ಮಾತ ನಮ್ಮನ ಜೋಕುಲೊಟ್ಟುಗು ಪೊರ್ಲುದ ಸಂಬಂಧನು ದಿ ಒಡುಂದಾಂಡ ಪೊರ್ಲುದ ಸಂಸ್ಕಾರವನ್ನು ಕೊರಡು ಆ ಕೆಲಸ ನಮ್ಮ ಮಾತ ಮಲ್ಪುಗ ಇನಿ ನಮ್ಮನ ಕುಟುಂಬ ಪೊರ್ಲಾಂಡ ನಮ್ಮನ ಗ್ರಾಮ ತನ್ನಿಂತಾನೆ ಪೊರ್ಲಾಪಡು ಇನಿ ಕುಟುಂಬ ಪ್ರಬೋಧನ ನಡಪಡು ಸಮಾಜಡು ಸ್ವಬೋಧವನ್ಪುನವು ಬರಡು ಇನಿ ಇಡೀ ಭಾರತದೊಂಜಿ ಸ್ವಬೋಧದ ಪ್ರಜ್ಞೆ ಜಾಗೃತಿ ಆದ ನಂಚಾದ 31ದ ಬದಲಾದಿನಿ ಯುಗಾದಿದ ಆಚರಣೆ ನಡುತ್ತೊಂದುಂಡು ಅವೇ ರೀತಿ ನಮ್ಮ ಕುಟುಂಬದ ಮೌಲ್ಯಗಳನ್ನು ಒರಿಪುನಂಚಿನ ಕೆಲಸ ನಮ್ಮ ಮಲ್ಪಡು ಒಂದು ಆಯ್ಬೊಕ್ಕ ಸಮಾಜಡು ಸಾಮರಸ್ಯ ಬೋಡು ಇನಿ ಸಾಮರಸ್ಯ ಈ ವೇದಿಕೆ ಇಡ್ತೀಯರಂದಾಂಡ ನಮ್ಮನ ಜಾತಿಯ ಒಂದು ಕೇಂದ್ರ ಮುಲ್ಕುಲ್ಲದಿನತ್ತೆ ನಮನ ಮಲ್ದಿನ ಸಾಧನದಾದ ಬಂದು ತೂದು ಮುಲ್ಪಗುಲ್ಲದಿನಿ ಅಂಚಾದ ಈ ಹಿಂದವಿ ಸಮಾಜ ಈ ಹೈಂದವ ಸಮಾಜ ಒರಿಯೊಡುಂದಾಂಡ ನೆತ್ತ ಉಲಾಡಿ ಪುನಂಚಿದ್ನ ಜಾತಿದ ಕಂದಕೋಲು ಮಾತ ಜರಿದು ನಮನ ಪ್ರತಿ ಒಂಜಿ ಸಮಾಜೊಡ್ಲ ಆ ಸಮಾನತೆ ಪನ್ಪುನವು ಬರೋಡು ಪ್ರತಿ ವರಿಯಗಲ ಆ ಸಮಾನತೆ ಆ ಗೌರವ ಪನ್ಪುನವು ತಿಕ್ಕೊಡು ಜಾತಿದ ಕಾರಣಕ್ಕೂ ಬೋಡಾದು ಒಲ್ಲ ತಾರತಮ್ಯ ಪನ್ಪುನವು ಅವರ ಬಲ್ಲಿ ಅವು ಆನಂದಾಂಡ ಈ ಸಮಾಜ ಜಾಸ್ತಿ ಸಮಯ ಒರಿಯರ ಸಾಧ್ಯಜ್ಜಿ ಅಂಚಾದ ಆ ಜಾತಿ ಸಾಮರಸ್ಯನ ಮಲ್ಪುನಂಚಿನ ಕೆಲಸ ನಮ್ಮ ಮಲ್ಪಡು ಯಾನ್ ಅನೇಕ ಸಂದರ್ಭಡು ಪನ್ಪುನೋಡು ಸಾಮರಸ್ಯ ಓಲುಂಡು ಕೆನ್ನಗ ಯಾನ್ ಪನ್ಪುನೋಂಡು ತುಳುನಾಡದ ದೈವದ ಕೊಡಿಯಡಿಟ್ಟು ಸಾಮರಸ್ಯ ಉಂಡು ಒಂದು ತುಳುನಾಡದ ದೈವದ ಕೊಡಿಯಡಿಟ್ಟು ಕಟೀಲದ ಉಳ್ಳಾಲಿಯರೇ ತೆಗೆದಿನಿ ಕೇಳಿದಾಂಡ ಕಟೀಲೆ ಪನ್ಪುನಚ್ಚಿಂದ ಒಂಜಿ ಎಲ್ಲೆ ಜಾತಿದ ವರ್ಗದ ತೆಗೆದಿನಿಗೆ ಕಾಂತೇಶ್ವರದ ದೇವರಿಯರೇ ತೆಗೆದಿನಿ ಕೇಂಡ ಕಾಂತು ಪನ್ಪುನ ಆಗಿ ತೆಗೆದಿನಿ ಇನಿ ಪೆರ್ನಂಕಿಲದ ದೇವರಿಯರೇ ತೆಗೆದಿನಿ ಪೆರ್ನು ಪನ್ಪುನಚ್ಚಿಂದ ಹಿರಿಯರೇ ತೆಗೆದಿನಿಗೆ ಏರಾ ಬೂರು ವೈಪರ ಬೋಯ್ ನಗಲೆ ಕಾಡು ಗುಡ್ಡೆಡು ಆ ಕಲ್ಲಿಡು ನೆತ್ತೆರು ರಟ್ಟುಡು ಅಲ್ಪ ಹಿರಿಯರ ಬತ್ತು ಪ್ರಾರ್ಥನೆ ಮಲ್ತೀರಿ ಆ ಕಲ್ಲಿಗೆ ಆರಾಧನೆ ಶುರುವಾಂಡು ಬೆರ್ಮೇರಿಂದ ಆರಾಧನೆ ಮಲ್ತೀರಿ ಉಲ್ಲಾಲದಿಂದ ಆರಾಧನೆ ಮಲ್ತೀರಿ ಐದು ಬೊಕ್ಕ ಪುರ್ಲ ಒಂದು ಬೋಂಡು ಐಕೊಂಜಿ ಗುಡಿ ಬತ್ತನು ಇಂಚಾದ ನಮ್ಮನ ಹಿರಿಯರ ನಗಲ್ನ ಕಾಲೊಡ್ದು ತುಂಡುದಾಂಡ ಆ ಕಾಲೊಡ್ಲ ಎರಡು ನಿಷ್ಕಲ್ಮಶವಾಯಿನ ಭಕ್ತಿ ಇತ್ತನು ಆಗಲ್ನ ಜಾತಿ ತೂವಂದ ಈ ಮನ್ನಡಗಲೆ ದೈವ ಸಾಕ್ಷಾತ್ಕಾರ ಆತನು ಕಾರ್ಲದ ಮುಗೇರ್ಲನ ಕತೆ ಬರ್ಪುಡು ಕಾರ್ಲದ ಭೈರವರಸಲು ಬೋಂಟೆ ಪೋಯಿನ ಸಂದರ್ಭಡು ನನದಾನೆ ಪಿಲಿತ ಬಾಯಿಗೆ ಬೂರಿಯರು ಬಂದಾಗ ಕಾಡಿಡು ಬತ್ತಿನಂಚಿದ್ದ ಮುಗೇರ್ಲು ಅರೇನು ರಕ್ಷಣೆ ಮಲ್ತೆರಿಗೆ ನಿಗುಲು ಏರು ಎಂದಕ್ಕೆ ಎನ್ನಾಗ ಬನ್ಪೆ ಒರಿ ಎದುರು ಬತ್ ಬನ್ಪೆ ಯಾನು 700 ಮಾರೆ ಈ ಕಾಡಿಡಿಪ್ಪು ನಚ್ಚಿದ್ದ ಮುಗೇರ್ಲು ಎಂಕುಲು ಒಂದು ಬಂಡೇರು ಅಂಚಾಣ ನಿಗುಲು ಕಾಡಿಡಿಪ್ಪುನತ್ತು ನಾಡಿಗೆ ಬರೋಡು ಬಂಡರಿಗೆ ಕಾರ್ಲದ ಎದುರು ಬೊಟ್ಟು ಚಿಟ್ಟೆಡು ಅಗಲೆಗೆ ಬೋಡಾಯಿ ನಚ್ಚಿದ್ನ ಒಂಜಿ ಕುಂದ 42 ಒಕ್ಕೇಲು ತೋಜೋಡೆಂಕ್ ಅಚ್ಪ ಒಕ್ಕೇಲು ಪೋಡು ಒಂಜಿ ಕುಂದ ಅಚ್ಪ ಒಕ್ಕೇಲೆ ಮುಗೇರ್ಲೇನು ಅಲ್ಪ ಭೈರವರಸುಲು ಆ ಕಾಲದ ಜೈನ ಅರಸುಲು ನಗುಲು ಕನತ್ತದೆ ಸ್ಥಾಪನೆ ಮಲ್ತೆರಿಗೆ ಆ ಕಾಲುಡು ಅಂಚಿದ್ನ ಕಾಲುಡು ನಮ್ಮಲ್ಲಿ ಅಲ್ಪ ಸಾಮರಸ್ಯ ಇತ್ತು ಇನಿಕಲ ನಮ್ಮ ತೂಪ ಬೋಳದ ಪರ್ತಿಮಾರ ಗೊತ್ತು ಬೈದೇರ್ಲು ಬರ್ತದೆ ಕನ್ನಡ ದುಃಖದೆಪ್ಪುನಂಚಿದ್ನ ಆ ಕಾಲದ ಹಿರಿಯರಡ ಬದುಕೇಂಡರಿಗೆ ದಾನೆ ಕನ್ನಡ ದುಃಖದೆತ್ತೊಂದುಲ್ಲರಿಗೆ ಎನ್ನಾಗ ಎಂಗ್ಲೆಗಿನಿ ಉನುಪುನ ನುಪ್ಪುಗಳ ಕಷ್ಟ ಆತನು ಬನ್ನಾಗ ಅಗಲು ಅಲ್ಪಾರಡ ಕಾಯಿ ಪೂಲು ತಿಂದು ಬಂಡರಿಗೆ ಈರ್ನ ಅಟ್ಟೊಡಿಪ್ಪುನಂಚಿದ್ನ ತೌಡದ ಮುಡಿಜಾಲೆ ಅವೇನೆಂಕುಲು ಅರಿಮಲ್ತದ ಕೊರ್ತ ಅಂದ್ ಅಂಚಿದ್ನ ಆ ಬೈದೇರ್ಲೆನ ಕಾಲೊಡ್ಲ ಅವಳು ಜಾತಿ ಬೇದಲು ಇದ್ದುಜ ಪರ್ತಿಮಾರ ಗುತ್ತದ ಚರಿತ್ರೆ ತುಂಡುದಾಂಡು ಇನಿಕಲ ಅಂಚಿದ್ನ ಬೈದೇರ್ಲು ಬತ್ತು ಬೋತನಂಚಿದ್ನ ಪುರಾಪುಂಡು ಏತೋ ಗುತ್ತದ ಇಲ್ಲಡೆ ಬೇಯ್ಪದಿನ ಬಾರ್ನು ಮುಂಗೆ ಬರ್ಪದನಂಚಿದ್ನ ಚರಿತ್ರೆ ಬೈದೇರ್ಲನ ಚರಿತ್ರೆ ಉಂಡು ಅಂಚಾದ ತುಳುನಾಡಿಡಿಪ್ಪುನಚ್ಚಿದ್ದ ಈ ಮಾತ ಜಾತಿದ ತಾರತಮ್ಯಲು ಬಿಡ್ದು ನಮ್ಮ ಮಾತ ಹಿಂದುಲು ಬನ್ಪುನಚ್ಚಿದ್ದ ಭಾವನೆಡು ಈ ಸಮಾಜಡು ಸನಾತನ ಧರ್ಮನು ವರಿಪರೆ ಬೋಡಾದು ವೈದಿಕ ಸಂಸ್ಕೃತಿನ ವರಿಪರೆ ಬೋಡಾದು ತುಳುನಾಡದ ದೈವಾರಾಧನದ ಕೊಡಿಯಡಿಟ್ಟು ನಮ್ಮ ಮಾತ ಒಟ್ಟಾವಡು ಐಕ ಬೋಡಾದು ಇಂಚಿತ್ತಿನ ಸಾಮಾಜಿಕ ಕಾರ್ಯಕ್ರಮಡು ನಮ್ಮ ಮಾತ ಒಂಜಿ ಪ್ರತಿಜ್ಞೆಯನ್ನು ಸ್ವೀಕಾರ ಮಲ್ಪಡು ದಾಯಿಗೇಂಡ ಸಮಾಜಡು ಸಾಮರಸ್ಯ ಆಯ್ಜಿಂದಾಂಡ ಸಮಾಜಡು ಸಂಘಟನೆ ಆಯ್ಜಿಂದಾಂಡ ನಮ್ಮ ಜಾಸ್ತಿ ಸಮಯ ವಾ ಜಾತಿಲ ಬದುಕರ ಸಾಧ್ಯ ಇಜ್ಜಿ 1900 ಸೊನ್ಪೊಡು ಕಾಶ್ಮೀರ ಹೊಡೆದು ಅಲ್ಪಾಡ್ದು 5 ಲಕ್ಷ ಜನ ಗಿಡ್ತೇರು ಬಲ್ತೊಂದು ಬೈದಿನೇಟ್ ಕ್ಷೌರಿಕೇರ್ನಗುಲ್ಲ ಎತ್ತೇರಿ
SC ST ನಗುಲೆತ್ತೇರು, ದಲಿತರ್ಲೆತ್ತೇರು, ಬ್ರಾಹ್ಮಣರ್ಲೆತ್ತೇರು, ಅಲ್ಪ ತೇಲಿ ನಗುಲೆತ್ತೇರು, ಅತ್ತಂದಾಂಡ ಬನಿಯಾ ನಗುಲೆತ್ತೇರು, ಮಾತ ಜಾತಿ ತಗುಲೆತ್ತೇರು. ಕಾಡುಗು ತೂಬೂರ್ನಾಗ ಎಡ್ಡೆ ಮರ, ಗಂಧದ ಮರ, ಅತ್ತಂದಾಂಡ ಕರ್ಮಾರ್ದ ಮರ ಅಂದು ತೂದು ಬೊತ್ತುನತ್ತು ಅಂಚಾದ ಹಿಂದೂ ಸಮಾಜಗೂ ಸಂಕಷ್ಟ ಬತ್ತುನಂದಾಂಡ ಪ್ರತಿವರಿಗಳ ಬರ್ಪುನಂಚಿದ್ದ ಸಂಕಷ್ಟವು ಅಂಚಾದ ಮುರಣಿ ತಮಿಳ್ನಾಡು ಪ್ರಕರಣ ತಮಿಳ್ನಾಡು ಏದೋ 1000 ವರ್ಷದ ಇತಿಹಾಸ ಒಂಜಿ ಕಂಬದ ಮಿತ್ತು ದೀಪ ಬತ್ತವ ಇರೋಲು ಕಾರ್ತಿಕ ದೀಪೋತ್ಸವ. ಆ ಕಾರ್ತಿಕ ದೀಪೋತ್ಸವ ಆವಡು ಬಂದ ಅಲ್ಪದ ಹೈಕೋರ್ಟ್ ಆದೇಶ ಮಲ್ದನೆ, ಜಸ್ಟಿಸ್ ಸ್ವಾಮಿನಾಥನ್ ಆದೇಶ ಮಲ್ದೇರು ಅವು ಹಿಂದುಲ್ನ ಹಕ್ಕಾಗಲು ಮಲ್ಪಡೋವೇನೆಂದು ಆಂಡ ರಾಜ್ಯ ಸರ್ಕಾರ ಬೆಂಬಲ ಗೊರ್ಜಿ ಐದು ಬೊಕ್ಕ ಸುಪ್ರೀಂ ಕೋರ್ಟ್ ಪೋಯರು. ಸುಪ್ರೀಂ ಕೋರ್ಟ್ ಇಡ್ಲ ಅಲ್ಪ ಲೋವರ್ ಕೋರ್ಟ್ದ ಜಡ್ಜ್ಮೆಂಟ್ ಎರ್ತು ಬತ್ತಿಯರು, ಡಿವಿಷನಲ್ ಬೆಂಚ್ ಇಡ್ಲ ಪಂಡೇರು ಅವಳು ಹಿಂದುಲೆಗೆ ಆಗಲ್ಲ ಹಕ್ಕು ತಿಕ್ಕೊಡು, ಆ ದೀಪ ಬತ್ತವರಾಗಲಿ ಅವಕಾಶ ಕೊರಡು ಬಂಡೇರು. ಒಡೆಮುಟ್ಟದ ದುಸ್ಥಿತಿ ಬಣ್ಣದಾಂಡ ಸಂವಿಧಾನ ಉಂಡು, ನ್ಯಾಯ ಹಿಂದುಲ್ನ ಪರವಾದುಂಡು ಆಂಡ ಹಿಂದುಲು ಒಗ್ಗಟ್ಟಿಪ್ಪಂದಿನ ಕಾರಣಕ್ಕೋಸ್ಕರ ಆಗಲೇ ತಿಕ್ಕೋಡಾಯಿನ ಹಕ್ಕು ದಿಗ್ಗುಜಿ ತಮಿಳ್ನಾಡು ಅಲ್ಪದ ಸರ್ಕಾರ ಆಗಲಿನ ಪರವಾದ ಉಂತೂಜಿ ದಾಯಕ ಎಣ್ಣದಾಂಡ ಹಿಂದೂ ಸಮಾಜೋಡು ಏಕತೆ ಇಜ್ಜಿ, ಹಿಂದೂ ಸಮಾಜೋಡು ಏಕತೆ ಇಜ್ಜಿಂದಾಂಡಲ ಸರ್ಕಾರ ಇತ್ತಿನಂದಾಂಡಲ ನ್ಯಾಯ ನಿಗಲ್ನ ಪರವಾದಿತ್ತಿನಂದಾಂಡಲ ನಿಗುಲು ಏತೇ ಧರ್ಮಾತ್ಮ್ಯರಾದಿತ್ತನಂದಾಂಡಲ ನಿಗಲೆಗೆ ನ್ಯಾಯ ತಿಕ್ಕುಜಿ ಅಂಚಾದ ನಮ್ಮಡ ಅಲ್ಟಿಮೇಟ್ ಆಯ್ನ ನಮ್ಮ ಶಕ್ತಿ ಹೋಗಿ ಎಣ್ಣದಾಂಡ ಹಿಂದೂ ಸಂಘಟನೆ ಇಡೀ ಹಿಂದೂ ಸಮಾಜ ಜಾತಿ ಪಂಥ ಭೇದ ಒಂದೇನು ಮಾತ ಬಿಡ್ದು ನಮ್ಮ ಮಾತ ಒಂಜಪ್ಪೆ ಜೋಕುಲು ಪನ್ಪುನಂಚಿನ ಭಾವನೆ ಒಂಜಾವಡು ಅಂಚಿತನ ಆ ಹಿಂದೂ ಸಮಾಜದ ಏಕತೆಗೆ ಬೋಡಾದು ಇನಿಕಾನಾಗಿ ಈ ಕಾರ್ಯಕ್ರಮ ನಡತ್ತನೆ ನಮ್ಮ ಮಾತ ಮೂಲು ಮತ್ತು ತೂವೊಂದುಲ್ಲ ಗೆಂದಲಿ ಕೊಡಿ ಕಟ್ಟದೇರು ಮೂಲು ಆರೆಂಜ್ ನಮ್ಮನ ಭಗವಧ್ವಜ ಕಟ್ಟದೇರು. ಈ ಭಗವಧ್ವಜ ತಡಿಟ್ಟು ರಾಮದೇವರು ರಾವಣನ ಮಿತ್ತು ವಿಜಯ ಮಲ್ತೇರು, ಕೃಷ್ಣದೇವರು ಕುರುಕ್ಷೇತ್ರದ ರಣಭೂಮಿಡು ಒಂದೇ ಧ್ವಜ ತಡಿಟ್ಟು 6 ಧರ್ಮ ಯುದ್ಧನ ಮಲ್ತೇರು. ಛತ್ರಪತಿ ಶಿವಾಜಿ ಮಹಾರಾಜರು, ಗುರು ಗೋವಿಂದ ಸಿಂಗ್ ಇಪ್ಪರ್ಯಾವು ಅದನ್ನಾಂಡ ಈ ದೇಶಕ್ಕೂ ಬಲಿದಾನ ಮಲ್ತಿನಂಚಿನ ಅನೇಕ ರಾಜ ಮಹಾರಾಜರ ನಗಲು ಒಂದೇ ಧ್ವಜ ತಡಿಟ್ಟು ಹೋರಾಟವನ್ನು ಮಲ್ತೇರು. ಅಗಲ್ನ ಇಲ್ಲದ ಬುಡೆ ಜೋಕಲೆ ಬೋಡಾದ ಅಗಲ್ನ ಕುಟುಂಬ ಬೋಡಾದ ಮಲ್ದಿನತ್ತು ಎಲ್ಲ ಬರ್ಪುನಂಚಿನ ಹಿಂದೂ ಸಮಾಜ ಸುರಕ್ಷಿತವಾದಿ ಪೊಡು ನಗಲು ಮಲ್ದಿನವು ಅಂಚಾದ ಈ ಧ್ವಜ ತಡಿಟ್ಟು ನಮ್ಮ ಒಟ್ಟಾವಡು ದಾಯಕೇಣದಾಂಡ ಎನ್ನ ಬುಡೆ ಜೋಕುಲು ಎನ್ನ ಸಂಸಾರ ಎಡ್ಡ ಅವಡುಂದತ್ತು ಎಲ್ಲ ಬರ್ಪುನಂಚಿನ ಎಲ್ಲ ಎಂಕಲ್ನ ಕರುಮರಿಕುಲು ಈ ತುಳುನಾಡು ಒಂದೇ ದೈವಲ್ನ ಕೊಡಿ ಹಿಡಿದು ನೇಮೋತ್ಸವ ಅಂಕಾಂಬೋಡಿ ನೇಮ ನಡಾವಳಿ ಒಂದು ಮಾತ ನಡಪಡುಂದಾಂಡ ಈ ನಮ್ಮನ ಕೊಡಿಯಡಿಟ್ಟು ನಮ್ಮ ಮಾತ ಜಾತಿ ಭೇದವನ್ನು ಬಿಡುದು ಒಟ್ಟವಡು ಐಕ್ ಬೋಡಾದು ಒಂಜಿ ಅಖಂಡ ಹಿಂದೂ ಶಕ್ತಿದ ಸಂಕಲ್ಪನು ಈ ವೇದಿಕೆ ಸ್ವೀಕಾರ ಮಲ್ತೊಂದು ನಮ್ಮ ಮಾತ ಈ ವೇದಿಕೆ ನಗಪ್ಪು ಗಪನೊಂದು ಕಡೇ ಕಾದು ಒಂಜಿ ಕತೆ ಬಂದು ಎನ್ನ ಪಾತ್ರೆಯನ್ನು ಮುಗಿಪ್ಪೆ. ಒಂಜಿ ಸಲ ಕಾಡುಗು ತೂಬೂರ್ನು ಮಾತ ಪೊತ್ತೊಂದು ಪೋನಾಗ ಇತ್ತಿನ ಮಾತ ಮಲ್ಲ ಮಲ್ಲ ಮುರ್ಗೋಲು ಮಾತ ಕಾಡು ಬುಡಿಯ ಆನೆ ಪಿಲಿ ಚಿರತೆ ಮಾತ ಊರು ಬಿಡುದು ಲಕ್ಕೇರು ಆ ಬಡ್ತರು ಒಂಜಿ ಎಲ್ಲಿಯ ಚನಿಲು ಪೋದು ಒಂಜಿ ನೀರುದಲ್ಪ ಪೋದು ತೋಡುಡಾಯ್ತ ಬೀಲುನು ಮುರ್ಕವನು ಕನತ್ತದು ಅಲ್ಪ ಮಾತ ಪಜಿರು ತೂಬತ್ತಂದ್ರೆ ಅಡೆಗೆ ಆ ನೀರನ್ನು ತಲುಪು ದಿನನಿತ್ಯ ಮಲ್ತೊಂದಿತ್ತು ನಿಗೆ ಏರೋ ಒಂಜಿ ಬೇತ ಒಂಜಿ ಪ್ರಾಣಿ ತೀನ ಬಂಡಿಗೆ ಹತ್ತು ಮಾರ ನಿಕ್ಕೆ ಮರಲ ಮಾರ ನಾನೊಂಜಿ ಅರ್ಧ ಗಂಟೆ ಇಂಚನೆ ಮಲ್ತಂದಾಂಡು ಈ ಫ್ರೈ ಆಪವು ಈ ತೂಟು ಏರೇರು ಮತ್ತು ಮಲಮಲ್ಲಗುತ್ತೇರು ಪೂರ ಊರು ಬಿಡ್ತು ಮಲ್ತಾತನು ನಿನ್ನಡ್ದು ಈ ತೂನು ದೆಕ್ಕಾರ ಆಪಣು ಬನ್ಪು ನಚ್ಚಿಂದ ವಾ ಧೈರ್ಯ ನಿಕ್ಕಂದಕ್ಕೆ ಎನ್ನಗ ಆ ಚನಿಲ್ ಬಂಡಿಗೆ ಈ ತೂನು ತೆಕ್ಕವೇ ಅಂದಿ ಅಂದಲ್ಲ ಪ್ರಯತ್ನ ಮಲ್ಪುನತ್ತು ಆಂಡ ಎಲ್ಲ ಒಂಜಿ ದಿನ ಈ ಕಾಡುಗು ತೂಬೂರ್ನೇದ ಬಗ್ಗೆ ಒಂದು ಇತಿಹಾಸವನ್ನು ಬರೆಪೇರು. ಆ ಇತಿಹಾಸವನ್ನು ಬರೆನಾಗ ಕಾಡುಗು ತೂಬೂರ್ನೇ ಸಂದರ್ಭಡು ಏರು ಮಾತ ಕಾಡನ್ನು ಬುಡ್ದು ಕಾರುಗೆ ಬೆರಿಪಾಡ್ದು ಬಲ್ದಿನಂಚಿಂದ ಹೇಡಿಲ್ಲ ಒಂಜಿ ಪಟ್ಟಿ ತಯಾರಾಪಡು ಈ ಕಾಡುಗು ಬೋಡಾದು ಉಪಕೃತಿರಾದು ಈ ಕಾಡನ್ನು ಒರಿಪರೆ ಬೋಡಾದು ಹೋರಾಟ ಮಲ್ದಿನಂಚಿಂದ ವೀರರನ್ನ ಪಟ್ಟಿ ತಯಾರಾಪಡು ಎನ್ನ ಪುದರ್ ಆ ಹೇಡಿಲ್ನ ಪಟ್ಟಿಡಿ ಇಪ್ಪರೆ ಬಲ್ಲಿ ಪನ್ಪುನ ಒಂಜೇ ಒಂಜಿ ಕಾರಣಗೆ ನಾನು ಹೋರಾಟ ಮಲ್ಪುನು ಪನ್ಪುನ ಪಾತಿರು ನಾ ಚನಿಲ್ ಬಂಡಿಗೆ ನಮ್ಮ ಮಾತ ಆ ಚನಿಲ್ದಲಕ ಈ ಸಮಾಜಕ್ಕೂ ಬೋಡಾದು ಈ ದೇಶಕ್ಕೂ ಬೋಡಾದು ಈ ಧರ್ಮಕ್ಕೂ ಬೋಡಾದು ಹೋರಾಟನ ಮಲ್ಪಡು ನಮ್ಮ ದಿನಕ್ಕೂ ಒಂಜಿ 2 ಗಂಟೆ ಈ ಸಮಾಜಕ್ಕೂ ಬೋಡಾದ ಸಮಯ ಕೊರ್ಪುನಚ್ಚಿನ ಕೆಲಸ ಮಲ್ಪುಗ ಈ ಗ್ರಾಮಡು ಇಂಚಿನ ಯುವಕ ಸಂಘಟನೆಗಳು ದಾಯಬೋಡಿಗೆ ಎಣ್ಣದಾಂಡ ಈ ಊರುಡು ಏರಾ ಕಣ್ಣ ನೀರುಡು ಕೈದೆಕ್ಕೊಂದುಲ್ಲೇರು ಬಡವೆರುಲ್ಲೇರು ನಮ್ಮ ಸಮಾಜದ ಬಂಧುಲ್ಲೇರು ಅಯ್ಯ ಎಂಕುಲು ಬೇತವಾಂಡಲ್ ಧರ್ಮಡು ಪುಟದಂದಾಂಡ ಅಲ್ಪದ ಮಸೀದಿ ತಗಲು ಚರ್ಚ್ ತಗಲು ಲೆತ್ತದಿಗೆ ಎಂದುವೇರು ಎಂಕುಲು ಹಿಂದೂ ಧರ್ಮಡು ಪುಟದು ಎಂಕುಲ ದೇವಸ್ಥಾನಲು ದೈವಸ್ಥಾನಲು ಏರ್ಲ ಎಂಕಲೆಗೆ ಲೆತ್ತದಕ್ಕೆ ಏನಗುಲು ಇಜ್ಜಿ ಬನ್ಪುನ ಪಾತೆರ ಬತ್ತನಂದಾಂಡ ನಿಗಲೇನು ಕೇಂದ್ರ ಎಂಕುಲುಲ್ಲ ಬನ್ಪುನಚ್ಚಿಂದ ಎದೆ ತಟ್ಟದು ಭಾಷೆ ಕೊರ್ಬು ಎದುರು ಬರ್ಪುನಚ್ಚಿಂದ ಜವನರೊಂಜಿ ಪಡೆಬೋಡು ಐಕು ಬೋಡಾದಿ ಸಂಘಟನೆ ಈ ಗ್ರಾಮಡು ಏರ್ಲ ಬತ್ತದ ಅಲಂಕೇರಿಂದಾಂಡ ಅಹಂಕಾರುಡು ಬತ್ತೇರಿಂದಾಂಡ ಎಂಕಲೇನು ಕೇನ್ನಗುಲು ಏರ್ಲ ಇಜ್ಜಿಂದು ತಿಗಲ ಮರತ್ತೊಂದು ಬತ್ತೇರಿಂದಾಂಡ ನಿಗಲೇನು ಪ್ರಶ್ನೆ ಮಲ್ಪರ ಎಂಕುಲುಲ್ಲ ಬಂದು ಪನ್ಪುನಂಚಿಂದ ತಂಕದ ಜವನೆರ್ಲ ಈ ಗ್ರಾಮಡು ಬೋಡಾದು ಐಕು ಬೋಡಾದಿ ಸಂಘಟನೆ ಪನ್ಪುನ ಪಾತಿರಣ ಪನೊಂದು ಎನ್ನ ಪಾತಿರಣ ಮುಗಿತೊಂದುಲ್ಲ. ಬಲೋ ಭಾರತ್ ಮಾತಾ ಕಿ, ಬಲೋ ಭಾರತ್ ಮಾತಾ ಕಿ.
छत्रपति शिवाजी महाराज की। बोलो नमः पार्वती पदे हर हर। ಹಿಂದೂ ಸಂಘಟನೆದ ಒಟ್ಟು ಬಲತ್ತೆ ಬರಿ ಪುರ್ಲುದ ಪಾತೆರದ ಒಟ್ಟಿಗೆ ನಮಕ್ ಮಾತೆರೆಗಳ ಉಡಲು ತಂಪಾಪು ಲೆಕ್ಕ ಹಿಂದುತ್ವದ ಗರ್ಜನೆ ಏಪಗಲ ಒರಿಯು ಲೆಕ್ಕ ಅಪ್ಪೆ ಬಾಸಿದ ಪೊಲಬುಡು ಎಡ್ಡೆಪ್ಪುದ ಪಾತೆರ ಪಟ್ಟು ನಚ್ಚಿದ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದು ಗೌರವಾನ್ವಿತರಿಗೆ ಭಾಸ್ಕರ್ ಎಸ್ ಕೋಟೆ ಅನ್ರಿ ನೆಂಪುದ ಪರಿಣ ಕೈಕು ಕೊಡ್ದು ಮಾನವುಡು ಪಂದು ಈ ಪೊರ್ತುಡು ಭಿನ್ನೆ ಮಲ್ತೊಂದುಲ್ಲೆ ತೆಮಲ್ತ ಸಂಘಟನೆ ಜವಣೇರಿ ಹಿಡಿದೂರು ಬಲೆ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದುಲ್ಲ ದೂರದ ಊರುಡ್ದು ಬರ್ತದೆ ಅನೇಕ ಒತ್ತಡ ಇತ್ತು ಅಂಡಲ ಈ ಕಾರ್ಯಕ್ರಮನ ಪೊರ್ಲ ಕುಡಿಯಾದ ಬಾರಿ ಪೊರ್ಲಾದ ಗೇಲ ತಯಾರಿ ಇರಿಗೆ ಸೋಲೈತು ಸೊಲ್ಮೇಲು ಈ ಪೊರ್ತುಗಾನಗ ಚಾವಡಿಗೆ ಎದುಕೊಂದೊಲ್ಲ ಜಯಂತ್ ಯಾನೆ ಜಯು ಮೇರ್ನ ತಮ್ಮಾನದ ಓಲಿನ ಒದುವೆರೆ ಜೆ.ಕೆ. ನಿತೇಶರಿ ತಮ್ಮಾನದ ಮನೆನ ಪಾಡದೆ ಈ ಪೊರ್ತುಡು ಅರಿಣ ಮಾನವುಡು ಐತ ಒಟ್ಟಿಗೆ ರಡ್ಡನೆ ಸಾಲಿಡೆ ಸಮೃದ್ಧಿ ಕುಂದಾಪುರ ಸಮೃದ್ಧಿ ಕುಂದಾಪುರ ಜಿ ಕನ್ನಡದ ರಿಯಾಲಿಟಿ ಶೋಡು ಸುರೂತ ಇನಾವನ್ನು ಪಡೆ ನೇಚದ ಬಾಲೆ ಜಯಂತಿ ಆನೆ ಜಯು ಬಲೆ ಐತ ಒಟ್ಟಿಗೆ ಸುಕೇಶ್ ಜಿ ಅಂಚನ್ರಿ ಬಲೆ ಸುಮಾರು 55 ಅರ್ಧ ಕೋಟಿ ಮಿಗಿಲಾದ 52 ಲಕ್ಷ ರೂಪಾಯಿನ ಸಮಾಜಕ್ಕೆ ಸೇವಾ ರೂಪದ ಕೊರನಚಿದ ನವಚೇತನ ಸೇವಾ ಬಳಗ ತಂಡದ ಗುರ್ಕಾರೆ ಸುಕೇಶ್ ಜಿ ಅಂಚನ್ ರೇ ಸ್ಥಾಪಕ ಗುರುಕಾರಣ ಚಾವಡಿಗೆ ಎದುಕೊಂದೊಲ್ಲ ಸುರುಕಾದೆ ಸುಕೇಶ್ ಜಿ ಅಂಚನ್ ಮೇರ್ನ ಸಾಧನೆದ ಗೆಲ್ಮೆನ ಬುಡುಪಾವೇರೆ ಅನಿಲ್ ಅಂಚನ್ ರೇ ಸುಶಾಂತೇರು ವಿಘ್ನೇಶ್ವರ ಫ್ರೆಂಡ್ಸ್ ರಿಜಿಸ್ಟರ್ ಮುಡುಮಾರನಾಡು ಇದರ ಪ್ರಯುಕ್ತ ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026 ಈ ಸಾಂಸ್ಕೃತಿಕ ವೈಭವ ಶುಭ ಸಂದರ್ಭದಲ್ಲಿ ಶ್ರೀಯುತ ಸುಕೇಶ್ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ ಇದು. ಮೂಡುಬಿದ್ರೆ ತಾಲೂಕಿನ ತೋಡಾರು ಗ್ರಾಮದ ಕುಂಜಾರಿಕೆ ಮನೆಯ ಶ್ರೀಯುತ ಗಿರಿಯ ಸಿ ಸುವರ್ಣ ಮತ್ತು ಗುಲಾಬಿ ಪೂಜಾರ್ತಿ ಇವರ 4ನೇ ಸುಪುತ್ರನಾಗಿ 29/6/1989 ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣ ಹಾಗೂ ಹೈಸ್ಕೂಲ್ ಶಿಕ್ಷಣವನ್ನು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬಡಗಬೆಟ್ಟು ಮಿಜಾರ್ ಬಂಗಬೆಟ್ಟಿಯಲ್ಲಿ ಪೂರೈಸುತ್ತೀರಿ. ಕೊರೋನಾ ಮಹಾಮಾರಿ ಸಂದರ್ಭದಲ್ಲಿ ಓರ್ವ ಗರ್ಭಿಣಿ ಹೆಂಗಸಿನ ಚಿಕಿತ್ಸೆಯ ವೆಚ್ಚಕ್ಕಾಗಿ ತನ್ನದೇ ಆದ ಒಂದು ಸಂಸ್ಥೆಯ ಕಟ್ಟಿ ಕಳೆದ 6 ವರ್ಷಗಳಿಂದ ಈ ಸಂಸ್ಥೆಯ ಮುಖ್ಯಸ್ಥರಾಗಿ ಅನೇಕ ಸೇವಾ ಹೃದಯ ಸದಸ್ಯರನ್ನು ಒಳಗೊಂಡ ಸಮಾಜಮುಖಿ ಸೇವೆಯನ್ನು ನಿರಂತರವಾಗಿ ಸಮಾಜಕ್ಕೆ ನೀಡುತ್ತಾ ಬಂದು ನವಚೇತನ ಸೇವಾ ಬಳಗ ರಿಜಿಸ್ಟರ್ ತೋಡಾರು ಎಂಬ ಸಂಸ್ಥೆಯ ಮುಖಾಂತರ ಸದಸ್ಯರ ಒಟ್ಟುಗೂಡಿಕೆಯ ಹಣದೊಂದಿಗೆ 55,80,000 ರೂಪಾಯಿಯ ಸೇವೆಯನ್ನು ಸಮಾಜಕ್ಕೆ ನೀಡಿದ್ದು, ಈ ತಂಡದ ಸ್ಥಾಪಕರಾಗಿ ಅನೇಕ ಸೇವಾ ಮಾಣಿಕ್ಯರನ್ನು ಒಟ್ಟುಗೂಡಿಸಿ ತಂಡವನ್ನು ಮುನ್ನಡೆಸಿಕೊಂಡು ಹೋಗುವಲ್ಲಿ ಪರಿಶ್ರಮಿಸಿದ ಮಾಣಿಕ್ಯ ಇವರು. ಸಮಾಜದಲ್ಲಿ ಇನ್ನಷ್ಟು ಬಡವರ ಸೇವೆಯನ್ನು ಮಾಡುವಲ್ಲಿ ತಂಡದ ಮುಖಾಂತರ ಇನ್ನಷ್ಟು ಉತ್ತಮ ಸೇವಾ ಕಾರ್ಯವನ್ನು ಮಾಡುವಲ್ಲಿ ಭಗವಂತ ನಿಮಗೆ ಅನುಗ್ರಹ ಆರೋಗ್ಯ ಐಶ್ವರ್ಯವನ್ನು ಕೊಟ್ಟು ಕಾಪಾಡಲಿ ಎಂದು ನಾವು ಹಾರೈಸುತ್ತೇವೆ. ದಿನ 19/3/2026 ಸ್ಥಳ ಮೂಡುಮಾರನಾಡು ಗುರಿಕಾರರು ಬೊಕ್ಕ ಸರ್ವ ಬತುಕೇರು ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ ಮೂಡುಮಾರನಾಡು ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ರಿಜಿಸ್ಟರ್ ಮೂಡುಮಾರನಾಡು. ಸುಕೇಶ್ ಅಂಚನ್ರೆ ಒಂಜಿ ಇಲ್ಲೆ ಮಟ್ಟದ ಬೇಲೆ ಮಲ್ತೊಂದಿತ್ತು ನಂಡಲ ಸಮಾಜದ ಮಿತ್ ಏರು ಮತ್ತ ಬೇನೋಡು ಉಲ್ಲೇರ ಸೀಕ್ ಸಂಕಟಡೆ ನಮಕ್ ಒಂಜಿ ದಿನ ಒಂಜಿಗಳಿಗೆ ಕಷ್ಟ ಬಂದಾಗ ತಡೆತೊಂಡ್ರ ತೀರುಜಿ 24 ಗಂಟೆಲ ಇಡೀ ವರ್ಷಲ ಸೀಕ್ ಸಂಕಟದ ಬೇನಡಿ ಪುಣಚದ ಕುಟುಂಬಗಳಿಗೆ ಅಜ್ಪ ಲಕ್ಷ ಮುಟ್ಟದ ಪನವದ ಸಕಾಯ ಕೊರ್ಪುನೇಟೆ ಐತ ಸ್ಥಾಪಕ ಗುರುಕಾರ ನಿಚಿದ್ನ ಸುಕೇಶ್ ಜಿ ಅಂಚನ್ರೆ ಗೋರ ಸೋಲ ಏನಿತ್ತು ಸೋಲ್ಮೇಣ ಸಂದೈತ ಮಲ್ತದೆ ಕೈ ಚಪ್ಪಾಳಿನ ಸಂದೈತ ಮಲ್ತೊಂದುಲ ನನ್ನ ತುಂಬತ್ತ ಬಾದೆ ಸಮೃದ್ಧಿ ಕುಂದಾಪುರ ಒಂಜಿ ಇಲ್ಲೇ ಬಾಲೆ ಜಿ ಕನ್ನಡದ ರಿಯಾಲಿಟಿ ಶೋಲುಡು ಸುರೂತ ಇನಾಮು ಪಡೆ ನೆಚ್ಚಿದ ಬಾಲೆದ ಸಾಧನೆದ ವರದಿ ಪ್ರದೀಪ್ ಕಲ್ಲು ಬಾಕ್ಯಾರ್.
ಓಂ ಶ್ರೀ ವಿಘ್ನೇಶ್ವರ ನಮಃ. ಓಂ ಶ್ರೀ ಕುಂಭಕಂಠಿನೇ ನಮಃ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡಮಾರ್ನಾಡು. ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026. ಈ ಸಾಂಸ್ಕೃತಿಕ ವೈಭವದ ಶುಭ ಸಂದರ್ಭದಲ್ಲಿ ಕುಮಾರಿ ಸಮೃದ್ಧಿ ಎಸ್ ಮೊಗವೀರ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಗೌರವಾನ್ವಿತರೆ, ಉಡುಪಿ ಜಿಲ್ಲೆಯ ಕೋಟತಟ್ಟು ಗ್ರಾಮದ ಬಾರಿಕೆರೆಯ ಶ್ರೀಧರ ಮೊಗವೀರ ಮತ್ತು ಶ್ರೀಮತಿ ಭಾರತಿ ಇವರ ಮಗಳಾದ ನೀವು ಅತಿ ಕಿರಿಯ ವಯಸ್ಸಿನಲ್ಲಿ ಕಲಿಕೆಯ ಜೊತೆಯಲ್ಲಿ ಸಾಂಸ್ಕೃತಿಕ ಸಾಹಿತ್ಯ ಕ್ಷೇತ್ರದಲ್ಲಿ ಆಸಕ್ತಿಯನ್ನು ಬೆಳೆಸಿಕೊಂಡಿರುತ್ತೀರಿ. 32 ಮುದ್ದು ಕೃಷ್ಣ ಪ್ರಶಸ್ತಿಯೊಂದಿಗೆ ಹಲವಾರು ಪ್ರಶಸ್ತಿ ಪುರಸ್ಕಾರಗಳನ್ನು ತಾವು ಈಗಾಗಲೇ ಮುಡಿಗೇರಿಸಿಕೊಂಡಿರುವಿರಿ. ಜಿ ಕನ್ನಡ ವಾಹಿನಿಯ ಡ್ರಾಮಾ ಜೂನಿಯರ್ ಸ್ಪರ್ಧೆಯ 4ನೇ ಆವೃತ್ತಿಯಲ್ಲಿ ಪ್ರಥಮ ಸ್ಥಾನ ಪಡೆದಿರುವ ತಾವು ಉಡುಪಿ ಜಿಲ್ಲೆಯ ಪ್ರಪ್ರಥಮ ವಿಜೇತ ಎಂಬ ಹೆಗ್ಗಳಿಕೆ ಪಾತ್ರರಾಗುತ್ತೀರಿ. ಬಾಲ ಪ್ರತಿಭೆಯಾದ ತಮ್ಮನ್ನು ತಾವು ಗಣ್ಯರು ಸಂಘ ಸಂಸ್ಥೆಗಳು ಪುರಸ್ಕರಿಸಿ ಗೌರವಿಸಿದ ತಾವು 2024ನೇ ಸಾಲಿನ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದಿರುವುದು ಹೆಮ್ಮೆಯ ಸಂಗತಿ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಡಮಾರು ಇದರ ದಶಮ ವರ್ಷದ ಸಂಭ್ರಮದಲ್ಲಿ ಸನ್ಮಾನ ಸ್ವೀಕರಿಸಿದ ನಿಮಗೆ ಶ್ರೀದೇವರು ಇನ್ನಷ್ಟು ಸಾಧನೆಗಳನ್ನು ಮಾಡಲು ಶಕ್ತಿ ತುಂಬಲಿ, ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ದೀರ್ಘಾಯುಷ್ಯನ್ನು ಕೊಟ್ಟು ಅನುಗ್ರಹಿಸಲು ಎಂದು ಶುಭ ಹಾರೈಸುವೆ. ಗುರುಕಾರ್ಯರ್ಬೇಕ ಸರ್ವ ಸದಸ್ಯರು. ಈ ತಮ್ಮಾನ ದಾಯಿಂದ ಕೆಂಡ ನಮನ ಇಲ್ಲಡಿ ಇತ್ತನ ಇಲ್ಲ ಬಾಲೆನೆ ಐಕ ಪೋಡ್ಚಿ ನೆಕ್ಕ ಪೋಡ್ಚಿ ಖಾಲಿ ಓದುಲ ಅಂದ ಕೆಂಡ ಆ ಬಾಲೆ ಖಂಡಿತವಾದ್ಲ ಕೈಕು ತಿಕ್ಕುಜಿ. ಈ ಬಾಲೆ ಅನೇಕ ಸಾಂಸ್ಕೃತಿಕ ಮನೋರಂಜನೆದ ಒಟ್ಟಿಗೆ ಬುಳೆಯಿನ ಕಾರಣ ಇನಿ ಓಲ್ಪೊಂಡಲ ಎತ್ತರಡು ಭಾಷಣ ಮಲ್ತದೆ ತನ್ನ ಬದುಕಿನ ಕಟ್ಟುನೈಚದ ಸಾಮರ್ಥ್ಯನ ಇನಿಯ ಪಡೆಯುವುದು ಅಂಡ ಐಕೆ ಜಿ ಕನ್ನಡ ನಡತನ ರಿಯಾಲಿಟಿ ಶೋಡು ಸುರೂತ ಪ್ರಶಸ್ತಿ ಪಡೆಯಿನವೇ ಕಾರಣ ಅವರ ಜೋರೈನ ಕಿಚ್ಚಪ್ಪಾಳಿದ ಮೂಲಕವಾದ ಸಮೃದ್ಧಿ ಕುಂದಾಪುರ ಮೇರೆಗೆ ಸುಳ್ಮೆಂಡ ಸಂದೇಹ ಮಲ್ತೊಂದುಲ್ಲ ನೆತ್ತ ಒಟ್ಟಿಗೆ ಜಯಂತಿ ಆನೆ ಜಯು ಅರೆ ಮಲ್ಲ ವಿದ್ಯಾಭ್ಯಾಸ ಇಜ್ಜಿನ ಅಂಡಲ ಸಂಬಂಧನ ಬಾರಿ ಪೊರ್ಲಾದ ಇಲ್ಲಾಡು ದೀದಿ ಎರಾಂಡಲ ಬೇನೆ ಬೇಜಾರನ್ನ ಅಂಡಲ ಸುರೂಕು ಫೇಸ್ಬುಕ್ ಲೈವ್ ಬರ್ತದೆ 1000 ಲಕ್ಷ ಕೋಟಿ ಮುಟ್ಟದ ಪಣವನ್ನು ಒಟ್ಟು ಮಲ್ತದೆ ಆ ಪಾಲಿಗೆ ದಿಂಜಾಯಿನ ಚಿತ್ನ ಜಯಂತಿಯಾನ ಜಯು ಮೇರ್ನ ಸಾಧನೆದ ವರದಿನ ಬುಡುಪಾವೇರಿ ಜೆ.ಕೆ. ನಿತೇಶ್. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ ಮೂಡಮಾರ್ನಾಡು ಇದರ ಪ್ರಯುಕ್ತ ದಶಮ ವರ್ಷದ ಯುಗಾದಿ ಸಂಭ್ರಮ 2026 ಈ ಸಾಂಸ್ಕೃತಿಕ ವೈಭವದ ಶುಭ ಸಂದರ್ಭದಲ್ಲಿ ಯುವ ಪ್ರತಿಭೆ ಶ್ರೀ ಜಯಂತ್ ಮಡಿವಾಳ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಆತ್ಮೀಯರೇ, ಬೆಳ್ತಂಗಡಿ ತಾಲೂಕಿನ ಸುಲ್ಕೇರಿ ಮಗರು ಗ್ರಾಮದ ಕಂಬಲದಡ್ಡ ಅಲ್ಲಿ ಜನಿಸಿದ ಇವರು ಟಿಕ್ಟಾಕ್ನಲ್ಲಿ ಹಾಸ್ಯ ವಿಡಿಯೋದ ಮೂಲಕ ತನ್ನ ಪ್ರತಿಭೆಯನ್ನು ಆರಂಭಿಸಿ ಇನ್ಸ್ಟಾಗ್ರಾಮ್ ಮತ್ತು ಫೇಸ್ಬುಕ್ನಲ್ಲಿ ಜಯು ಸ್ಟೈಲಿ ಬಾಯ್ ಖಾತೆ ಹಾಗೂ ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಮಾಮಿ ವರ್ಮೆಯೇ ಖಾತೆಯನ್ನು ತೆರೆದು ಪ್ರಚಲಿತರಾದ ಜಯಂತ್ ಇದೀಗ ಲಕ್ಷಾಂತರ ಅಭಿಮಾನಗಳನ್ನು ಹೊಂದಿದ್ದಾರೆ. ಸಮಾಜ ಸೇವೆಯಲ್ಲಿಯೂ ಮಿಂಚಿದ ಇವರು ತನ್ನ ಖಾತೆಯ ಮೂಲಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಉಡುಪಿ ಜಿಲ್ಲೆಯ ಆಸಕ್ತ ಬಡ ರೋಗಿಗಳ ವಿಡಿಯೋ ಚಿತ್ರೀಕರಣ ಮಾಡಿ ಅವರಿಗೆ ಲಕ್ಷಾಂತರ ರೂಪಾಯಿ ಹಣದ ನೆರವನ್ನು ಸಂಗ್ರಹಿಸಿ ಅವರ ಬಾಳಿಗೆ ಬೆಳಕಾಗಿಸಿದ ಕೀರ್ತಿ ತಮಗೆ ಸಲ್ಲುತ್ತದೆ. ಹಲವಾರು ಕಡೆಗಳಲ್ಲಿ ಇವರ ಪ್ರತಿಭೆಯನ್ನು ಗುರುತಿಸಿ ಸಂಘ ಸಂಸ್ಥೆಗಳು ಸನ್ಮಾನವನ್ನು ಕೂಡ ಮಾಡಿರುತ್ತಾರೆ. ಶ್ರೀ ದೇವರ ಅನುಗ್ರಹದಿಂದ ಮುಂದೆಯೂ ಹೀಗೆ ಎತ್ತರಕ್ಕೆ ಬೆಳೆದು ಹೆತ್ತವರಿಗೆ ಹಾಗೂ ಊರಿಗೆ ಕೀರ್ತಿ ತರುವಂತಾಗಲಿ ಎಂದು ನಮ್ಮ ಹಾರೈಕೆ. ಗುರುಕಾರರು ಬೊಕ್ಕ ಸರ್ವ ಸದಸ್ಯರು, ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ ಮೂಡಮಾರ್ನಾಡು. ಗೌರವಾನ್ವಿತರಿಗೆ ಒಂದನೆಯನ್ನು ಸಲ್ಲಿಸುವ ಒಂದು ಮಾತ ಗಣ್ಯಮಾನ್ಯ ಬಿನ್ನೆರೆ ಇತ್ತದೆ. ಈ ಪೊರ್ತುಡು ಮೊಕ್ಲಿನ ಮಾನವ ನಿಶ್ಚಿತ ಪೊರ್ತು ಮಾತ ಗಣ್ಯಮಾನ್ಯ ಬಿನ್ನೆರೆ ಇತ್ತದೆ ಮಾನವ ನಿಶ್ಚಿತ ಪೊರ್ಲ ಪೊರ್ತು. ಇನ್ನಿತ್ತ ದಿನ ಒಲ ಒಂಜಿ ಮಲ್ಲ ಮಟ್ಟಡು ತೂವಂದಿತ್ತನ ಚಿತ್ತ ಕಾರ್ಯಕ್ರಮ ನಮನ ಇಂಚಿತ್ತನ ಹಳ್ಳಿ ಬಾಗಡೆ ಆಪಣು ಅಂಡ ಒಂಜಿ ಕಣ್ಣಿಗೆ ಒಂದೊಂಜಿ ವಿಸ್ಮಯ ಇಂಚಿತ್ತನ ಒಂಜಿ ಪೊರ್ಲಕಂಠದ ಸಂಘಟನೆ ಕಟ್ಟೊಂದು ಅಂಚಿ ಸಾಧನೆ ಮಲ್ತನ ಚಿತ್ತ ಸಾಧಕರಿಗೆ ಮಾನವನ ಚಿತ್ತ ಪೊರ್ಲ ಪೊರ್ತು.
ಸೊಲ್ಮೇಲು ಸೃಜನ್ ಈ ಪುರ್ತುಗಾನಗ ಹರ್ಷಿನಿ ಕಂಡೆಜಾಲೆ ಎದುರು ತಯಾರಾದಿ ಪುಲೆ, ನಿಸ್ವಾಲ್ ಪುಸಕ್ಕೇಲೆ ಎದುರು ತಯಾರಾದಿ ಪುಲೆ, ಸಾನ್ವಿ ಪೆರ್ಕಾಡಿ ಎದುರು ತಯಾರಾದಿ ಪುಲೆ, ಅನ್ವಿತಾ ಬರ್ಕೆ ಎದುರು ತಯಾರಾದಿ ಪುಲೆ, ರಕ್ಷಿತ್ ದೇವಾಡಿಗ ಎದುರುಡು ತಯಾರಾದಿ ಪುಲೆ, ವಾಸು ಪೂಜಾರಿ ಎದುರುಡು ತಯಾರಾದಿ ಪುಲೆ, ಉಮೇಶ್ ಕೆಲ್ಲಪುತ್ತಿಗೆ ಎದುರುಡು ತಯಾರಾದಿ ಪುಲೆ, ರಮೇಶ್ ಬಿಜತೈಲ್ ಎದುರುಡು ತಯಾರಾದಿ ಪುಲೆ. ಈ ಪುರ್ತುಗಾನಗ ಕೋಡಿದ ದಿನ ಬೈಯಡೆ ರುದ್ರಾಂಶ ಕನ್ಸ್ಟ್ರಕ್ಷನ್ಸ್ ಅಜಯ್ ಶೆಟ್ಟಿ ನಮ್ಮನ ಸಂಘಟನೆದ ವಿಚಾರವನ್ನು ತೆರೆಯೊಂದು ಕೋಡದ ದಿನ ಬೈಯಡ್ ಬತ್ತೇರ ಇನಿ ಬರೋಡಿತ್ತಂಡೆ ಇನಿ ಬೊಂಬೈಡೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಸಭೆ ಪುನ ಕಾರಣ ಅರಿಗೆ ಬರ್ರಾಯ್ಜಿ ಆರು ಬತ್ತದೆ ಸಂಘಟನೆದ ಪೂರ ವಿಚಾರವನ್ನು ತೆರೆಯೊಂದು ಆರ ಐದು ದುಂಬೆ ತೆರೆಯೊಂದಿತ್ತೇರಿ ನಿಖಲ ಸಮಾಜ ಸೇವೆ ದಾದ ಅಂದ್ ಕೇಂಡೇರಿ ಇಂಕುಲ್ ಪಂಡ ಈ ಕಾರ್ಯಕ್ರಮಡು ಒಂತೆ ಕಾಸು ಒರಿನ ನಾಂಡ ಐನ ಸಮಾಜ ಅರ್ಪಿ ಸಾರ ಒಂಜಿ ಇಲ್ಲೆಲ್ಲ ಪೊನವುದ ಮೊಟ್ಟ ಅನ್ನದೀದು ಒಂಜಿ ಎಲೆಡ್ಮ ಕುಟುಂಬನ ಆಯ್ಕೆ ಮಲ್ತದ ಅಂದ್ ಆ ಎಲೆಡ್ಮ ಕುಟುಂಬ ಇತ್ತು ನಾಂಡ ನಿಖಲ ಸಂಘಟನೆ ಈತೆ ಬಡಪತ್ತ ಇತ್ತು ನಚ್ಚಿದ ಜೋಕುಲು ಇಂಚಿತ್ತೊಂಜಿ ಟೀಮನ್ನು ಕಟ್ಟೊಂದು ಇಂಚ ಮಲ್ಪೇರ ನಂಡ ಆ ಸೇವೆದ ಪೂರ್ತಿ ಪಣವನ್ನು ಯಾನು ಕೊರ್ಪೇಂದು ಮಂಡೇರು ಇನಿತ್ತ ದಿನ ಸರಿಸುಮಾರು ಆರು ದೇನಿಗೆ ಅದು ಕೊರ ನಚ್ಚಿದ್ನ 70,000 ಮೊತ್ತದ ಪಣವನ್ನು ಸಮಾಜಕ್ಕೆ ಅರ್ಪಿಸವು ನಚ್ಚಿದ್ದ ಪೊರ್ತು ಹೊರ ಜೋರಾದೆ ಆರ್ ಪಂಡೇರಿ ಯಾನೆ ಮುಜ್ಜಲಾಲ್ ಓಡ್ಸೋಡ್ ತುಂಬ ಮದಿಮೆ ಅನಗ ಯಾನೇ ಒಂಜಿ ರುದ್ರಾಂಶ ಸೇವಾ ಫೌಂಡೇಶನ್ ಅನ್ನು ಮಲ್ತದೆ ಯಾಲ್ನ ಎನ್ನ ಬುಡಿದಿಲ್ಲ ಒಟ್ಟಾದ ಮಲ್ತನೆ ಚಿತ್ತ ತೀರ್ಮಾನ ಯಾನು ಬೆನ್ನ ಚಿತ್ತ ಒಂತೆ ಪಾಲಡೆ ಅವು ಸಮಾಜಕ್ಕೆ ಅರ್ಪಣೆ ಎಂದು ಸುರು ಕಾದೆ ಪೊಪ್ಪ ಅಮ್ಮ ಇಜ್ಜ ಅಂದೆ ರಡ್ಡು ಪುಣ್ಣು ಜೋಕ್ಲಿನ ಓದ ಒಂದಿ ಪುನ ಚಿತ್ತ ನಿಸ್ವಾಲ್ ಪುಸಕ್ಕೇಲ್ ಮೆನ ಚಾಬಡಿಗೆ ತುನ್ನುಲ್ಲ ನಿಸ್ವಾಲ್ ಬಲೆ ತಡಮಲ್ ಪುಡ್ಚಿ ಅನಿಲ್ ರೇ ತಯಾರಾದಿ ಪುಲೆ ನಿಸ್ವಾಲ್ ಶೇಖರಣ್ಣ ಪುಸಕ್ಕೇಲ್ ಶೇಖರಣ್ಣನ ಧರ್ಮಪತ್ನಿ ದಯಮಲ್ ತಡಮಲ್ ಪುಡ್ಚಿ ಸಾನ್ವಿ ಪೆರ್ಕಾಡಿ ಬಲೆ ನಿಸ್ವಾಲ್ ಬರೋಡ್ಚಿ ದಯಮಲ್ತದಮ್ಮ ಒಂಜಿ ನಿಮಿಷ ಉಂತಲೆ ಸಾನ್ವಿ ಪೆರ್ಕಾಡಿ ಬಲೆ ವಿದ್ಯಾಭ್ಯಾಸಗೆ 10,000 ಪನೌದ ಸಕಾಯ ಭಾಸ್ಕರ್ ಎಸ್ ಕೋಟೆನ್ ಕೊರಡು ಪಂದವಿ ನೇಮಲ್ತೊಂದುಲ್ಲೆ ಈ ಬಾಲಿದ ಉನ್ನತమైన ನಿಜದ ಶಿಕ್ಷಣಗೆ ಕೊರ್ಪುಣಚಿದ್ದ ಈ ಸೇವೆ ಅನ್ವಿತಾ ಬರ್ಕೆ ಬಲೆ ಅನ್ವಿತಾ ಬರ್ಕೆ ನೆಟ್ ಬಾಲ್ ಡೇ ರಾಷ್ಟ್ರ ಮಟ್ಟಕ್ಕೆ ಆಯ್ಕೆ ಆದ ಬೆಂಗಳೂರು 2 ದಿನ ತರಬೇತಿ ಇತ್ತದು ಬೊಕ್ಕ ಡೆಲ್ಲಿ ಡೇ ಸ್ಪರ್ಧೆಯನ್ನು ಕೊರೊಂದಿ ಪ್ರಚಂದ ಬಾಲೆಗೆ ದಯಮಲ್ತದ ತಡ ಮಲ್ಪೊಡ್ಚಿ 11 ಗಂಟೆಗೆ ಕೂಟ ಮುಗಿತಲ್ಲ ಮಲ್ಪೋಡು ಈ ಪೊರ್ತುಗು 10,000 ಪನೌದ ಸಕಾಯ ಹರ್ಷಿನಿ ಕಂಡೆಜಾಲ್ ವಿದ್ಯಾಭ್ಯಾಸಗೆ ಪೊಪ್ಪ ಇಚ್ಚಿನ ಅಂಡಲೆ ರಡ್ಡು ಜೋಕ್ಲಿಗೆ ಎಡ್ಡೆಪ್ಪದ ಸೇವೆನ ಕೊರೊಂದಿ ತನ್ನ ಚಿತ್ನ ಮಂಜುಳಕನ ರಡ್ಡು ಜೋಕ್ಲಿಗೆ ಉನ್ನತమైన ಚಿತ್ನ ಶಿಕ್ಷಣಗೆ 10,000 ಪನೌದ ಸಕಾಯನೆ ಈ ಪೊರ್ತುಡು ಚಾಬಡಿತ ಮೂಲಕವಾದ ಕೊರೊಂದುಲ್ಲ ನಿಸ್ವಾಲ್ ವಾಸು ಪೂಜಾರಿ ನಡಾಯಿ ಮನೆ ವಾಸು ಪೂಜಾರ್ಲ ಬಲೆ ಕ್ಯಾನ್ಸರ್ದ ಆರೋಗ್ಯದ ಸಮಸ್ಯೆ ಇಡಿಸದೆ ವಾಸು ಪೂಜಾರಿ ಬಲಿ
ವಾಸು ಪೂಜಾರಿ ನಡೈ ಆರ್ನ ಪರಬಾದ್ ದತ್ತೋನ್ನ ಚಿತ್ನ ಈ ಪಡ್ತು ಐತ ಒಟ್ಟಿಗೆ ಆರೋಗ್ಯದ ಸಮಸ್ಯೆ ಇದೆ ಕ್ಯಾನ್ಸರ್ ಬಲೊಂದಿತ್ತು ಪುಣಚಿದ್ನ ರಮೇಶ್ ಕೆಲ್ಲಪುತ್ತಿಗೆ ಮೇರ್ನ ಈ ಪೊರ್ತುದ ಸೇವೆ ರಮೇಶ್ ಕೆಲ್ಲಪುತ್ತಿಗೆ ಬಲೆ ಉಮೇಶ್ ಕೆಲ್ಲಪುತ್ತಿಗೆ ಉಮೇಶ್ ಕೆಲ್ಲಪುತ್ತಿಗೆ ಬದುಕು ಪನ್ನಗ ಕನ್ನ ನೀರು ಅಂಡಲೆ ಈ ಪೊರ್ತುದ ಪರಮ ಸೇವೆ ಈ ಮನ್ನಡೆ ಈ ಐನು ಪನವುದ ಮುತ್ತನೆ ನಮಕ್ ಕೊರ್ನಾರೆ ರುದ್ರಂಸ ಕನ್ಸಂತ ಮಾಲಕಿರಿ ಅಜಯ್ ಶೆಟ್ರಿ ಈ ಪೊರ್ತುಗಾನಗ ಅರಡಕೇನುಂಡ ಶಾಲೆಡೆ ಸೊಲ್ಮೆಲು ಶಾಲೆಡೆ ಜೋಕ್ಲೆಗೆ ಅಂಗಿದ ಸ್ಟಿಚ್ ಮಲ್ಪರ ಒಂತೆ ಪನವುದ ಅಗತ್ಯತೆ ಉಂಡು ಸುಮಾರು 10-13 ರೂಪಾಯಿ ಆವು ಇರು ಸಾಕಾರ ಕೊರಡು ಪನ್ನಗ ಸುಮಾರು 20,000 ರೂಪಾಯಿದ ಪನವದ ಸಕಾಯನ ನಮ್ಮನ ಸಂಘಟನೆದ ಮೂಲಕವಾದ ಕುರ್ಲೆ ಪಣದು ಒಂಜ ನಂಬೋಳಿಗೆದ ಪಾತೆರನ್ನು ಪಂಡೇರಿ ಈ ಪೊರ್ತುಗಾನಗ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ತಂಡ್ರ ಕೆರೆತ ಶಿಕ್ಷಕರ ಬೊಕ್ಕ ಅಧ್ಯಕ್ಷರು ಬತ್ತದೆ ಈ ಪೊರ್ತುದು ಗೌರವಣಿತ ವೇದಿಕೆ ಪುನಃ ಅರುಣ್ ರೈ ತೋಡಾರು ಮೇರಿ ಪೊರ್ತುಡು ಕೊರಡು ಪಂದ ಭಿನ್ನ ಮಲ್ ತೊಂದುಲ್ಲ ಶಾಲೆದ ಶಿಕ್ಷಕರ ಬೊಕ್ಕ ಈ ಪುರ್ತುಗಾನಗ ನಮನೊಟ್ಟಿಗೂ ಬಲಾದಿ ಪುನಚಿತ್ನ ನವಚೇತನ ಸೇವಾ ಬೆಳಗ ಈ ತಂಡದ ನಮನ ಜವನೇರ್ಲ ಉಳ್ಳೇರಿ ನವಚೇತನ ಸೇವಾ ಬೆಳಗದಾಗಲಿ ನಮನ ಜವನೇರ್ಲ ಒಟ್ಟಿಗೆ ಸೇರೊಂದು ಸರಿಸುಮಾರಿ 30,000 ಪನವದ ಸಕಾಯಿನಿ ಪೊರ್ತುಡು ಕೊರೊಂದುಲ್ಲೇರಿ ಸುರುಕಾದಿ ನಮನ ಊರುದ ನಿಸ್ವಾಲ್ ಪೊಸೊಕ್ಕೇಲು ಪೊಪ್ಪಮ್ಮ ದೇವರ ಪಾದ ಸೇರ್ದಿತ್ತು ನಂಡಲೆ ಗೌರವಣಿತ ಅನಂತ ಭಟ್ರು ಉಳ್ಳ ಜಾಲ ಮೇರೆ ಈ ಪೊರ್ತುದ ಸೇವೆನ ಕೊರಡು 10,000 ಪನವದ ಸಕಾಯ ನನ್ನ ತುಂಬುದ ಜಯಪ್ರಕಾಶ್ ಇತ್ತಿಲು ಮನೆ ಮೇರೆ ಕೊರಡು ಪಂದು ಕೇನೊಂದುಲ್ಲೆ ರಕ್ಷಿತ್ ದೇವಾಡಿಗ ಮೇರೆ ಸಿಎಡ್ ಉತ್ತೀರ್ಣ ಆದೆ ಕುಡ್ಲಾರ್ದು ಪ್ರತಿದಿನ ಪೋದು ಬರೋದು ಇತ್ತು ನಂಚಿದ್ನ ಬಾಲಗೆ ಈ ಪೊರ್ತುದ ಸೇವೆ ಗೌರವಣಿತ ಜಯಪ್ರಕಾಶ್ ಇತ್ತಿಲು ಮನೆ ಕೊರಡು ಪಂದು ಭಿನ್ನ ಮಲ್ತೊಂದುಲ್ಲೆ ಬಾಲಾಜಿ ದರಗುಡ್ಡೆ ಮೇರ್ನ ಕಿಡ್ನಿ ಸಮಸ್ಯೆ ಬಲೊಂದಿನ ಮೇರೆಗೆ 15,000 ಪನೋದ ಸಕಾಯನ್ ನವಚೇತನ ಸೇವಾ ಬಳಗದ ಗುರ್ಕಾರೆ ಸುಕೇಶ್ ತೋಡಾರ್ ಮೇರೆ ಕುರುಡು ಪಂದು ಭಿನ್ನ ಮಲ್ ತೊಂದುಲ್ಲೆ ಸರಿಸುಮಾರಿ 35,000 ಪನೋದ ಸಕಾಯನ್ ಅವ್ರನ್ನ ಮೂಲಕ ಬದಿ ಇನ್ನಿತ ದಿನ ಚಾಬಟಿ ವಿತರಣೆ ಒಂದುಂಡು ಐತೆ ಬೆರಿಕೆ ನಮ್ಮ ರಡ್ಡು ಕುಟುಂಬಕ್ಕೂ ನಲ್ಲ ಪನವನ್ನು ವಿತರಣೆ ಮಲ್ಪೊಡಿತನ ಅಕಲ್ ಬರಂದನ ಕಾರಣ ದಾತ್ರ ಆ ರಡ್ಡು ಪನವನ್ನು ಪೊರ್ಲು ಚಾರಿಟೇಬಲ್ ಟ್ರಸ್ಟ್ ದ ಗುರುಕಾರೆ ಶ್ರೀನಿಶ್ ಶೆಟ್ರಿ ಸುಮಾರು 10,000 ಪನವದ ಸಕಾಯನ್ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆದ ಅಧ್ಯಕ್ಷರ ನೆಚ್ಚಿದ್ದ ಆಸಿಸ್ ಸಾಲ್ಯಾಂಡ್ರಿಗೂ ಕೊರಡು ಪಂದ ಭಿನ್ನ ಮಲ್ ತೊಂದುಲ್ಲೆ ಶ್ರೀನಿಶ್ ಶೆಟ್ರಿ ಚಾವಡಿಗೆ ಬಲೆ ಪುಲ್ಪು ಚಾರಿಟೇಬಲ್ ಟ್ರಸ್ಟ್ ದ 10,000 ಪನವದ ಪಕಾಯನ್ನು ನಮನ ಆಸಿಸ್ ಸಾಲ್ಯಾಂಡ್ರಿಗೆ ವಿತರಣೆ ಮಲ್ತೊಂದುಲ್ಲೇರಿ ಒಂದೇನು ಕುಟುಂಬಕ್ಕೂ ಕೊರ್ಪುಣ ಚೆಂದ ಜವಾಬ್ದಾರಿಗೆ ನಮನ ಆದುಂಡು ಈ ಪೊರ್ತುಗಾನಗ ಕೂಟನೆ ಕೈತಾಲಾದು ಅಂತವನ ಚೆಂದ ಪೊರ್ತು ರಾಗುಸಿ ಪೂಜಾರಿ ಮಾರ್ನಾಡೆ ಪೊಯ್ಸಾರಿ ನಮನ ಕಾರ್ಯಕ್ರಮಕ್ಕೂ ಬರುಪೇನ್ ಬಂದಿತ್ತೇರು ಅನಿವಾರ್ಯವಾದಿ ಇನಿತ ದಿನ ಬೇತೆ ಬೇತೆ ಕಾರಣ ದಾತ್ರೆ ಅರಿಗೆ ಬರ ಸಾಧ್ಯ ಆಯ್ಜಿ ಆರೆ ಇಡೀ ಕಾರ್ಯಕ್ರಮನ ಸ್ಟಾರ್ಟಿಂಗ್ ದಿಡೆ ಮುಟ್ಟಲು ತಗೊಂದುಲ್ಲೇರಿ ಅಂಡ ಇತ್ತದೆ ಲೈವ್ ಮೂಲಕವಾದಿ ನಮ್ಮಡ ಪಾತ್ರನ ಚಿಂದ ಪೊರ್ತು ಈ ಪೊರ್ತುಗಾನಗ ರಾಗುಸಿ ಪೂಜಾರಿ ಮಾರ್ನಾಡ್
ಯಾನ್ ನಮ್ಮನ ದೇವದೇವರನ್ನು ನೆನೆತೊಂದು ವೇದಿಕೆ ಎಡುತ್ತಿನ ಮಾತ ಗಣ್ಯರೆಗ್ಲ ತರ ತಗ್ಗದ ಕೈ ಜೋಡದ ಸೊಲ್ಮ ಸಂದವೆ ಅಂಚನೆ ವೇದಿಕೆ ಎದುರಿತ್ತಿನ ಎನ್ನ ಹಿರಿಯಕಲು ಕಿರಿಯಕಲು ಊರ್ದಕಲು ಪರ ಊರ್ದಕಲೆಗಳ ಸೊಲ್ಮೇಲು ವಿಘ್ನೇಶ್ವರ ಫ್ರೆಂಡ್ಸ್ ರಿಜಿಸ್ಟರ್ ಮುಡುಮಾರ್ನಾಡು ಅಂಚನೆ ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ಮುಡುಮಾರ್ನಾಡು ಮೊಕಲೇನ 10ನೇ ವರ್ಷದ ಯುಗಾದಿ ಸಂಭ್ರಮ ಒಂದು ನಡಪರೆಪ್ಪುನು ದಿವಂಗತ ಗಣೇಶ್ ಕುಕ್ಕದ ಬಲ್ಕೆಯ ವೇದಿಕೆ ದಾಯಬಂಡ ಮೇರ್ಲಂಜಿ ನೆತ್ತ ಅಧ್ಯಕ್ಷ ಆದೆತ್ತರು ನಮ್ಮೊಟ್ಟಿಗೆ ಇಜ್ಜೇರು ಅಂಡಲರ್ನ ನೆನಪು ಮಲ್ತೊಂದು ಇತ್ಯದ ಅಧ್ಯಕ್ಷರಾಯನ ಆಶೀಸ್ ಎಸ್ ಸಾಲಿಯನ್ ಮೆರ್ನ ಮುತಾಲಿಗೆ ನಡಪುನ ಒಂದು 10ನೇ ವರ್ಷದ ಯುಗಾದಿ ಸಂಭ್ರಮ. ಈ ಯುಗಾದಿ ಸಂಭ್ರಮಡು ಕರಿನ ವರ್ಷ ಯಾನು ಪ್ರಾಮಿಸ್ ಮಲ್ದೆ ಯಾನು 10ನೇ ವರ್ಷ ಖಂಡಿತ ಬರ್ಪೆ ಉಂಡದು ಅಂಡ ಬರ್ರೆ ಆಯ್ಜಿ ನಿಕ್ಲೆ ಗೊತ್ತಿತ್ತಲೆ ಕೂಡ ಯಾನು ಕುವೇಟ್ ಉಡುಪ್ಪುನು ಕುವೇಟ್ದ ಪರಿಸ್ಥಿತಿ ಎಡ್ಡೆಜ್ಜಿ ಕರಿನ 20 ದಿನದ ದಿಂಚಿ ಮುಲ್ಪ ಯುದ್ಧ ನಡತೊಂದುಂಡು ಅಂಚಾಯಿನ ಹತ್ರ ಏರ್ಪೋರ್ಟ್ ಬಂದುಂಡು ಫ್ಲೈಟ್ ಪೂರ ಬಂದುಂಡು ಎಂಕ್ ಬರ್ರೆ ಆಯ್ಜಿ ನಿಕ್ಲ ಮಾತಾಡಿದ ಕೈ ಜೋಟದ ಕ್ಷಮೆಕೇನುವೆ ಅಂಚನೆ ಈ ವಿಘ್ನೇಶ್ವರ ಫ್ರೆಂಡ್ಸ್ ರಾಮ್ ಕುಮಾರ್ ಅವಾರ್ಡು ಜಯಪ್ರಕಾಶ್ ಅವಾರ್ಡು ಮಕ್ಕಳು ಕರಿನ 6 ತಿಂಗಳ నుంచి ಭಾರಿ ಬಂಗಾಬತ್ತೊಂದು 10ನೇ ವರ್ಷದ ಪ್ರೋಗ್ರಾಮ್ ರೆಡಿ ಮಲ್ತೊಂದುಲ್ಲೇರು ರಾಮ್ ಕುಮಾರ್ ಏಪಲ ಕೇನ್ವೇರು ಬರ್ಪರತ್ತ ಅನ್ನ ಅಂದು ನಾನು ಖಂಡಿತ ಬರ್ಪೆ ಅಂತ ಪ್ರಾಮಿಸ್ ಮಲ್ದೆ ಅಂಡ ಬರ್ರೆ ಆಯ್ಜಿ ಅಂಚನೆ ನಿಕ್ಲ ಪ್ರೀತಿ ಉಪ್ಪಾಡು ಮಾತೇರ್ನಲ್ಲ ಖಂಡಿತ ಏನಾಡ್ದ ಅಪ್ಪನ ಎಂಜನ ಉಂಡು ಯಾನು ಏಪೋಗಲ ನಿಕ್ಲೆಗ್ ಸಹಾಯ ಮಲ್ಪೆ ಅಂಚನೆ ನನ್ನ ದುಂಬುಗು ಯುಗಾದಿದ ಬಗ್ಗೆ ಮರ ಪಾತೆರುಲ್ಲೇರು ಹಿರಿಯಕಲು ಶ್ರೀಕಾಂತ್ ಶೆಟ್ರುಲ್ಲೇರು ಅಂಚನೆ ಜಯಂತ್ ಅಂಚನೆ ಮಲವಲ್ಲ ಗೆಸ್ಟ್ ನಕಲುಲ್ಲೇರು ಅಕ್ಕಲು ಪಾತೆರುಲ್ಲೇರು ಯುಗಾದಿದ ಬಗ್ಗೆ ಯುಗಾದಿ ಪಂಡ ನಮಕ್ ಹಿಂದುಲ್ನ ಒಂಜಿ ಹೊಸ ವರ್ಷ ನಮ್ಮ ಇಂಗ್ಲೀಷ್ ಕ್ಯಾಲೆಂಡರ್ ಯೂಸ್ ಮಲ್ಪನಂಡಲ ನಮ್ಮ ತುಳುನಾಡ್ದಾಗ್ಲೆಗೊಂದು ಬೆನ್ನಿ ಬೆಸರು ಬರೀಕ್ ದೀದು ಸುರುತ್ತ ಪರ್ಬ ಒಂದು ಯುಗಾದಿ ಅಂಚಾಯಿನ ಹತ್ರ ಊರ್ದಾಗ್ಲೆಗ್ ನಿಕ್ಲೆಗ್ ಮಾತೆರೆಗ್ಲ ಯುಗಾದ ಪರವಾದ ಶುಭಾಶಯ ಪನೊಂದು ನೆಡ್ದು ಬೊಕ್ಕದನ ಕಲ್ಚರಲ್ ಪ್ರೋಗ್ರಾಮ್ ಪುರ ನಡಪರಂಡು ಜೋಡು ಜಿಟಿಗೆ ಎಡ್ಡೆ ಒಂಜಿ ನಾಟಕ ಉಂಡು ಉನೇನು ಮಾತಾದಿಕುಲು ಮುಂದುವರೆಸಲಿ ಯಾನ್ ನಿಖಲ್ ನೋಟು ಉಲ್ಲೆ ಎನ್ನ ಪಾತ್ರ ರೆಡ್ ಪಾತ್ರ ಎಡೆಗುಂತೆ ಜೈ ಹಿಂದ್ ಸೊಲ್ಮೇಲು ನಮನ ಸಂಘಟನೆದ ಗೌರವಾಧ್ಯಕ್ಷರಾದಿ ಪ್ರತಿ ಕ್ಷಣಡ್ಲೆ ನಮ್ಮ ಎಂಚಿನ ಸಂಘಟದ ನಿರೀಕ್ಷೆ ಉಂಡ ಆ ನಿರೀಕ್ಷೆಯನ್ನು ಮೀರಿದ ಸಾಕಾರ ಕೊಡ್ದು ನಮ್ಮ ಕೇಪಲ ಬೆರಿತಟದ ಪ್ರೋತ್ಸಾಹ ಕೊರ್ಪಣ ಜೊತೆ ರಾಘುಸಿ ಪೂಜಾರಿ ಮಾರ್ನಾಡು ಮೇರೆಗೆ ಹೊರ ಜೋರೈನ ಕಿಚ್ಚಪ್ಪಾಳಿದ ಮೂಲಕವಾದಿ ಮುರಣಿತಾನೆ ಚೇತನ ಯುವಕ ಮಂಡಲ ತಂಡ್ರಕೆರೆ ತವ ತೀರ್ದು ಬರಿ ಪೊರ್ಲ ಎನಿಚಿತ ಹುಟ್ಟೂರ ಸನ್ಮಾನ ಅರೆಗೆ ಬರ್ರಾಯ್ಜಿನ್ನಂಡಲ ಮಗೆ ಬರ್ತದೆ ಈ ಮನ್ನಡೆ ಸ್ವೀಕಾರ ಮಲ್ತೀರಿ ಬರಿ ಪೊರ್ಲ ಎನಿಚಿನ ಕಾರ್ಯಕ್ರಮದ ಆರೆ ಬರಿ ಪೊರ್ಲಾದು ನುಡಿನು ಕೊರಿಯೇರಿ ಇನ್ನಿತ ದಿನ ಬರಿ ಪೊರ್ಲಾದು ನಮ್ಮನೊಟ್ಟಿಗೂ ಪಾಲನೆ ಪಡೆಯಿರಿ ಅರೆಗೆ ನಮ್ಮನ ಮಾತಿನ ಪರವಾದ ಸೊಲ್ಮೆಣ್ಣ ಸಂದೇಹ ಮಲ್ತೊಂದುಲ್ಲ ಈ ಪೊರ್ತುಗಾನಗ ಕೂಟದ ಮುಗಿತಲದಂಚೆ ಪೊಂದುಲ್ಲ ನಮನ ಊರುಡು ಸಾಧನೆ ಮಲ್ತನ ಚಂದ ಮೂಜಿ ಜೋಕುಲು ಉಲ್ಲೇರು ಅಕ್ಲೆಗೆ ಹಿರಿಯ ಅಕ್ಲೇನ ಆಶೀರ್ವಾದ ಮಲ್ಪನ ಚಂದ ಪೊರ್ತು ಒಂದು ಸನ್ಮಾನ ಆತು ಒಂದು ಮಾನಾದಿಗೆ ಆತು ಆಶೀರ್ವಾದ ಅನ್ವಿತಾ ಬಿಲ್ಲುಗುಡ್ಡೆ ರಾಷ್ಟ್ರ ಮಟ್ಟಗೆ ನೆಟ್ ಬಾಲ್ ಆಯ್ಕೆ ನಿಶ್ಚಿತ ಪೊಣ್ಣು ಮಗಲು ರಕ್ಷಿತ್ ದೇವಾಡಿಗ ಸಿಎ ಪಾಸ್ ಆಯ್ನ ಚಿತ್ತ ಬಾಲೆ ಸಾನ್ವಿಕ್ ಫುಟ್ಬಾಲ್ ಡೇ ದೇಶದ ತಂಡನೆ ಪ್ರತಿನಿಧಿಸ್ತಾ ನಿಶ್ಚಿತ ಬಾಲೆ ಮಕ್ಕಳಿಗೆ ಈ ಪೊರ್ತದ ಮಾನಾದಿಗೆ ಬಲೆ ಚಾವಡಿಡೆ ಮನೆ ಪಾಡ್ದೆ ಮಕ್ಕಳಿನ ಮಾನವನ ಚಿತ್ತ ಪೊರ್ತು ತಡಮಲ್ಪೊಡ್ಚಿ ಜೋಕುಲ್ ಬಲೆ ಅನ್ವಿತಾ ಬಿಲ್ಲುಗುಡ್ಡೆ ಸಮಯ ಬಲ್ತೊಂದುಂಡು ನಿಕ್ಲ ಅರ್ಥತೆ ಮಲ್ತೋ ನೋಡು ಅನ್ವಿತಾ ಬಿಲ್ಲುಗುಡ್ಡೆ ರಕ್ಷಿತ್ ದೇವಾಡಿಗ ಸಾನ್ವಿಕ್
ಮಾತ ಗಣ್ಯಮಾನ್ಯ ಬಿನ್ನೇರಿ ಲಕದು ಉಂತುದು ತೂಲೆ ಇಂಚಿನ ಪುಣ್ಯದ ಪಾಲಪಂಡ ಈ ಬಾಲೆ ಮಲ್ತನ ಚಿತ್ನ ಬೇಲೆ ಮಲ್ತನ ಚಿತ್ನ ಸೇವೆ ಊಲ ಇಜ್ಜಿನ ಅಂಡಲ ಪೊಪ್ಪ ಮನಕಲ್ ಮಲ್ತನ ಚಿತ್ನ ಸೇವೆದ ಫಲ ಕಾಣಿಕೆ ಇನಿ ಈತ ಮಲ್ಲ ಸಮಾಜ ಸೇವೆಯನ್ನು ಮಲ್ತೊಂದಿತ್ತನ ಚಿತ್ನ ಮಲ್ಲ ಸೇವಕರನ್ನ ಒಟ್ಟಿಗೆ ಇಲ್ಲೇ ಪಾರಾಯದ ಜೋಕ್ಲಿನ ಮಾನವನ ಚಿತ್ನ ಪುಡ್ತು ಈ ಬಾಲೆಲು ನನಾತಿ ಎತ್ತರಗೆ ಮೆನ್ಕಡೆ ಅನ್ವಿತ ಬಿಳ್ಳುಗುಡ್ಡೆ ದೇಶ ಮಟ್ಟಡೆ ಪುದರ ಮಲ್ಪಡೆ ರಕ್ಷಿತ ದೇವಾಡಿಗೆರೆ CA ಪಾಸ್ ಆದೆ ನನ ತುಂಬತವಾದಿ ಮಲ್ಲ ಮಟ್ಟದ ತಾನಮಾನ ಪಡೆಯರೆ ಸಾನ್ವಿಕೆ ಒರಿ ಫುಟ್ಬಾಲ್ ಕ್ರೀಡೆ ದೇಶ ಮಟ್ಟನ ಪ್ರತಿನಿಧಿಸಾದ ಪನೊಂದು ಈ ಪೊರ್ತದ ಮಾನಾದಿಗೆ ಸೊಲ್ಮೇಲು ಸೊಲ್ಮೇಣ್ಣ ಸಂದೈತ ಮಲ್ ತೊಂದುಲ್ಲ ಭಾಸ್ಕರ್ ಎಸ್ ಕೋಟೆ ಅಂಡ್ರ ಪಂಡೇರಿ ಬೇಗ ಕಾರ್ಯಕ್ರಮ ಮುಗಿತಲ್ಲ ಆಪುಣ ತಾಂದ್ ಅಂಡ ವರ್ಷೋಡು ಒಂಜಿ ದಿನ ಒಟ್ಟಾಪುನ ಸಂಘಟನೆದ ಜವನೇರಿ ಒಂಜಿ ತಿಂಗಳು 2 ತಿಂಗಳು ನಿರಂತರವಾದ ಬೆನ್ಪೇರು ಯಾನ ಬತ್ತನೆಚ್ಚಿದ ಮಾತೆರಡು ಒಂಜಿ ಬೆನ್ನಯ ಈ ಕಾರ್ಯಕ್ರಮ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ತಡ ಅಂಡಲ ನಿಖಿಲ್ನ ಮಿತ್ತು ಪ್ರೀತಿ ದೀದ್ ಈ ಸಂಘಟನೆ ಇಂಚಿತ್ನ ಒಂಜಿ ಸೇವೆ ಕೋಡು ಬಂದು ತೀರ್ಮಾನ ಮಲ್ತದೆ ಇರ್ಲು ಪಗೆಲೆ ಕಷ್ಟಪಟ್ಟದ ಮಲ್ತನೆಚ್ಚಿದ ಸಂಘಟನೆಗೆ ನಿಖಿಲ್ನ ಎಡ್ಡೆಪ್ಪದ ಸೇವೆ ಪಡೆ ಕಾರ್ಯಕ್ರಮ ಒಂತೆ ತಡ ಆಡಂದು ದಾಲ ಬೇಜಾರು ಇಜ್ಜಂದೆ ಇಂಗ್ಲೆಗೆ ಸಾಕಾರನು ಕೊರ್ಲೆ ಈ ಪೊರ್ತುಗಾನಗ ಸಿಂಗಾಪುರಡು ಅರುಣ್ ರೈ ತೋಡಾರಿತ್ತೇರು ಸಿಂಗಾಪುರಡು ಗೂಗಲ್ ನಿಕಲ್ ಸರ್ಚ್ ಮಲ್ತದ 8 ಕಿಲೋಮೀಟರ್ ತೂಲೆ ಅಲ್ತಿರ್ದ ಫ್ಲೈಟ್ ಕುಲ್ಲುದು ಈ ಕಾರ್ಯಕ್ರಮಕ್ಕೆ ಬತ್ತೇರು ಅವಳು ಅವ್ರನ್ನ ಶೂಟಿಂಗ್ ದ ಕೆಲಸ ಒಂದುಂಡು ವಾಪಸ್ ಸಿಂಗಾಪುರಗೆ ದೆಮಲ್ತದು ಆತು ಪ್ರೀತಿ ದೀದು ಸಂಘಟನೆ ಮಿತ್ತು ಮೋಕೆ ದೀದು ಬತ್ತದೇರು ನಮಕ್ಕೆ ಇಲ್ಲ 5 ಕಿಲೋಮೀಟರ್ 10 ಕಿಲೋಮೀಟರ್ 2 ಕಿಲೋಮೀಟರ್ ಗ್ಯಾಪ್ ಇಡಿಪ್ಪು ಸಿಂಗಾಪುರ ಓಲಾ ಉಂಡು ಅಲ್ತಿರ್ದೆ ಫ್ಲೈಟ್ ಬರ್ತದೆ ಅಲ್ತಿರ್ದಿದೆ ಬರ್ತದೆ ಈ ಕಾರ್ಯಕ್ರಮದ ಪಾಲ್ ಪಡೆತೇರು ಪಿರ್ದದ ಕಂಬಲ ಬರಿ ಪೊರ್ಲದ ಪಿಚ್ಚರೆ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಬೆನ್ಕೊಂದುಂಡು ಅಂಚಿತನ ಅರುಣ್ ರೈ ತೋಡಾರೆ ರಡ್ಡು ಪಾತೆರದ ಶುಭ ಆರೈಕೆ ಈ ಪೊರ್ತುಗಾನಗ ಮೂಲಿತ್ತಿನ ಎಂಕುಲು ನಮ್ಮೊಂದು ಬೈದಿನ ಕೊಡಮಂತ ಈಗ ಅಂಚನೆ ಇತ್ತಿನ ಪೂರ ಶಕ್ತಿ ಲೆಗಿಲ್ಲ ಅಡ್ಡ ಬರೋಂದು ಅಂಚನೆ ಈತ ಮಲ್ಲ ಒಂಜಿ ವಿಜೃಂಭಣೆ ನಡಪುನ 10ನೇ ವರ್ಷದ ಈತ ಮಲ್ಲ ವಿಜೃಂಭಣೆ ನಡಪುನ ಈ ವೇದಿಕೆ ಅಡಿಪುನ ಮಾತ ಗಣ್ಯರೆಗ್ಲ ದಯಪಂಡ ನಿಕ್ಲು ದಯ ಬೈದಾರೆ ಗೊತ್ತಂಡು ಆಲ್ರೆಡಿ ಟೈಮ್ ಲಾಂಡ್ 11 ಗಂಟೆ ಒಂದು ಬತ್ತನ ನಾಟಕ ತುಗ್ಯಾರೆ ಯಾನ್ ಜಾಸ್ತಿ ಪಾತೆ ರುಜಿ ಯಾನ್ ದಾಯಿಗೆ ಪಾತೆರೆ ಬತ್ತೆ ಪಂಡ ಈತ ಪೊರ್ಲುದ ಒಂಜಿ ಈ ಜವಣ್ಣರ್ನ ಒಂಜಿ ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ಅವು ಶುರುವಾದ 10 ವರ್ಷ ಅನ್ಪಂಡ ಅವು ರಿಯಲಿ ಗ್ರೇಟ್ ದಯಪಂಡ ಒಂಜಿ ಸಂಸ್ಥೆ ಆಡು ಒಂಜಿ ಸೇವಾ ಸಂಘ ಆಡು ಮಲ್ಪನ ಉಂದತ್ತು ಅವೇನು ನಡ್ತೊಮ್ಮಲು ಅವ್ನು ಮುಂದುವರ್ಸನ್ ಪೋಪುನ ಬಾರಿ ಮಲ್ಲ ಬೇಲೆವು ಅಂಚಿನೆಟ್ಟೊಂದು 10ನೇ ವರ್ಷದ ಒಂಜಿ ಈ ಒಂಜಿ ದಶಮಾನ ಶೋಡು ಯಾನ್ಲ ಬೈದೆ ಬೊಕ್ಕ ಆಲ್ರೆಡಿ ನಮ್ಮ ಈ ವೇದಿಕೆಡು ಬಾರಿ ಮಲ್ಲೆ ಬಿನ್ನೆನ ಪಂಡ ಶ್ರೀ ಭಾಸ್ಕರ್ ಎಸ್ ಕೋಟೆನುಲ್ಲೇರು ಮೇರು ಏತು ಮಲ್ಲ ಜನ ಪಂಡ ಮೆರ್ನ ಬಗ್ಗೆ ಪಾತರೆನೆ ಒಂಜಿ ದಿನ ಬೋಡು
ಕಂಬಳದ ಅಧ್ಯಕ್ಷರು ಬೊಕ್ಕ ಎನ್ನ ಕಂಬಳ ಪಿಕ್ಚರ್ಲ ಇಂಕ್ ಭಾರಿ ಮಲ್ಲ ಸಹಕಾರ ಮಲ್ತಿದ್ದೇರು ಆರು ಈ ಕಂಬಳ ನೆಕ್ಕು ಬತ್ತದ ಒಂಜಿ 50 ವರ್ಷ ಅಂಡಿಗೆ ಕೇನ್ನಗನೆ ನನ್ನ ಎಂಕ್ಲಿಗೆ ಮೈ ಜುಮ್ಮ ಅಂಚನೆ ಅನ್ನಕ್ಕೆ ಲಾಸ್ಟ್ ಟೈಮೆಲ್ಲ ಪೊನಂತೆ ಕಂಬಳೋಡು ನಿಜವಾಯಿನ ಹೀರೋ ಏರು ಪಂಡ ಆ ಒಂಜಿ ಆ ಕಂಬಳದ ಎರು ಗಿಡಪ್ಪು ನಕಲು ನಿಜವಾಯಿನ ಹೀರೋ ನಕಲು ಅಂಚನೆ ಹೀರೋಲ ಮುರುಲೇರು ನಮ್ಮ ಸ್ಟೇಜ್ ರುಲೇರು ಕೆಲವು ಜನ ಉಳ್ಳೇರು ಸೊ ಅಂಚನೆ ಇತ್ತೆ ಆಲ್ರೆಡಿ ನಿಕ್ಲಿಗೆ ಪಾತೆರ್ದು ಪೋಯಿನ ಹೆಂಗೆ ಶ್ರೀಕಾಂತ್ ಶೆಟ್ಟಿ ಆಲ್ರೆಡಿ ಪೋಯರು ನಮ್ಮ ಹಿಂದುತ್ವದ ಬಗ್ಗೆ ನಮ್ಮ ಜನಕ್ಲ ಬಗ್ಗೆ ಪ್ರೀತಿ ವಿಶ್ವಾಸದ ಬಗ್ಗೆ ಪೂರ ಪಂಡೇರು ಸೊ ಯಾನು ಜಾಸ್ತಿ ದಾಲ ಪಾತೆರ ಪೂಪುಜಿ ಅಂಚನೆ ಈ ಸಂಗಡು ನನಾತ ಎಡ್ಡೆ ಬೇಲೆವಾಡು ನನಾತ ಎಡ್ಡೆ ಜನಕ್ಲೆಗು ಮಲ್ಪಡು ಎಂಕುಲು ಏಪಲ ಈ ಸಂಘದ ಒಟ್ಟುಗುಲ್ಲ ಅಂಚನೆ ಈ ಒಂಜಿ ಮಾರ್ನಾಡು ಊರುಡು ಈತ ಅಂತುಯೆ ಒಲಿಂಪಿಕ್ಸ್ಗೆ ಪೋತೇರು ಇಂಟರ್ನ್ಯಾಷನಲ್ ಅಕ್ಲೆಗ್ಲ ಎಂಚಿನ ಸಪೋರ್ಟ್ ಬೋರ್ಡು ಎಂಕುಲು ಏಪಲ್ ಅಕ್ಲ ಒಟ್ಟುಗು ಇಪ್ಪುವ ಅಂಚನೆ ನಮ್ಮ ರಾಮ್ ಕುಮಾರ್ ಮೇರೆ ಭಾರಿ ಎಡ್ಡೆ ನಿರೂಪಕ್ಕೆ ಯಾರು ಪಾತೆರ ಕೇನ್ನಗನೆ ಏರ್ಲವರೆಗೆ ಸಪೋರ್ಟ್ ಮಲ್ಪಂದಿನಲ್ಲ ಒಂಜಿ ಸಾಲ ಮಲ್ತನಲ್ಲ ₹100 ಕೊಡು ಅಂಚಿನ ನಿರೂಪಣೆ ಮಲ್ಪುನಾರು ಅಂಚಿನ ಒಂಜಿ ಬೊಕ್ಕ ಅಂಚನೆ ಮೂಲಿತ ಎತ್ತೋ ಸೇವಾ ಎಂಕ್ಲ ಊರ್ದ ನವಚೇತನ ಟ್ರಸ್ಟ್ದ ಮೇರ್ಲ ಬೈದೇರು ಸುಖೇಶ್ ಅಂಚನೆ ಉಳ್ಳೇರು ಅಂಚನೆ ಶ್ರೀನಾಥ್ ಮೇರ್ಲ ಉಳ್ಳೇರು ಕೆಲವು ಟ್ರಸ್ಟ್ದಕ್ಲು ಉಳ್ಳೇರು ಮುಲು ನಿಕ್ಲು ಮಾತೆರ್ಲ ಮಲ ಜನಕ್ಲೆ ಏನನ್ನು ಲೆತ್ತದು ಎಂಕ್ ಪಾತೆರೆ ಅವನುಗ್ರೆ ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ. ಜೈ ಹಿಂದ್, ಜೈ ಕರ್ನಾಟಕ. ಪ್ರೀತಿದಿದ್ದು ಮೋಕೆದಿದ್ದು ಆತು ದೂರೋಡ್ದು ಬತ್ತದೆ ಎಡ್ಡೆಪ್ಪದ ಸಾಕಾರ ಕೊರ್ದು ಬಿರ್ದದ ಕಂಬುಲ ಸಿನಿಮಾ ಬಲ್ತೊಂದುಂಡು ನಮ್ಮ ಮಾತೆರ್ಲ ಆ ಸಿನಿಮಾನು ತೂದು ಆ ತುಳುನಾಡದ ಸಿನಿಮಾನ ಗೆಂದಾಗ ಹೊರ ಜೋರಾದ ಕೈಚಪ್ಪಾಳದ ಮೂಲಕವಾದೆ ಪೆರ್ಮೆದ ಮಗೆ ಅರುಣ್ ರೈ ತೋಡಾರ ಮೇರೆಗೆ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದು ಫೇಸ್ಬುಕ್ ನಮ್ಮ ಮಾತೆರ್ಲ ಅಕ್ಕನಕಲ್ ಎಕಡೆ ಪನೊಂದಿದ್ದೀರಿ ಇಂಕುಲ್ ಫೇಸ್ಬುಕ್ ತೂಪಾರೇನು ಫೇಸ್ಬುಕ್ ತೂಪ ಅಂದು ಇನಿ 6-11 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ ಮೂಡಿಗೆರಟಿತ್ತೇರು ಅಂಡಲ ನಮನಮಿತ್ತು ಪ್ರೀತಿ ಇದು ಊರು ದಕ್ಕಲೆತ್ತನ ಅಭಿಮಾನ ಅಲ್ತಿರ್ದು ಬತ್ತದು ಲೇಟ್ ಆಪುಂಡು ಬಂದೆ 1 ಗಂಟೆಗೆ ಸೇರೋಂಡೇರು ಜಯಂತಿ ಆನೆ ಜಯು ರಡ್ಡು ಪಾತ್ರೆ ಪಟ್ಟ ನೋಡುದು ಬಿನ್ನೆ ಮೇಲೆ ತೊಂದಿಲ್ಲ. ಮಾತಾರೆಲ್ಲ ಸೊಲ್ಮೇಲು ದೇವರನಾಚನಿಕ್ಕಿಲ್ಲ ಮಂಡೆ ಚಾನ್ ಪೋಚಿ ಹೆಂಗೆ ಪಾತೆರೆಲ್ಲ ಗೊತ್ತಿಜ್ಜಿ ರೀಲ್ಸ್ ಮಾತ್ರ ಮನ್ಪೊನಿ ಸ್ಟೇಜ್ ಜಾಸ್ತಿ ಪೋತು ಪಾತೆರೆಲ್ಲ ಗೊತ್ತಿಜ್ಜಿ ಪೋಡಿಗೆಲ್ಲ ಹಾಪೊನಿ ಈಗಲೇ ಅಂಚ ಏನೊಂಜಿ ಈ ಒಂಜಿ ಬಡ ಕಲಾವಿದನ್ ಲೆತ್ತದು ಒಂಜಿ ಸನ್ಮಾನ ಮಂದರ್ 5 ಮಲ್ಲ ಖುಷಿ ಓಲೆಜ್ಜಿ ಒಂಜಿ ಅಪ್ಪ ಅಮ್ಮಗೆ ಒಂಜಿ ಖುಷಿ ಆಪುನ ದಾದ ಪಂಡ ಎನ್ನ ಮಗೆ ದಾದನ ಸಾಧನೆ ಮಂದಿನ ಎನ್ನ ಅಮ್ಮ ಇನಿ ಮುಡಿಗೆದು ಬನ್ನಾಗ ಲೇಟನ್ ರಪ್ಪ ಒಂಜಿ ಇಸ್ತ್ರಿ ಪಾಡ್ತಿಲ್ಲ ರಪ್ಪ ರಡ್ಡು ತಪ್ಪಲ ಮೀನಿ ರಪ್ಪ ಪಾಡೊಂದು ಬತ್ತೀನಿ ಒಲ್ಲ ಪೋಡಿಗೆ ಒಲ್ಲ ಮುಗಿತ್ತನ್ನಲ್ಲ ದಾದ ಅನ್ಪುಣಿ ಮಾಡ ಅಂದು ಒಲ್ಲಂಬೆ ಲೇಟ್ ಬತ್ತೆ ಮಲ್ಲ ಜನ ಅಂದೆನ್ನೀರ್ನ ಅಂಚದಲ್ಲಿ ಗಾಡಿ ಅಲ್ಲದಂಚೂರು ಕೆಟ್ಟೆ. ಸೊ ಈ ಒಂಜಿ ಕಾರ್ಯಕ್ರಮ ತೂನಾಗ ಭಾರಿ ಖುಷಿ ಆಪುಂಡು ಬತ್ತಿನೆಕ್ ಸಾರ್ಥಕತೆ ಅಂದ ಆಪುಂಡು ಈತು ಶೋಕು ಮಂದಾರೆ ಬರ್ಪುಜಿನ್ ಅಂದೇನು ಮತ್ತೆ ಮಿಸ್ ಮಂತ್ ಹೊಂದಿತ್ತೆ ಯಾನ್ ಮಸ್ತ್ ಕಮ್ಮಿ ವಾ ಪ್ರೋಗ್ರಾಮ್ಗಳ ಪೋಪುಜಿ ಯಾನ್ ಎನ್ನನೇ ಎನ್ನ ಓನು ಯಾನಾಂಡೆ ಎನ್ನ ಇಲ್ಲಾಂಡೆ ಎನ್ನ ಅಪ್ಪ ಅಮ್ಮ ಆಂಡ್ ಅವೇ ರೀಲ್ಸ್ ಆತೆ ಬೇತೇರ್ನೊಟ್ಟಿಗೆಲ್ಲ ಮಂತ್ನೆಜ್ಜಿ ಆತ ಮಂತಂಡ ಯಾವ ಕೈ ಪತ್ವೇರು ಆ ಶ್ರೀಕಾಂತನೇ ಪನ್ನಲೆಕ್ಕನೆ ಒಂಜಿ ಮಡಕೆಗೆ ಅಪ್ಪೆ ಅಮ್ಮೆ ಹೆಂಚ ಆಕಾರ ಕೊರ್ಪೇರ ಅಂಚನೆ ಒಂಜಿ ತಟ್ಟದು ಬಟ್ಟದು ಪೂರ ಮಂತದು ಇನಿಕ್ ಅನಗ ಈ ಸ್ಟೇಜ್ ಒಂಜಿ ಬಡ ಕಲಾವಿದೆ ಅದು ಉಲ್ಲೆ ಕಾರಣ ಎನ್ನ ಅಪ್ಪೆ ಅಮ್ಮೆ ಅಕ್ಲನೆ ಏಪಲ ನೆನೆತೋನ್ವೆ ಎಡ್ಡ ಕಲ್ಪಾರ್ಲ ಕಲ್ಪದೇರು ಒಂಜಿ ಇಂಜಿನಿಯರಿಂಗ್ ಮಟ್ಟ ಕಲ್ಪದೇರು ಪೂರ ಮನ್ಪದೇರು ಬಡವೆ ಎನ್ನಮ್ಮೆ ಬಡವೆ ತಾರಾಯ ಸುಲ್ಪರ ಬೋದು ನನ್ನ ಕಲ್ಪದೆ ಇನಿ ಮೂಲುಲ್ಲೆ ಅಂಚನ ನಿಕ್ಲೆಗಳ ಕ್ಷಮತೆ ಉಂಡು ಖಂಡಿತ ಮೂಲು ಈ ಜವನೀರು ಎಡ್ಡೆ ಮುಂದೆ ಭಾರಿ ಜಬರ್ದಸ್ತ್ ಉಲ್ಲೇರಿ. ಸೊ ಭಾರಿ ಶೋಕದ ಇಂದುಲ ಮಂತೇರು ಡೆಕೋರೇಷನ್ಲ ಈ ಒಂಜಿ ತಂಡ ಆಯ್ನಾತ್ ಬುಲೆವಾಡು 10ನೇ ವರ್ಷ ಆತು 20 ವರ್ಷ ಆಡು ಮಲ್ಲ ಒಂಜಿ ಯಶಸ್ಸು ಕಾನಾಡು ಎನ್ನಡ ದಾಪುನ ಆತೆ ಪನ್ವೆ. ಜೈ ತುಳುನಾಡು. ನಮನ ಮೆತ್ತು ಪ್ರೀತಿದ್ದು ಮೋಕೆದಿದ್ದು ಕೇನ್ನ ಕೂಡ್ಲೆ ಒತ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಬತ್ತನ ಜೊತೆ ಜಯಂತಿ ಆನೆ ಜಯು ಎಡ್ಡೆ ಮನಸ್ಸದ ಪೆರ್ಮೆದ ಉಡಲ್ದ ಮೋಕೆದ ಅಣ್ಣಗೆ ಹೊರ ಜೋರೇನ ಕಿಚ್ಚಪ್ಪಾಳಿದ ಮೂಲಕ ಬಾದೆ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದುಲ್ಲ ಈ ಪುರ್ತುಗ ಅನಗ ನವಾನಂದ ಸರ್ ಪಾತೆರುಡಿತನೆ ಸಮಯ ಮೀರೊಂದುಂಡು ದಯದೀದಿ ಕ್ಷಮೆ ಪಡೆ ಪೊನ್ನು ಮಗಲ್ ಪಾತೆರುಡಿತನೆ ನಮ್ಮ ಮಾತೆರ್ಲ ತೂಂದಿಪ್ಪುನ ಚಿದ್ನ ಪೆರ್ಮೆದ ಪುಣ್ಣು ಮಗಲೇ ಸಮೃದ್ಧಿ ಕುಂದಾಪುರ ಪಾತೆರುಡಿತನೆ ಸಮಯ ಮೀರೊಂದುಂಡು ದಯದೀದಿ ಕ್ಷಮೆ ಪಡೆ ಐತೊಟ್ಟಿಗೆ ಸುಖೇಶ್ ಜಿ ಅಂಚನ್ ತೋಡಾರಿ ಮೇರೆ ಪಾತೆರುಡಿತನೆ ದಯದೀದಿ ಕ್ಷಮೆ ಪಡೆ ಸಮಯ ಮೀರೊಂದುಂಡು ಗಣ್ಯಮಾನ್ಯ ಬಿನ್ನೇರ್ ನಕಲ್ಡ ಮಾತೆರಡಲ ಪಾತೆರಡು ಪನ್ಪುಣ ಚಂದ ಮನಸ್ಸಿತ್ತ ನಂಡಲ ಸಮಯ ಮೀರೊಂದುಂಡು ದಯಪಂಡ ಕಂಟಿನ್ಯೂ ಮೂಜಿ ದಿನ ಜಾತ್ರೆ ಇತ್ತನ ಕಾರಣ
ಮುರಣಿ ಮಾಯಂದಲ್ನ ನೇಮಾದ ಇಡೀ ದಿನ ನಿದ್ರೆ ಕಜೇರ್ದಿ ಪುನಗ ಆಂಡಲ ಪ್ರೀತಿ ದೀದಿ ಈತ ಜನಸಾಗರ ಬತ್ತದಾರೆ ತಡಮಲ್ಪಣವು ಸರಿಯಾತು ಈ ಪೊರ್ತುಗಾನಗ ಪಾತೆರದ ಮನೆಟ್ಟೆ ಭಾಸ್ಕರ್ ಎಸ್ ಕೋಟೆ ಅನ್ರಿ. ಈ ಕ್ಷೇತ್ರದ ಕೊಡಮಂತಾಯನ ಮನಸ್ಸಾರಣೆ ಅಂತಂದು ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ದ ಮುಖಾಂತರ ನಡಪಣಂಚಿತನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಅಧ್ಯಕ್ಷರ ವಹಿಸಿದ್ಯಾರು ಅಸಿತ್ ಎಸ್ ಸಾಲ್ಯಾನ್ರೆ. ಅವೇ ರೀತಿ ವೇದಿಕೆ ಹಿಡಿತನಂಚಿನ ಮಾತ ಹಿರಿಯರೇ ಗಣ್ಯರೇ ಸೇರಿದನಂಚಿನ ಮಾತೆಯನ್ನ ಆತ್ಮೀಯ ಮಿತ್ರರೇ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಹೆಂಗೆ ತೋಜುಡು ಎಂಗ್ಲ ಅರುಣ್ ಶೆಟ್ರಿ ಇನಿ ಅಂತೂ ಇನಿ ಮಸ್ತ್ ಸಮಯ ಬೊಕ್ಕ ತು ಇನಿ ಯಾನಿ ಇನಿಯೇ ಹೆಂಗೆ ಭಾರಿ ಸಂತೋಷ ಅಂಡ್ ಇಂಚಿತ್ ಒಂಜಿ ಕಾರ್ಯಕ್ರಮಡು ಮಾತ ವೇದಿಕೆ ಹಿಡಿತಂಚಿನ ಮಾತ ಎಡ್ಡೆ ಗಣ್ಯರ್ನಗಲು ಇನ್ನು ಮಸ್ತ್ ಜನಕ್ಕೆ ಸನ್ಮಾನ ಮಾತಾಂಡು. ಈ ಮಾರ್ನಾಡ್ದ ಗ್ರಾಮ ದುಂಬುದೊಂಜಿ ಕಾಲಡು ಪನೋಯ್ತೇರು ಅವು ಎಲ್ಲೆ ಗ್ರಾಮ ಅಂತ ಪನೋಯ್ತಾರೆ ಅಂಡ ದೇವರದ ಎಟ್ಟು ಇನಿ ಮಲ್ಲ ಗ್ರಾಮ ಅದು ಎಡೆಡ್ಡೆ ಜನಕ್ಕಲು ಈ ಊರು ಉಳ್ಳೇದು. ಇದು ಉದಾಹರಣೆ ಪನ್ಪುನ ಅಂಡ ವಿಘ್ನೇಶ್ವರ ಫ್ರೆಂಡ್ಸ್ ಕ್ಲಬ್ದಾಗೆಲ್ಲ ಒಂಜಿ ಕಾರ್ಯಕ್ರಮ ಯಾನು ಪ್ರತಿ ವರ್ಷಲ ಹೆಚ್ಚಿನ ಅಂಶ ಊರು ಹಿಡಿತೆ ಅಂದ ಈ ಕಾರ್ಯಕ್ರಮ ಏನು ಬರ್ಪೆ ಪೊರ್ಲ ಗಂಟದ ಕಾರ್ಯಕ್ರಮ ಎಲ್ಲಿಡ್ದು ಮಲ್ಲೆ ಮುಟ್ಟ ಪ್ರತಿ ಒರಿಯಾಗಲ ಆಯನ ವ್ಯಕ್ತಿತ್ವನ ಹೊಂದದು ಆಗ ಎಂಚಿನ ಆ ಕಾರ್ಯಕ್ರಮ ಎಂಚಿನ ಪ್ರಶಸ್ತಿ ಮಾತ ಕೊರಡ ಅವಿನ ಪೂರ ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ಈ ಜಾವಣಿರ ಮಲ್ದೇರು ಒಂದು ಎಡ್ಡೆ ಕೆಲಸ ದಯವಂಡ ಸನ್ಮಾನ ಮಲ್ತಿಬೇಟಿಗೆ ಅಗಲಿಗೆ ಒಂಜಿ ಸಾಲಲ ಅತನ ಫ್ರುಟ್ಸ್ಲ ಅತನ ಟೊಪ್ಪಿಲ ದೀಬೇಟಿಗೆ ದಾಲ್ ಮಲ್ಲ ಸಂಗತಿ ಅತ್ ಆಂಡ ಈತ ಜನಕ್ಕಲ್ನ ಎದುರು ಸನ್ಮಾನ ಮಲ್ಪುಣತ ಅವು ಮಲ್ಲ ವಿಶೇಷತೆ ದಯಪಂಡ ಜನಕ್ಕಲಾಗಲಿ ಪೂರಾ ಜನಲ್ಲ ತೋಪೇರು ಆ ಸನ್ಮಾನ ಮಲ್ಲ ಸಂಗತಿ ಅತ್ ಆಂಡ ಆ ಸನ್ಮಾನಗೂ ಮಲ್ಲ ಗೌರವ ಪಂಡ ಈತ ಜನಕ್ಕ ಎದುರುಡು ಆಗಲೇ ಸನ್ಮಾನ ಮಲ್ಪನಾಗ ಅವು ಏರು ಜನ ಅರುಣ್ ಶೆಟ್ಟಿ ಏರು ಜನ ಪ್ರತಿಯವರೆಲ್ಲ ತೂಪೇರವನು ಅಂಚಿತ್ನ ಈ ಕಾರ್ಯಕ್ರಮ ಈ ಜವಣಿಯರು ಪೊರ್ಲುದ ಕಾರ್ಯಕ್ರಮ ಮಲ್ದೇರು ಅಂಚ ಈ ಕಾರ್ಯಕ್ರಮ ನಾನಾತ್ ಎಡ್ಡಾಡ್ ಯಾನ್ ಹೆಚ್ಚಿ ಪಾತ್ತರ ಪೋಪುಜಿ ದಯವಂಡ ಪಾತ್ತರ ಅಂಡ ನಿಗಲು ಅವಳ ಇತ್ತೆ ಬೊಬ್ಬೆ ಪಾಡರ್ ಅಂಚದ ಯಾನ್ ಹೆಚ್ಚಿ ಪಾತ್ತರ ಪೋಪುಜಿ ಈ ಕಾರ್ಯಕ್ರಮ ಮಲ್ತಿನ ಅಂಚಿತನ ಈ ಫ್ರೆಂಡ್ಸ್ ಕ್ಲಬ್ದ ಜವಣಿಯರು ನಾನಾತ್ ಆಗಲು ಎಡ್ಡಾವಡು ಇಂಚಿತನ ಎಡ್ಡೆ ಕೆಲಸ ಮಸ್ತ್ ವಿಚಾರ ಮಾತ್ರ ಪಂಡ್ರೋಣೆ ಎಂಕ್ ನಿಜವಾದ ಒಂದು ಪಂಡ ಒಂಜಿ ಗಂಟೆ ಎಂಕ್ ಬೋಡಾವು ಅಣ್ಣೆ ಹನಿ ಇನ್ನು ಪಂಡ್ರ ಪೋಪುಜಿ ಪಂಡ ನಿಗಲು ಕಲ್ದಕ್ಕರ ಸುರು ಮಲ್ಪೋರು ಅಂಚ ಯಾನ ಓಲ ಪಂಡ್ರ ಪೋಪುಜಿ ಅಣ್ಣ ನಿಗಲಿಗೆ ಪೂರ ವಿಷಯ ಗೊತ್ತುಂಡು ಆ ಜವಣಿಯರಿಗೆ ದೇವರು ಇಂಚಿತನ ಎಂಕಲ್ಲ ಈ ಊರ್ದ ದೇವರು ಪೂರ ಆರೋಗ್ಯ ಐಶ್ವರ್ಯ ಸಂಪತ್ತಿನ ಕೊರಡು ಇಂಚಿತನ ಎಡ್ಡೆ ಕೆಲಸ ಮಲ್ಪನ ಶಕ್ತಿ ಇಲ್ಲ ಆಗಲಿ ಕೊರಡು ಆರೋಗ್ಯ ಎಲ್ಲ ಕೊಡು ಪನ್ಪನ ವಿಚಾರ ಪಣ್ಣೊಂದು ಏನೆರಡು ಪಾತ್ರೆ ಮುಕ್ತಾಯ ಮಲ್ಪ ಭಾಸ್ಕರ್ ಕೋಟೆ ಅಂಡ್ರಿಗೆ ತರೆತಗ್ಗ ಒಂದು ಈ ಪೊರ್ತುಗಾನಗ ರಮೇಶ್ ಬಿಜತ್ತೈಲು ಮೇರೆ ಚಾಬಡಿಗೆ ಬರುಡು ಈ ಪೊರ್ತುಗಾನಗ ಕೋರ್ಪುಣಚಿತ್ನ ಇಲ್ಲೇ ಪನವದ ಸಕಾಯನಾರು ಸ್ವೀಕಾರ ಮಲ್ಪೊಡು ಬಂದ ಬಿನ್ನೆ ಮಲ್ತೊಂದುಲ್ಲೆ ವಾಸುದೇವ ಭಟ್ಟ ಅಂಗೇರಿ ಮನೆ ಮೇರೆ ಈ ಪನವದ ಸಕಾಯನ ಅವರಿಗೆ ಕೈ ಎತ್ತವಡು ಬಂದ ಬಿನ್ನೆ ಮಲ್ತೊಂದುಲ್ಲೆ ರಮೇಶ್ ಬಿಜತ್ತೈಲು ರಮೇಶ್ ಅನ್ನ ಉಲ್ಲೇರ ಇಜ್ಜಿನ ಡಕ್ಕ ಬಲೆ ರಮೇಶ್ ಅನ್ನ ಇಜ್ಜಿನ ನಾಡಿ ಇಲ್ಲದರ ಬಲೆ ದೇಮಲ್ತದ್ದು ತಡ ಮಲ್ಪೊಡ್ಚಿ ರಮೇಶ್ ಅನ್ನ ಬಲೆ ಚೇತನ್ ಬಿಜತ್ತೈಲು ವೇದಿಕೆ ಬಲೆ ಕಾರ್ಯಕ್ರಮದ ಅಕೇರಿಯಾದೆ ಅಧ್ಯಕ್ಷರನ್ನ ಪಾತೆರೋಡು ದುಂಬು ಅಧ್ಯಕ್ಷರಿಗೆ ಸನ್ಮಾನಿಸವನಚಿಂದ ಪೊರ್ತು 2 ವರ್ಷ ಈ ಸಂಘಟನೆಡೆ ಪ್ರಥಮವಾದ ನಮನೇಟ್ ಒಂಜಿ ಸಂಘಟನೆ ಸ್ಟೆಪ್ ಉಂಡು ಆರೆ ಕೋಶಾಧಿಕಾರಿಯಾದ ಬೇಲೆ ಮಲ್ಪೊಡು ಕಾರ್ಯದರ್ಶಿಯಾದ ಬೇಲೆ ಮಲ್ಪೊಡು ಸಂಘಟನಾ ಕಾರ್ಯದರ್ಶಿಯಾದ ಬೇಲೆ ಮಲ್ಪೊಡು ಪ್ರಧಾನ ಕಾರ್ಯದರ್ಶಿಯಾದ ಬೇಲೆ ಮಲ್ಪೊಡು ಸಂಚಾಲಕಿಯಾದ ಬೇಲೆ ಮಲ್ಪೊಡು ಅಲ್ತ ಬೆರಿಕ ಅಧ್ಯಕ್ಷೆ
ಈ ಸಂಚಾಲಕ್ಕೆ ಮುಟ್ಟ ಬೇಲೆ ಮಲ್ತದೆ ಇನಿ ಅಧ್ಯಕ್ಷ ಆದ ಸೇವೆ ಕೊರನಚಿತ್ನ ಆಸೀಸ್ ಸಾಲೆ ಅಂಡ್ರೆಗೆ ಮನೆ ಪಾಡ್ದು ತಮ್ಮನ ಐತ ಬೆರಿಕೆ ಅಧ್ಯಕ್ಷರನ್ನ ಪಾತ್ರದ ಒಟ್ಟಿಗೆ ಈ ಕೂಟ ಮುಗಿತಲ ಆಪುಂಡು ತಮ್ಮಾನದ ಓಲೆ ಚೇತನ್ ಬಿಜತೈಲ್. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ಮೂಡು ಮಾರ್ನಾಡು ಇದರ ಪ್ರಯುಕ್ತ 10ನೇ ವರ್ಷದ ಯುಗಾದಿ ಸಂಭ್ರಮ 2026 ಈ ಸಾಂಸ್ಕೃತಿಕ ವೈಭವದ ಶುಭ ಸಂದರ್ಭದಲ್ಲಿ ಆಶೀಸ್ ಎಸ್ ಸಾಲ್ಯನ್ ಇವರಿಗೆ ಗೌರವಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಆತ್ಮೇರೆ ಶ್ರೀ ಶೇಖರ ಪೂಜಾರಿ ಮತ್ತು ಶ್ರೀಮತಿ ಶಾಲಿನಿ ದಂಪತಿಗಳ ಪುತ್ರನಾಗಿ ಮೂಡು ಮಾರ್ನಾಡು SS ನಿವಾಸ ಕುಕ್ಕುದ ಪಲ್ಕೆಯಲ್ಲಿ ಜನಿಸಿದ್ದು ಮಂಗಳೂರಿನ ಎಲೆಕ್ಟ್ರಿಕ್ ಮತ್ತು ಪ್ಲಂಬರ್ ಉದ್ಯೋಗವನ್ನು ಸತತ 6 ವರ್ಷಗಳ ಕಾಲ ನಿರ್ವಹಿಸುವಿರಿ. ತನ್ನ ಉದ್ಯೋಗದ ಜೊತೆಗೆ ಹಲವಾರು ಸಮಾಜಮುಖಿ ಕಾರ್ಯಕ್ರಮಗಳಲ್ಲಿ ತೊಡಗಿಸಿಕೊಂಡಿರುವ ತಾವು ಮೃದು ಮನಸ್ಸಿನ ಉತ್ತಮ ನಾಯಕತ್ವದ ಸಂಘಟನಾತ್ಮಕವಾದ ಸಂಘಟನೆಯನ್ನು ಮಾಡುವ ಕೌಶಲ್ಯ ಹೊಂದಿರುವ ವಿಘ್ನೇಶ್ವರ ಫ್ರೆಂಡ್ಸ್ ಸಂಘಟನೆಯಲ್ಲಿ ತನ್ನನ್ನು ತಾನು ಸಕ್ರಿಯವಾಗಿ ತೊಡಗಿಸಿಕೊಂಡು ಕೋಶಾಧಿಕಾರಿಯಾಗಿ, ಸಂಘಟನಾ ಕಾರ್ಯದರ್ಶಿಯಾಗಿ, ಪ್ರಧಾನ ಕಾರ್ಯದರ್ಶಿಯಾಗಿ, ಸಂಚಾಲಕನಾಗಿ ಜವಾಬ್ದಾರಿ ನಿರ್ವಹಿಸಿ ಅಧ್ಯಕ್ಷರಾಗಿ ಸಮಾಜದಲ್ಲಿ ಮಾದರಿಯಾಗಿ ಸಂಘಟನೆಯನ್ನು ಹೇಗೆ ಮುನ್ನಡೆಸಬೇಕು ಎಂದು ಪ್ರತಿಯೊಬ್ಬರಿಗೂ ಮಾದರಿಯಾಗಿ ನಾಯಕತ್ವ ನಿಮ್ಮದು. ತಾವು ಶ್ರೀಮತಿ ನಿಶ್ಮಿತರವರನ್ನು ವಿವಾಹವಾಗಿ ಪುತ್ರ ಪ್ರತ್ಯೂಶ್ರವರೊಂದಿಗೆ ಸಂತೃಪ್ತ ಜೀವನ ನಡೆಸುತ್ತಿರುವ ತಮ್ಮ ಮುಂದಿನ ಜೀವನವು ಸದಾ ಆರೋಗ್ಯ, ಸಂತೋಷ ಮತ್ತು ಸುಖ ಸಮೃದ್ಧಿಯಿಂದ ಕೂಡಿರಲೇಬೇಕೆಂದು ಶುಭ ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನಿಮಗೆ ಅರ್ಪಿಸುತ್ತಿದ್ದೇವೆ. ವಿಘ್ನೇಶ್ವರ ಫ್ರೆಂಡ್ಸ್ ರಿಜಿಸ್ಟರ್ ಮೂಡು ಮಾರ್ನಾಡು ಮತ್ತು ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ಮೂಡು ಮಾರ್ನಾಡು. ಆಸೀಸ್ ಸಾಲ್ಯನ್ರಿಗೆ ಈ ಪುರ್ತುದ್ದ ತಮ್ಮಾನ 2 ವರ್ಷ ಸಂಘಟನೆ ಪ್ರಾಮಾಣಿಕವಾದ ಸೇವೆಯನ್ನು ಕೊರದು ಸಂಘಟನೆಯನ್ನು ಕಟ್ಟಿನೆಚ್ಚಿತ್ತು ಕಟ್ಟದೆ ಬುಳೆಪಾದು ಏರು ಮಟ್ಟದ ಸೇವೆ ಕೊರಚಿದ ಮೇರೆಗೆ ಈ ಪುರ್ತುದ ಮಾನಾದಿಗೆ ಈ ಪುರ್ತುಗಾನಗ ಅಧ್ಯಕ್ಷರನ್ನ ಪಾತೆರ ಆಸೀಸ್ ಸಾಲ್ಯನ್ ಮಾರ್ನಾಡ್. ಓಂ ಶ್ರೀ ವಿಘ್ನೇಶ್ವರ ನಮಃ. ಓಂ ಶ್ರೀ ಕುಂಭಕಂಠಿನಿ ನಮಃ. ವಿಘ್ನೇಶ್ವರ ಫ್ರೆಂಡ್ಸ್ ಟ್ರಸ್ಟ್ ರಿಜಿಸ್ಟರ್ ಮುಡುಮಾರ್ನಾಡು ಬಕ್ಕ ವಿಘ್ನೇಶ್ವರ ಮಹಿಳಾ ಮಂಡಳಿ ರಿಜಿಸ್ಟರ್ ಮುಡುಮಾರ್ನಾಡು ಲೆತ್ತ ಸಹಯೋಗಡು ನಡಪುನ ಯುಗಾದಿ ಸಂಭ್ರಮ 2026 ಇನಿತ ಇವಂಜಿ ಪೊರ್ಲಲೇಸುದ ಮಿತ್ತ ಚಾವಡಿತ್ತಿನ ಮಾತಾ ಬಿನ್ನೆರೆಗೆ ಅಂಚನೆ ಬೈದಿನ ಮಾತೆರೆಗಿಲ ಯುಗಾದಿ ಪರ್ಬದ ಆರ್ಥಿಕ ಶುಭಾಶಯನ ಕೊರೊಂದುಲ್ಲ ಅಂಚನೆ ಇನಿತ ಈ ಒಂಜಿ ವಿಘ್ನೇಶ್ವರ ಫ್ರೆಂಡ್ಸ್ಗೆ ದಶಮಾನೋತ್ಸವ ಆವೊಂದುಂಡು ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ದಯ ಪಂಡ ಲೆಕ್ಕ ಮಾತ ಈತೊಂಜಿ ಸಂಘಟನೆ ಬುಲೆಡು ಅಂಡ ಲೆಕ್ಕ ನಮ್ಮನ ಊರ್ದ ಮಾತ ಸಂಘಟನೆ ಆದಿಪ್ಪು ಅಂಚೆನೆ ಮಸ್ತ್ ಗಣ್ಯರ್ನ ಸಹಕಾರಡು ಇನ್ನು ಈತ್ ಪೊರ್ಲುದ ಯುಗಾದಿ ಆವೊಂದುಂಡು ಪಂಡ್ರೆ ಯಾನು ಮಸ್ತ್ ಇಷ್ಟಪಡೆವೆ ಅಂಚೆನೆ ನನ್ನ ದುಂಬಗಳ ನಿಖಲ್ನ ಸಹಕಾರ ಇಂಚೆನೆ ಬೋರ್ಡು ಪನ್ನೊಂದು ಎನ್ನ ರಡ್ಡು ಪಾತೆರೆಗೂ ಚಿಕ್ಕದಿ ಒಂದುಲ್ಲ. ಈ ಕೂಟದ ಗುರ್ಕಾರೆ ಆಸೀಸ್ ಸಾಲ್ಯನ್ರೆ ಸಮಾನ ಮನಸ್ಸಡೆ 2 ವರ್ಷ ಸಂಘಟನೆ ಅವಲ ಸಂಘಟನೆದ ಖುಷಿ ಎಂಚನಂದು ಕೆಂಡ ಎಂಕಲು ಗೊತ್ತಿಜ್ಜಾಂದೆ ಇಲ್ಲೆಲ್ಲ 13 ವರ್ಷದ 14 ವರ್ಷದ ಜೋಕುಲು ಈ ಸಾರಿ ಒಂದು 22 ಜನ ನಮ್ಮನೊಟ್ಟಿಗೆ ಒಟ್ಟಾತೀರಿ ನಮ್ಮನ ಮಿತ್ತ ನಂಬಿಕೆ ದೀತೆ ಆ ಪೊಪ್ಪ ಅಮ್ಮನಕಲು ಕೊಡಪಡುದೇರಂದಾಂಡ ಆ ಸಂಘಟನೆದ ಜವಾಬ್ದಾರಿ ನನಾತಿ ಹೆಚ್ಚ ಉಂಡು ಸಂಘಟನೆದ ಗುರ್ಕಾರೆಗೆ ಹೊರ ಜೋಲ ಏನಿಚ್ಚ ಕೈ ಚಪ್ಪಾಳಿನ ಸಂದೈ ತಮ್ಮಲ್ ತೊಂದುಲ್ಲೆ
ಚಾವಡಿ ರಚಿತ ಮಾತ ಗಣ್ಯರೆಗಳ ಒಂದೇ ಪಾತೆರಡು ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು ಆಸೀಸ್ ಸಾಲೆಂಡ್ರ ಬೊಕ್ಕ ಮಾತ ಸಮಿತಿದ ಸದಸ್ಯರೇ ಪೆರಂಗಾಯಿದ ಗಿಡನೆ ಕೈಕು ಕೊರ್ಪಣ ಮೂಲಕ ಬಾದೆ ನೆಂಪುದ ಪರಿಣ ಕೈಕೆ ಎತ್ತಾವುಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಸ್ಮರಣಿಕೆ ಕೊರ್ಲೆ ಬಹು ಸ್ಮರಣಿಕೆಯನ್ನು ಕೊರ್ದು ನೆಂಪುದ ಪರಿಣ ಕೈಕೆ ಎತ್ತಾವೇರೆ ಮೇರೆ ಎಂಗ ಅರುಣ್ ರೈ ತೋಡಾರ ಬಂಡೇರು ಈ ಕಾರ್ಯಕ್ರಮನ ಬೆಂಗಳೂರು ಪುನಃ ಒಂಜಿ ಕ್ಲಿಫಾರ್ಡ್ ಪನ್ಪುನಾರೆ ನಮ್ಮನ ಊರದ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಮಲ್ಲ ಉದ್ಯಮಿ 1000 ಜನಕ್ಕೆ ಉದ್ಯೋಗ ಕೊರ್ನಾರೆ ಆರೆ ಈ ಕಾರ್ಯಕ್ರಮವನ್ನು ಲೈವ್ದ ಮೂಲಕವಾದ ತೂದು ಈ ಕಾರ್ಯಕ್ರಮದ ಬಗ್ಗೆ ಬಾರಿ ಮೆಚ್ಚುಗೆ ವ್ಯಕ್ತಪಡಿಸದೆ ಅರುಣ್ ರೈ ತೋಡಾರಿಗೆ ಮೆಸೇಜ್ ಪಾಡೊಂದಿತ್ತೇರಿ ಗೌರವಾನ್ವಿತ ಕ್ಲಿಫಾರ್ಡ್ ಮೇರೆಗೆ ನಮ್ಮನ ಮಾತೆರ ಪರವಾದ ಸೊಲ್ಮೇಣು ಚಪ್ಪಾಳೆದ ಮೂಲಕವಾದ ಸಂದೈತ ಮಲ್ತೊಂದುಲ್ಲ ನನ್ನಮ್ಮ ಕವಿತಾ ರಾವುಲ್ಲೇರಿ ನೆಟನೆ ಕೈತಲ್ಡೆ ಧಾರ್ಮಿಕ ಜಾಗೃತಿನ ಪುಟ್ಟವನ ಚಿತ್ತ ಸೇವೆನ ಆರು ಮಲ್ತೊಂದುಲ್ಲೇರಿ ಅವ್ರನ್ನ ಸೇವೆನ ಗುರುತಿಸಬಂದುಲ್ಲ ಸ್ಥಳ ತಾನು ಕೊರ್ನ ಚಿತ್ತ ಮಲ್ಲ ಮನಸ್ಸದ ಮೋಕ್ಯದ ಅಣ್ಣೆ ರಾಜೇಶ್ ಬೆನ್ಕಾಡಿ ಮೇರೆಗೆ ವಂದಿಸಬಂದುಲ್ಲ ನಮ್ಮನ ಸಂಘಟನೆದ ಬೆರಿಮುಲ್ಲಾ ಆದಿತ್ಯನ ಚಿನ್ನ ಜಯಪ್ರಕಾಶ್ ಇತುಲ್ ಮನೆ ಮೇರೆಗೆ ವಂದಿಸವ ಐತ ಒಟ್ಟಿಗೆ ದೇವಣ್ಣಗೆ ವಂದಿಸಬಂದುಲ್ಲ ದೇವರಾಜ್ ಸುವರ್ಣ ಫಸಲಾಯಿ ಮಾತ ಗಣ್ಯಮಾನ್ಯ ಬಿನ್ನೇರಕ್ಲಿಗೆ ಪೊರ್ತುಡು ಮಾನವನ ಚಿಂತ ಪೊರ್ತು ಹೇಮರಾಜ್ ಯುರಾವ್ ಹೇಮರಾಜ್ ಅನ್ನೇ ರಾಯರ ಮನೆ ನಮ್ಮನ ಕಾರ್ಯಕ್ರಮಕ್ಕೆ ಎಡ್ಡೆರಿಪ್ತಿದ ಸಾಕಾರದೊಟ್ಟಿಗೆ ಎಡ್ಡೆಪುದ ಬೆರಿಬಾಲನ್ನು ಕೊರ್ಪೇರೆ ಆರಿನ ಗುರುತಿಸಬಂದುಲ್ಲ ಅನಂತ ಭಟ್ಟ ಉಳ್ಳಜಾಲು ಎಡ್ಡೆಪುದ ಸಾಕಾರ ಕೊರ್ಪೇರೆ ಆರಿನ ಗುರುತಿಸಬಂದುಲ್ಲ ಮಲ್ಲ ಸಾಕಾರದ ಮೂರ್ತಿಯಾದ ನಮಕ್ಕೆ ಬೆರಿಬಾಲ ಕೊರ್ಪುಣ ಚಿಂದ ಭಾಸ್ಕರ್ ಎಸ್ ಕೋಟ್ಯಾಂಡ್ರಿಗ್ನ ವಿಶೇಷವಾದ ಗುರುತಿಸಬ ಮಾತ ಗಣ್ಯಮಾನ್ಯ ಬಿನ್ನೆರಿಗೆ ಸೊಲ್ಮೆಣ್ಣು ಸಂದೇತ ಮಲ್ತೊಂದುಲ್ಲ ಸೊಲೈತು ಸೊಲ್ಮೆಣ್ಣು ಸಂದೇತ ಮಲ್ತೊಂದುಲ್ಲ ಅಣ್ಣನ ಒಂತೆ ಪಡ್ತು ಅಂತಲೇ ಮಾತಾರಲ್ಲ ಈ ಪೊರ್ತುಗಾನಗ ಚಾವಡಿದ ಮಿತ್ತದೆ ಆಸೀಸ್ ಸಾಲಿ ಅಂಡ್ರೆ ಸಾಕಾರ ಕೊಡ್ತಾನೆ ಚೆನ್ನ ಸೇವಕರನ್ನ ಕಲೆಯನ್ನು ಗುರುತಿಸಬೇರಿ ಶಶಿಕಾಂತ್ ಕೆಲ್ಲಪತ್ತಿಗೆ ಚಾವಡಿಗೆ ಬಲೆ ಗಿರಿಜಾ ಪೂಜಾರಿ ಕುಕ್ಕದ ಬಲ್ಕೆ ರಾಘು ಪೂಜಾರಿ ಪಾಡಿಮನೆ ಮೂಡು ಮಾರ್ನಾಡೆ ರಾಜೇಂದ್ರ ಕುಲಾಲ್ ಕೆಲ್ಲಪುತ್ತಿಗೆ ಜಯನಂದ ತೀರ್ಥೆಲ್ ಮರೋಡಿ ಗೋಪಾಲ ಪೂಜಾರಿ ಪಲ್ಕೆ ಮನೆ ಬಡ ಮೂಡು ಮಾರ್ನಾಡೆ ಕೆಪಿ ಹರಿಪ್ರಸಾದ್ ಇತ್ತಿಲು ಮನೆ ಗಿರೀಶ್ ಕೊಟ್ಟಾರಿ ಭವಿಷ್ ಕೆಟರರ್ಸ್ ಕಡ್ಲೆಕೆರೆ ನಾಗೇಶ್ ಸುಮಿತ್ರ ಪೂಜಾರಿ ಕುಕ್ಕದ ಬಲ್ಕೆ ಜಯಶ್ರೀ ವಸಂತ ಪೂಜಾರಿ ಕುಂಟಾರ್ಲಾ ಲವೇಶ್ ಕೋಟೆನ್ ಕೆಳಗಿದ ಮನೆ ವೇದಿಕೆಗೆ ಬಲೆ ಲವೇಶ್ ಕೋಟೆನ್ ಕೆಳಗಿನ ಮನೆ ಕಿಶೋರ್ ಸರ್ವಾಣಿ ಜೋಗುಟ್ಟು ಸತೀಶ್ ಕುಕ್ಕದ ಬಲ್ಕೆ ಗಣೇಶ್ ಅಂಗಡಿ ಮನೆ ಸಮಿತ್ರಾಜ್ ದೊರಗುಡ್ಡೆ ಅನಿತಾ ಉಮೇಶ್ ತಂಡ್ರೆಕೆರೆ ಪ್ರಕಾಶಾಚಾರ್ಯ ಕೆಲ್ಲತ್ತೆ ಪ್ರಕಾಶಾಚಾರ್ಯ ಕಲ್ಲಪ್ಪೆ ದರ್ಕಾಸಿ ವಿನೋದರ್ ಪೂಜಾರಿ ದರಗುಡ್ಡೆ ಸುನಿಲ್ ಶ್ವೇತಕುಮಾರ್ ಸಂಧ್ಯಾ ವಸಂತ ಹೆಗ್ಡೆ ಅಮನಬೆಟ್ಟು ಸುರೇಂದ್ರ ಪೂಜಾರಿ ಅಡ್ಕರೆ ರಾಜೇಶ್ವರ ನಾಯಕ್ ಶ್ರೇಯಾ ನಿವಾಸ ಮೂಡುಮಾರ್ನಾಡೆ ಪವನ್ ಪಿ ಪೋಟೆನ್ ನವರತ್ನ ಮೂಡುಮಾರ್ನಾಡೆ ರೂಪೇಶ್ ತಾರಿಬೆಟ್ಟು ಸುಧೀರ್ ತಂಡ್ರಕೆರೆ ದಿನೇಶ್ ಮಡ್ಡೆಲ್ ಶಶಿಕಲಾ ಗಿರೀಶ್ ಅಂಬಡಬೈಲು ಪವನ್ ಅಡ್ಕರೆ ಹೊಸಮನೆ ವಿನೋದರ ಪೂಜಾರಿ ಸಮೃದ್ಧಿ ಕ್ಯಾಂಟೀನ್ ಅಲಂಗಾರಿ ವಿಶ್ವನಾಥ ಹೋಟೆಲ್ ನೈವೇದ್ಯ ಆಶಿತ್ ಪೂಜಾರಿ ತಂಡ್ರಕೆರೆ ಪ್ರಕಾಶ್ ಸುವರ್ಣ ಎಲ್ ದೇವಿಕ್ರಪ್ಪ ತಂಡ್ರಕೆರೆ
ಜಯನಂದ ಕೊಟ್ಯ ನಾನೆಗುಡ್ಡೆ, ದಿನೇಶ್ ಪೂಜಾರಿ ಹೊಸಮನೆ ಮೂಡು ಮಾರ್ನಾಡು, ರಾಜೇಶ್ ನ್ಯೂವೆಲ್ಸ್, ಹರ್ಷಿತ್ ಭೂತರಾಜಗುಡ್ಡೆ, ರಾಜೇಶ್ ಗಣೇಶ್ ಎಲೆಕ್ಟ್ರಿಕಲ್ಸ್ ಅಶ್ವಥಪುರ ಎಡ್ಡ ಸಾಕಾರ ಕೋರುಂದಿ ಪುನಃ ಪೆರ್ಮೆದಾಣ್ಣೆ ರಾಜೇಶ್ ಗೋಲಾರ ಮೇರೆ ಚಾವಡಿಗೆ ಎದುಕೊಂಡೊಂದುಲ್ಲ ಚೇತನ ಯುವಕ ಮಂಡಲದ ಗುರುಕಾರೆ ಸುನೀಲ್ ಗರಡಿಬಲಿ, ಸಮಿತ್ ನಡಾಯಿಮನೆ ದರಗುಡ್ಡೆ, ವಸಂತ್ ಗುಮ್ಮಡಬೆಟ್ಟು, ಪ್ರಶಾಂತ್ ನಾಟ್ಯ ವೈದ್ಯರ ಕಲ್ಲಬುತ್ತಿಗೆ, ಪ್ರಕಾಶ್ ಆಚಾರ್ಯ ಗರಡಿಬಲಿ, ಗಣೇಶ್ ಪೆರ್ಮುಡೈಲು ಚಾವಡಿಗೆ ಬಲಿ, ಗಣೇಶ್ ಪೆರ್ಮುಡೈಲು, ಪ್ರಮೋದ್ ಮಡ್ಡೇಲು ಪ್ರಮೋದನ್ನ ಚಾವಡಿಗೆ ಬಲಿ, ದಯಾನಂದ ಹೆಗ್ಡೇರು, ವೇದಿಕೆನೆ ಬುಡುವು ಮಲ್ತು ಕೊಡ್ತಾ ಜೋಡು ಜಿಟಿಗೆ ನಾಟಕ ತಂಡಗೆ ವೇದಿಕೆನ ಬುಡುವು ಮಲ್ತು ಕೊಡ್ತಾ ನಿಖಲ ತಯಾರಿನ ಮಲ್ತೊಂದಿ ಪುಲೆ ಸಂತೋಷ್ ಪೂಜಾರಿ ಮೊಡಂದೇಲಿ, ದಿನೇಶ್ ಐಸ್ ಕ್ರೀಮ್ ಮೂಡಬಿದ್ರಿ, ಐಡಿಯಲ್ ಐಸ್ ಕ್ರೀಮ್, ಪುದ್ದಾರ್ ಫ್ರೆಂಡ್ಸ್ ಮಾರ್ನಾಡದ ಸುದರ್ಶನ್ ರೀ, ಯತೀಶ್ ಅಂಚನ್ ಸಾಯಿ ಮಾರ್ನಾಡಿ, ನಾಗೇಶ್ ಅಗರಿಮನೆ, ಜೋಡು ಜೀಟಿಗೆ ತಂಡಗೆ ನಾಟಕದ ತಂಡಗೆ ವೇದಿಕೆಯನ್ನು ಬಿಡುವು ಮಲ್ತು ಕೊಡ್ತಾ ನಿಖಲ ತಯಾರಿಯನ್ನು ಮಲ್ತೊಲ್ಲೆ ಅಜಿತ್ ಲೋಬೋಸ್ ಫಾರ್ಮ್ ಕಟ್ಟದ ಬೈಲೆ, ನಾಗರಾಜ ಪೂಜಾರಿ, ಸೂರಜ್ ಜೀನ್ ಮಾರ್ನಾಡ್ರಿ, ಅಶ್ವಥ್ ಪನಪಿಲ, ಪವನ್ ಬಿ ಕೋಟ್ಯಾನೆ ನವರತ್ನ, ಸುರೇಶ್ ಪೂಜಾರಿ ವಕೀಲೇರಿ, ಸುಧಾಕರ್ ಬೀಜದಡಿ ಗುರ್ಕಾರ್ಯ ಪುದ್ದಾರ್ ಫ್ರೆಂಡ್ಸ್, ಶಶಿಕಲಾ ಗಿರೀಶ್ ಅಂಬಡ ಬೈಲಿ ಮಾರ್ನಾಡಿ, ರವೀನ್ ಪೂಜಾರ್ಲಿ, ದಿನೇಶ್ ಪಾದೆಕಾಪು, ನವೀನ್ ಬಂಗೇರ ಸಮೃದ್ಧಿ ನಿವಾಸ, ರಾಜೇಶ್ ಶುಭ ನಿವಾಸ, ಸಂತೋಷ್ ಪಾವನ ಪಾಲಡ್ಕ, ಶಿಶುಪಾಲ್ ಕೋಟ್ಯಾನೆ ಸೂಂತ್ಲಾಡಿ ಬರ್ಕೆ, ವಿಶ್ವನಾಥ ಪೂಜಾರಿ ಹೊಸೇಲ್ ಹಲೋ ವಿಶ್ವನಾಥ ಪೂಜಾರಿ ಹೋಟೆಲ್ ನೈಮಿಷ, ಸುಧೀರ್ ಕುಮೇರ್, ಪ್ರಕಾಶ್ ಎನ್ ಕಲ್ಬರಿಕ್ಯಾರಿ, ಚಂದ್ರಸ್ಥಾಲ್ಯನ್ ಅಬ್ಬನ ಬಿಟ್ಟಾರ ಇಲ್ಲದ ಕಲ್ಬಲೆ, ಉಮೇಶ್ ಸುವರ್ಣ ಅಂಗಡಿ ಮನೆ, ಉಮೇಶ್ ಸಾಲ್ಯನ್ ಅಲೆಜಾಲ್, ಸುನಿಲ್ ಕುಮೇ ಪೂಜಾರಿ ಕುಮೇರ್, ಉಮೇಶ್ ಕೋಟ್ಯಾನ್ ಭಗವತಿ ಫ್ಲವರ್ಸ್, ಬಾಲಕೃಷ್ಣ ಹಂಕರೊಟ್ಟು, ದಯಾನಂದ ಕೋಟ್ಯಾನ್ ವಾಲ್ಪಾಡಿ, ಅವಿನಾಶ್ ಸಾಲ್ಯನ್ ಪಾಲಡ್ಕ, ಸಂತೋಷ್ ಕೋಟ್ಯಾನ್ ಕೊಂಚಾಲೆ, ಚೇತನ್ ಬೈದ್ಯರ್ಲ ಗುಡ್ಡೆ ಇನಿತ ದಿನ ಈ ಕಶಿತ ಪೆರಂಗಾಯ್ದ ವ್ಯವಸ್ಥೆನೆ ಮಲ್ಲ ಮಟ್ಟದ ಪನವದ ಒಟ್ಟಿಗೆ ಮಲ್ತು ಕೊಡ್ತೇನೆ. ಚೇತನ್ ಬೈದ್ಯರ್ಲ ಗುಡ್ಡೆ, ಸುರೇಂದ್ರ ಕೋಟ್ಯಾನ್ರಿ, ಕುಮಾರಿ ನಿಶ್ಮಿತಾ ಸಾಲ್ಯಾನ್ರಿ, ರಾಜೇಶ್ ಶುಭ ನಿವಾಸ, ಸದಾಶಿವ ಬರ್ಕೆಮನೆ, ಎಡ್ಡೆ ಸಾಕಾರ ಕೊರೊಂದಿ ಪ್ರಚನ್ನ ಪಾಪಣ್ಣ ಗುಮ್ಮಡ ಬಿಟ್ಟು ಮೇಲಿನ ವೇದಿಕೆಗೆ ಲೆತ್ತುಕೊಂಡಾಟ ಮಲ್ತೊಂದಲ್ಲ
ಹಲೋ ಜೋಡು ಜಿಟಿಗೆ ತಂಡಗೆ ಹರ್ಷಿತ್ ಕೆಲ್ಲಬುತ್ತಿಗೆ, ಸತೀಶ್ ಕೆಲ್ಲಬುತ್ತಿಗೆ ಮಗಳಿನ ವೇದಿಕೆಗಳೇ ತಮ್ಮಲ್ಲಿ ತೊಂದಲ ಯೋಗೀಶ್ ಕೆಂಪುಲು ತೋಡಬರಿ ಅಜಯ್ ಓಲಿತನ್ನಂಡಲ ವೇದಿಕೆ ದಡೆಬಲೆ ಪ್ರಶಾಂತ್ ಪೆರ್ಕಾಡಿ, ದುರ್ಗಾ ಸಂಸ್ಥಾಯ ಮಾಲಕೆರ ನಿಚಿತ ಸುಜಿತ್ ಕೆಲ್ಲಪುತ್ತಿಗೆ, ಪ್ರಶಾಂತ್ ಪೆರ್ಕಾಡಿ, ತೈದೀದ್ ಪುದರ್ ಬಾಕ್ಯಾದಿತ್ತನ್ನಂಡ ಕ್ಷಮೆ ಪಡೆ, ತೈದೀದ್ ಸೇವೆ ಕೋರ್ ರಚಿತ ಸೇವಕರಿ ತೆರ್ನಂಡ ಚಾವಡಿಗೆ ಬಲೆ, ದಿನೇಶ್ ಕುಕ್ಕದ ಬಲ್ಕೆ, ರೂಪೇಶ್ ತಾರಿಬಿಟ್ಟು, ನಾಗೇಶ್ ಕುಕ್ಕದ ಬಲ್ಕೆ. ಇನ್ನಿತ ದಿನದ ಕಾರ್ಯಕ್ರಮ ತುಳುನಾಡು ವಾರ್ತೆಡೆ ಸೀದಾ ಪ್ರಸಾರ ಆಂಡೆ ನೆತ್ತ ಮುಖ್ಯಸ್ಥರಾಯಣಿತರ ಜಗದೀಶ್ ಮೆರಣ ಚಾವಡಿಗೆ ಎದುಕೊಂದೊಲ್ಲ ಜಗದೀಶ್ ಫೋಟೋಗ್ರಾಫರ್ ರಾಜೇಶ್ ಅಣ್ಣನ್ನು ಗುರುತಿಸವ ದಯಮಲ್ತದ ಬೇಗ ಬಲೆ.
CS ಶಂಕರ್ ಪೂಜಾರಿ ಮೆರವಣಿಗೆ ಚಾವಡಿಗೆ ಎದ್ದುಕೊಂಡೊಂದಲ್ಲ ಬಲೆ ಇರ್ಕೋರ್ನ ಚಿತ್ನ ಸೇವೆಗೆ ಈ ಪೊರ್ತದ ಮಾನಾದಿಗೆ ಶಂಕರಣ್ಣ ಬಲೆ ಯತೀಶ್ ಸಾಯಿ ಮಾರ್ನಾಡಿ ಪ್ರವೀಣ್ ತೋಡಬರಿ ಸೋಲ್ಮೆಣ್ಣ ತಂದೆ ತಮ್ಮಲ್ ತೊಂದುಲ್ಲ ಆನಂದ ಕಾಲ್ಯಡೆ ದೈದಿದೆ ಈ ಪೊರ್ತುಗಾನಗೆ ಸಮಯ ಇತ್ತು ನಂಡೆ ಒಂಜಿ ಪದಟ್ಟು ರಂಜಿ ಸವೇರೆ ಕಿನ್ನಾರಿ ಜೋಗಿ ಸಚಿತ್ ಪೂಜಾರಿ ನಂದಲಿಕೆ Ching, ಸುಂದರಿ ಶೂರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೋರೆಯ ಒಚ್ಚಿ ನೋಡುವೆಯ ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನ ಒಸಿ ಕೇಳುವೆಯ ಬಂತು ಬಂತು ನಂಗು ಬಂತು ತುಂಬಾ ತುಂಬಾ ಆಸೆ ಬಂತು ಆಸೆ ಹಿಂದೆ ಪ್ರೀತಿ ಬಂತು ಪ್ರೀತಿ ಹಾಡುವಂತು ಬಂತು ಬಂತು ನಂಗು ಬಂತು ತುಂಬಾ ತುಂಬಾ ಆಸೆ ಬಂತು ಆಸೆ ಹಿಂದೆ ಪ್ರೀತಿ ಬಂತು ಪ್ರೀತಿ ಹಾಡುವಂತು ಶಬಾಷ್ ಚಪ್ಪಲ್ ಕೊಡ್ಬೋದಾ ನಾನೇ ನಿನ್ನ ಕಾಳಿದಾಸ ನೀನೇ ನನ್ನ ಹುಟ್ಟು ಶೋಟ್ಟು ಶೋಟ್ಟು ಅಲ್ಲಲ್ಲ ಚೈತ್ರ ಮಾಸ ನಾನೇ ನಿನ್ನ ದೇವದಾಸ ನೀನೇ ನನ್ನ ಪಾಶ ಪಾಶ ಅಲ್ಲಲ್ಲ ಮರ್ತದಲ್ಲ ಮಂದಹಾಸ ಮಾಧುರಿ ದೀಕ್ಷಿತ ಸಣ್ಣ ಶಾರಿಕಾ ಸುಣ್ಣದ ಬಣ್ಣ
ಕುಶುಬುಗೆ ಹೋಲುವನಲ್ಲೇ ನನ್ನನ್ನೇ ಕುಣಿಸುವೆಯಲ್ಲೇ ಸುಂದರಿ ಸುಂದರಿ ಶೂರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೋರೆಯ ಒಸಿ ನೋಡುವೆಯ ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನ ಒಸಿ ಕೇಳುವೆಯ ಬಂತು ಬಂತು ನಂಗು ಬಂತು ಹೊಟ್ಟೆ ತುಂಬ ತೇಗು ಬಂತು ಅಲ್ಲಲ್ಲ ಆಸೆ ಹಿಂದೆ ಬಿಗಿ ಬಂತು ಪ್ರೀತಿ ಹಾಡುವಂತು ದೋಣಿ ದೋಣಿ ನನ್ನ ದೋಣಿ ಹತ್ತಿಕ್ಕೂರೇ ಕ್ಷೀರವಾಣಿ ನಾನು ದೋಣಿ ನನ್ನೊಳಗೆ ನೀನು ರಾಣಿ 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 ನಾಗರಾಣಿ ಬುಷ್ಯು ವೇಣಿ ವೇಣಿ ನಾಗವೇಣಿ ಹುಂಗಿ ನೋಡು ಆಡುವ ಭಂಗಿ ನೀಡು ದಾವಣಿ ಒಳಗಿದ್ದೆ ಲಂಗ ಲಂಗದ ಮೇಲಿದ್ದೆ ಚಿಟ್ಟೆ ಚಿಟ್ಟೆಯ ಹಿಡಿದರು ಬಟ್ಟೆ ಬಟ್ಟೆಗೆ ಮನಸ್ಸು ಕೊಟ್ಟೆ ಸುಂದರಿ ಸುಂದರಿ ಶೂರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೋರೆಯ ಒಸಿ ನೋಡುವೆಯ ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನ ಒಸಿ ಕೇಳುವೆಯ ಬಂತು ಬಂತು ನಂಗು ಬಂತು ತುಂಬ ಮರ್ತಿದ್ದಲ್ಲ ಆಸೆ ಹಿಂದೆ ಬಿಗಿ ಬಂತು ಈ ಹಾಟು ಬಂತು ಮುಟ್ಟು ಅಂದ್ರೆ ಮುಟ್ಟುತ್ತೀನಿ ಒತ್ತು ಅಂದ್ರೆ ಒತ್ತುತ್ತೀನಿ ಬೇಡ ಅಂದ್ರು ಹುಬ್ಬಲ್ಲು ಒತ್ತುತ್ತೀನಿ ಬೇಕು ಅಂದ್ರು ನಿನ್ನ ಮುಂದೆ ಬೇಡ ಅಂದ್ರು ನಿನ್ನ ಹಿಂದೆ ಸುತ್ತುತ್ತೀನಿ ಗಿರ್ಗಿಡ್ಡೆ ಹಾಕುತ್ತೀನಿ ಸೂರ್ಯನು ಎದುರಿಗೆ ಬಂದ್ರೆ ನಿನ್ನಯ ನೆರಳಲ್ಲಿ ನಾನು ಸೂರ್ಯನು ನೆತ್ತಿಗೆ ಬಂದ್ರೆ ನೆರಳಿನ ಒಳಗಡೆ ನೀನು ಸುಂದರಿ ಸುಂದರಿ ಶೂರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೋರೆಯ ಒಸಿ ನೋಡುವೆಯ ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಕಾಯನ್ನ ಒಸಿ ಕೇಳುವೆಯ ಬಂತು ಬಂತು ನಂಗು ಬಂತು ಹಾಡಿ ಹಾಡಿ ಸಾಕಾಯ್ತಲ್ಲ ಆಸೆ ಹಿಂದೆ ಪ್ರೀತಿ ಬಂತು ಪ್ರೀತಿ ಹಾಡುವಂತು ಕರೆಕ್ಟಾ ಬಂತು ಬಂತು ನಂಗು ಬಂತು ತುಂಬಾ ತುಂಬಾ ಆಸೆ ಬಂತು ಆಸೆ ಹಿಂದೆ ಪ್ರೀತಿ ಬಂತು ಪ್ರೀತಿ ಹಾಡುವಂತು ಹೇ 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 ಹಾ ಸಚಿತ್ ಪೂಜಾರಿ ನಂದಲಿಕೆ ಮೇರೆಗೆ ಸೋಲ್ಮೇಳು ಕಡೆಕಾದೆ 5 ನಿಮಿಷದ ಅವಕಾಶ ಪುನಃ ಅಲ್ತ ಬೆರಿಕ ನಾಟಕ ಶುರುವಾರ ತಯಾರಾತನು ಒಂಜಿ ಗ್ರೂಪ್ ಫೋಟೋ ಬಲೆ ದಯಮಲ್ತದ ಏರನಲ್ಲಿ ಪೂಜಾ ನಿಕ್ಲು ಉಂತಿ ಯಾರು ದಿದ್ದು ಬರ್ಪೇರೆ ಹರೀಶ್ ಬಲೆ ಪ್ರಶಾಂತ್ ಕಲ್ಲು ಬಾಕ್ಯಾರು ಹರ್ದಿಪೇರೆ ದಯಮಲ್ತದ ಸದಸ್ಯರನ್ನ ಪುದರ್ ಬಂದಲ್ಲಿ ಪೂಜಾ ದಯಮಲ್ತದ ಬಲೆ ಮಾತೆಲ್ಲ ಗ್ರೂಪ್ ಫೋಟೋ ಮಹಿಳಾ ಮಂಡಲ ತಯಾರಾದಿ ತರ್ನಾಂಡ ಒಂದು ಗ್ರೂಪ್ ಫೋಟೋ ದೆಪ್ಪೊಲಿ ಮಹಿಳಾ ಮಂಡಳಿ ತಯಾರಾದಿ ತರ್ನಾಂಡ ಅನ್ನ ಟೈಮ್ ಕೊರುಡ್ಚಿ ಸಜ್ಜನ್ ಸೃಜನ್ ಸೃಜನ್ ಅಡಿ ಗೊಂತುಲೆ ಆಶಿಸರೆ ದೇಮಲ್ತದೆ ಎರಲ ಬಾಕ್ಯಾದಿತ್ತ ನಮ್ಮ ದೇಮಲ್ತದೆ ಭಕ್ತಿದಾರಿಕೆ ದಾದೆಟ್ ಅರ್ಕುವೆ ಅಜ್ಜಾನಿ ನನು ದಿನನಿತ್ಯೋ
ದಾರಿಕೆದ ಅದೆಟ್ ಅಕ್ಕುವೆ ಅಜ್ಜಾನಿ ನನು ದಿನನಿತ್ಯೂ ತಿಳಿಕಿದ ಕಪ್ಪುದ ಹೊರುಟು ಕಾಣಿಕ ಮೇರೆ ಪಿನಯನ ಸತ್ಯೂ ಮೇರೆ ಪಿನಯನ ಸತ್ಯೂ ಕಾಡಿದ ಕೇಪುಲ ಪುಪ್ಪಗುಳಿಯಿನ ಕಲ್ಜಿಗೊದೋ ಮಾಯೇ ಅಜನೆಡುಗೇನುದ ಶಕ್ತಿನು ಕೊರ್ಪಿನ ಕೊರಗ ಶ್ರೀತನಿಯೇ ಭಕ್ತಿ ದಾರಿಕಿದ ಅದಿಟ್ಟು ಅಕ್ಕುವೆ ಅಜ್ಜಾನಿ ನನು ದಿನನಿತ್ಯೂ ಆ ಮಹಿಳಾ ಮಂಡಳಿದ ಸದಸ್ಯರೇ, ಗಗ್ಗರ ದುನಿಪುದ ಅಬ್ಬರಕ್ಕೆ ನಗ ಶುದ್ಧಾಯನ ಕಾಯೋ ನಾಲೈ ಕೊಡಿಟ್ಟು ಅಜ್ಜ ಪಣ್ಣಗ ಉಂತಿಯ ಬೆರಿಸಾಯೋ ನಂಬಿನ ಜೀವಗು ಸದ್ರಿಕೆ ದಂಚ ನಿನ್ನಾವಯೋ ನಂಜಿದ ಭಾವಗು ಮುದ್ರಿಕೆ ದಂಚ ಪಗರಿನ ಈ ಬುಡಿಯೋ ಪಗೆದಗೆನು ಈ ಕೆರಿಯೋ ಪಗೆದಗೆನು ಈ ಕೆರಿಯೋ ಕಾಡದ ಕೇಪುಲ ಪುಪ್ಪೊಗುಳಿಯಿನ ಕಲ್ಜಿಗೊದೋ ಮಾಯೇ ಅಜನೆಡುಗೇನುದ ಶಕ್ತಿನು ಕೊರ್ಪಿನ ಕೊರಗ ಶ್ರೀತನಿಯೇ ದಾರಿಕೆದ ಅದಿಟ್ಟು ಅಕ್ಕುವೆ ಅಜ್ಜ ನಿನನು ದಿನನಿತ್ಯೂ ಇತ್ತೆ ತನ್ನ ಕನ್ನೆದುರುಡು ಜೋಡು ಜೀಟಿಗೆ